ಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗು ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗು ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ
ಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪೊನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು
Aç. కాలాధిపతులు అకాల పోండునంకు శుభకాల పట్టిన చిత్తి సందర్భుడు దేవరు దయదీయరు మాయకొరిన బుద్ధివంతికల ప్రకారవాదు అడువాడు మాయకరణ కలెం బారెపాడు బాకిత్మారు జపుడొందు వంజు ఓమారడ్డనేమ బలిభోగత సేవెను మాయ బండారు సమార్పణ సందర్భ మిత్తు స్వామి నప్పనే తిత్తు భూమితాయ నప్పనే గ్రాముడు గ్రామదేవరిని దుమ్ము దిగొందు మారికట్టె మాదేవి కొల్లూరు ముఖాంబికెన బాధను బదదు పురాళ్ళుల్లాది బప్పనాడుల్లాదిన దాయ ధర్మోత్తర దగ్గందు నెలాది కట్టె నెలాతి ఉల్లాదిన చిత్తను సలిబందు ముడాయి ముందాల గిరిటి నెలాతి వడే మంజునాథ స్వామిన బాధను బదందు ధర్మరాజు ఉల్లాయన చిత్తను సలిబందు ఎడవలడి నెలాతి శక్తిలే మాదా బేటి కొరందు ఇది తరంతార జిమాది
ನಾಯಿ ಬರ್ತಾ ಹೋಗ್ತಾರೆ ಬರೋರು ಬರೋರು ಬಾರ್ಕರು ಮುಂಜಾನೆ ಮಾದರಿ ಸಾಕೃತಂಗ ಏನು ಮೂರ್ತ ಇವಾಗ ಆಟ ಮಗುಕ್ಕೆ ಹೋಗ್ಬೇಡ ನಮ್ಮ ಜೀವನ ಏ ಸಾನ ಹೋಗ್ಬಾರ ನಿಗಲುತ್ತೆ ಸಾನ ಬಚ್ಚಿರ ಪಸಂದ್ ಬರ್ನ ಇದನ್ನ ಚುಕ್ಕುನಿ ಬಾನಂದ್ರೆ ಚುಕ್ಕುನಿ ವೇಸ್ಟ್ ಲೈನ್ ಬರ್ತಾನ ಹೆಂಗ ಕಟ್ಪಾಡಿ ಕಟ್ಲೆ ಸಾಮಾನ್ಯ ಕಟ್ಟಿಯ ಅವು ಎರಡು ಕಟ್ನಾಕಲ್ಲ ಅವರಿಗೆ ಮಣಿ ಪಲ್ಯ ಕಟ್ಟು ನೀಯವ ದಾಳಕ್ಕೆ ಏನು ಹಾಗೆ ఆయన శక్తిలు శ్రీక్షేత్రుడు నెలే ఆయన సత్యస్వామి కంబెర్లు ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ
புண்ணியத மண்ணு நம்பினா ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ini Asena bukan arah ಸಾನ್ನಿಧ್ಯ ರಾಮೇಶ್ವರ ಸರಮಾರ್ಗದ ಮೂಜಿ ಮುಚ್ಚಾದ ತಂದುದ ಜಾಗಡೆ ಗ್ರಾಮಡು ವೈಭೋಡು ಮೆರಂದು ಪುನಂಚಿತ್ತಿ ಉಡಯ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಮಹಾಪೂಜೋತ್ತರೆ ತಗ್ಗವುದು ಹಿಮ್ಮಡಿ ವೆಂಕಟರಮಣ ದೇವರು ಕಾಸಿಡು ಬತ್ತಿನುಳ್ಳ ಏರು ಭಾಷಾನ ಮೂರ್ತಿನ ಧರ್ಮೋತ್ತರೆ ತಗ್ಗವುದು ಆಜ್ಮಾಯ ನಾಗ ದುರ್ಗಮ್ಮನ ಪಾದನ ಬದಲು ಕಮ್ಮೆರು ಕಮ್ಮೆರ್ಲಯ್ಯರ್ ಮಾಯಕರನ ಪಾದನ ತುಂಬುದಿ ಒಂದು ಕಾಲಾದಿ ಪೌಂಡು ವರ್ಷಾದಿ ಬತ್ತಲು ವರ್ಷಾದಿ ಪೌಂಡು ಕಾಲಾದಿ ಬತ್ತಲು ಅಕಾಲ ಪೌಂಡು ನಂಕು ಶುಭ ಕಾಲ ಮತ್ತಿನಂಚಿತ್ತಿನ ಸಂದರ್ಭಡು ದೇವಿರು ನಮ್ಮ ಬಾಲು ದಯದಿಯರು ಮಾಯ ಕೊರಿನ ಬುದ್ಧಿವಂತಿಕೆದ ಪ್ರಕಾರವಾದ ಅಡವಾಡು ಮಾಯ ಕರ್ಣ ಕಲಿಂಬಾರ ಭಾಡು ಬಾಕಿತ್ ಮಾರುಜ ಬುಡೊಂದು ಒಂಜೋ ಮರಟ್ಟು ನೇಮ ಬಲಿಭೋಗದ ಸೇವೆ ಮಾಯ ಭಂಡಾರ ಸಂತೋಷ ಮಲ್ಪಂಚಿ ಸಂದರ್ಭ ಆ ಪ್ರಕಾರ ಹೋದವರು ತಜ ತಂಗಾಡಿ ಸಂಪುಟ ನೇಮನು ಸಂಪುಟ ಮಾಯ ಚಿತ್ತಿನ ಮಾಯ ದ್ವಾರಕಾದೂರು ಉಷ್ಣದ ಸೇವೆ ಪ್ರತಿಮಾನ ಮೆತ್ತುಲೆಪ್ಪನ ಚಿತ್ರ ಪಡ್ತು ಮೆತ್ತು ಸ್ವಾಮಿನಪ್ಪನೆ ತೀರ್ಥ ಭೂಮಿ ತಾಯಿನಪ್ಪನೆ ಗ್ರಾಮಡು ಗ್ರಾಮ ದೇವರನ್ನು ತುಂಬುದಿ ಒಂದು ಮಾದೇಕಿಲ್ಲ
ಪ್ರಾರ್ಥನೆ ఓడు కూడిన చిత్తుల కూతుడు రాశి వంతల రాశికి సిరిదిల సిరికి బెన్న కట్టల పేజిగంతర వంపల కోడద కట్టల బాళాల వంతతే అవావనాలు కరణాల పాల మోజికర ముప్పాలు ఇరునాలు ముత్తడలు పూజ ముఖాలకు ధరిపునవాని మదిపున మత్తస్తే కండ సంవత్సరాలు హత్తుకున్నవండ అష్టదాల కైగొర్ర భక్తతులు సర్వల హత్తుకుంటుండ ಸರ್ಕಾರ ಮುದ್ರ ಭಕ್ತರತಲ್ಲ ಸರ್ವನ ಹತ್ಕೊಂಡಾಡನ ಇಂದ್ರ ಮುಕ್ತಾರ ಉದ್ದೇಶ ಧರ್ಮಸ್ಥಳಕ್ಕೆ ಲವರಾಣಿ ಕಾಲಡು ರಾಮದೇವರನ್ನ ಪಾದ ಮತ್ತೊಂದು ಪುಣ್ಯಾದಿನ ಧರ್ಮಕ್ಕೆ ತರತಕ್ಕದು ಯಜಪಾರ್ಥ ನೀಲಾತವಂಡ್ರೆ ಏರೇಕ್ಲ ಬಿಂದರಿಕರಜ್ಜೆ ಎತ್ತು ಸ್ವಾಮಿಯ ಧರ್ಮಮಂಡ ತನ್ನ ತೀರ್ಥಭೂಮಿ ತಾಪನ ಆಧಾರ ಹೊತ್ತಂಡ ಗ್ರಾಮನಾಥ ಕಮತ್ತಿರ ನಾಗಣತಿ ಮಾಲಿಂಗೇಶ್ವರದ ಅಷ್ಟವಾದకు ತರತಕ್ಕವಂಡ ಒಟ್ಟುಲ್ಲಾದಿನ ಕಟಾಕ್ಷಣ ತುಂಬುತಿ ನಾಕ್ಷ ಮಾಶೇಷನ ಧರ್ಮ ಏದರು ನಾಗದುರ್ಗಮ್ಮ ಧರ್ಮಕ್ಕೆ ತರತಕ್ಕವಂಡ ಸತ್ತದ ಕಂದರನ ಅಧೀನ ದುಂಬುದನ್ನ ಪುಣ್ಯಾದಿದೇವರಾಜನ ಧರ್ಮ ಗೊತ್ತಂಡ ಎಡಬಲುಡು ಸರ್ವಶಕ್ತಿನ ಮಾದಿ ಬೆಟ್ಟುಕೊಂಡ ಗೊಲ್ಲರ ಮುಖಾವಿಗೆ ಮಾರ್ಗಡ್ಡ ಮಾತಾಯಿ ಬೋಲುಡು ಬಾರಿ ಶಿಕ್ಷೆ ದುಃಖದ ಮಾಂಗಲ ಮಾದು ಗೊತ್ತಂಡ ಅಂಬಲ್ವಾಡಿ ಜನಾರ್ದನ ಮಾಂಗಲ ಮಾತು ತರತಕ್ಕವಂಡ ಕಾಪು ಸಾವಿರ ದೇಮಡ ಲಕ್ಷ್ಮೀ ಜನಾರ್ದನ ಹೂಜುಡು ಅಮ್ಮನ ಧರ್ಮಕ್ಕೆ ತರತಕ್ಕವಂಡ ನವತ್ತನ ಮಕ್ಕಳ ಭಕ್ತಿಗೆ ಆರಾಧನೆಗಳನ್ನು ಕೈಗೊಂಡ ಧರ್ಮ ಪ್ರಕಾರವಾದ ಆದಿನಾರಾಯಣ ದೇವರ ಅಂತ ಸಾಧು ಜಗದ್ಭೂಮಂಡಲ ಜಪ್ಪು ಚಿಂತನೆ ಬರ್ತರು ಹಾಳುತ್ತರ ಗೇನುತ್ತ ಮೇರ ನಾಲ್ಕೈದು ಅಪ್ಪತ್ತರ ಮಾದಿ ರತ್ನಾಲು ಬುಧರು ಬಲತ್ತ ಬಾಗಡು ಅಮೃತ ಕಲಶ ಎಡತ ಬಾಗಡು ವಿಷತ ಕಲಶ ಧಾರಣವಂತವಾದ ಮಾಯಮಾತ್ಮದ ಕಟಾಕ್ಷೆಯನ್ನ ಕಾಲಬೋಂಡು ವರ್ಷ ಕಾಲಾದಿತ ಕಟ್ಟು ವರ್ಷಾದಿದ ಸೇವೆ ಸಿರಿಸಿಂಗಾರದ ಗುಡ ವೈಭೋಗದ ಸೇವೆ ವಾರರಾತ ದಿನ ತಗತಂಗಡಿ ಸಂಪುತ ನಾವು ಸಂಪು ಕರ್ತಂದ ಧರ್ಮ ಪ್ರಕಾರವಾದ ಇದು 10 ಮಿನಿಟ್ ದಾಂಡಲ ಇರುವಾರು ಧರ್ಮ ಪ್ರಕಾರವಾದ ಏನೇನು ಫೈವರನ್ನ ಬಂಟನ ಮತ್ತೊಂದು ಧರ್ಮ ಪ್ರಕಾರವಾದ 10 ಸಂವತ್ಸರ ಕೊಂಡಾಳ ಮತ್ತು ಬರ್ತು ಧರ್ಮ ಪ್ರಕಾರವಾದ ಏರಿ ಭಾವನ ಯಾರಾவது ಮಂಡಲ ಬಲಿ ಕರ್ಕೊಂಡು ರಾಜ್ಯದ ಗೌಡ ಜತ್ತು ಬಿಡ ಮುತ್ಕೊಂಡು ಕತ್ತಗಳಿಗೆ ಇಂಚಾ ವಿಷಾಮೃತದಾಳ ತೀರ್ಥ ಭಾಷಕರ ಮತ್ತೇಶ್ವರೇ ಓ ಶಾಂತಿ ಪಂಪನ ಚಿತ್ರ ವಜ್ರಾಯತನ ಏರೊಂದು ದೈವದ ಕುಡಿಯಡಿ ಕೂಡ ಒಂದು ಸೈತಾಫಲನು ಏರೊಂದು ರಾಜ್ಯನ ಎತ್ತುಕೊಂಡಾಡಲು ಮಾರಿಮುಕ್ಕರು ಏರೊಂದು ಮಮ್ಮಾಯಿಗೆ ಭೇಟಿಗೊರೊಂದು ಈ ಕಾಲ ಹೊಡೆದು ಮೇಲ್ಕಾಲ ಮುಟ್ಟ ಕಟ್ಟಪ್ಪನೆ ಮಲ್ಪುಚ್ಚಿನ ಗಲ್ಲಿಗೆದಗುನಟ್ಟು ವೃಷಗಲ್ಲಿಗೆ ಅಮೃತಗಲ್ಲಿಗೆ ಪಾಪದ ಮೂದಾಲಿ ಮದಿಪಿದ ಸಹಜ ಚಿತ್ತೀಶವಾದಿತ್ತನ ಕಾಶಿ ರಾಮೇಶ್ವರ ಗಡಿಮಾಡು ನಮ್ಮತ್ತ ಗಲಿಗೆ ರಾಪಿಂಚಿನ ಸೇವೆಯನ್ನು ಕೊಟ್ಟು ಕೊಂಡರು ಮಲ್ಪುರಲೇ ಒಂದು ಪ್ರಾರ್ಥನೆ ಮದಿಪ್ಪೆ ಮಾಣಿಕ್ಯ ದೈವನೇ ವಜ್ರ ಹಾನಿ ತಿರ್ಕೊಂಡು ಅಂಕುಶವರಟು ಕುದುರೆ ತಿರ್ಕೊಂಡು ಕಡಿವಾಣದವರ ಧರ್ಮ ಪ್ರಕಾರ ತಿರ್ಕೊಂಡು ಪಾಠ್ಯ ಅಪ್ರವರ್ತಮಾನ ಮತ್ತು ಪ್ರಭಾವವನ್ನು ಹೊರತು ವಿಶ್ವಗಳಿಗೆ ತನ್ನ ಕಾಶಿ ರಾಮೇಶ್ವರ ಕಡಿತಾಂಡವ ಅಮೃತನು ಕೂಡಿಗುತ್ತ ನಮ್ಮಿ ಸಂಸ್ಥರ ಸರ್ವೆರಕ್ಲ ಪಡತು ಕೊರ್ತ ಆಯ್ದುವಂತ ಅವರ ದಿಂಗಂಡ ಯಾರಿಗಿಂತ ಸ್ವಾಮಿನ ಕೊರ್ತ ಓ
நமக்கு ಅರವೂರುಡು ಪರವೂರುಡು ಬಾರ್ಕುಳುತ್ತನ ಮಂಗಳೂರು ಮಂಗಳೂರು ಬಾರ್ಕುಳು ಮುಟ್ಟ ರಾಜ್ಯದ ಕಲಡು ಹೆಚ್ಚಿಗೆರ ಲೆಪ್ಪುಗು ಬಯಕದುಲ್ಲರೆ ರಾಶಿ ಮಲ್ಪಗನಿ ರಾಶಿ ಮಲ್ಪಗತೆ ಅಶ್ವಮಂಡಿ ಶಾಸ್ತ್ರ ನಾಲ್ವೇದ ಆದಿಶಾಸ್ತ್ರ 18 ಪುರಾಣ ಪಾರಾಯಣ ಮಲ್ದಿನ ಬ್ರಹ್ಮ ಬೀಜ ರಾಜ್ಯದ ಕಲೋಟೆ ಎಲ್ಲ ಬರಿಯಾದಲ್ಲಿ ರಾಶಿ ಮಲ್ಪಗತೆ ಅವಡು ಹಕ್ಕದ ಎಲ್ಲು ಲೆಪ್ಪುದ ಜಾಗ ಭಕ್ತರಿಗೆಲ್ಲ ಜೈದು ಕೊಡುತ್ತಾನೆ ರಾಶಿ ಮಲ್ತನ್ನತ್ತೆ ಆ ವಾವಜ ಗಿಡಗುತ್ತು ಮಾಗಡು ಪರಾಡಿ ಒತ್ತು ಕುತ್ತು ಸರಿಜಾಗ ನೂಲುಪಾಲು ಕೋಟೆಪೇಟೆ ಮಠಮಾಲೆ ಸರ್ವರನ್ನ ರಾಜ್ಯದ ನೂಲುಪಾಲು ಕರ್ತಲ ಗುತ್ತು ಮಾಡುತ್ತಾನೆ ಕರ್ತಲ ಬಡಸ್ತಾನೆ ಕರ್ತಲ ಎನ್ನ ರಾಜ್ಯದ ಅನಾದಿ ಕಾಲದ ಕಟ್ಟನ್ನ ಪೂರ್ವಕಾಲದ ಪದ್ಧತಿ ಪ್ರಕಾರ ಐನು ವರ್ಣ ಬಣ್ಣ ಮಣ್ಣಡು ಬಗೆ ಬಗೆಟು ಬಂಡಾಡ್ತಾನೆ ಕಟ್ಲ ಪ್ರಕಾರ ರಾಶ್ಯತೆ ಐನು ವರ್ಣ ಸಮದಾರಿಗೆ ನಮ್ಮ ಮೋಕೆದ ನಟ್ಟಿಲ್ಲ ಮೂರ್ತ ಮಲ್ಪಗತ್ತೆ ನಟ್ಟಿಲ ಬಜಾರಾತ್ ಗುರ್ಕಡ ಬಜಾರಾತ್ ಬಾಂಧೆ ಬಜಾರಾತ್ ಎರಡನೇ ಬಜಾರಾತ್ ನಟ್ಟಿಲ್ಲು ನಡುಬರಕೆ ತುಳುವನಾಡಗಡಿ 25 ಗರಡಿ 77 ಸಾನ ದೈವದ ಪೂಜೆ ಕಡಸಲೆಗನ್ನ ಪೂಜಾರ್ಲತ್ತನ ಸರ್ವರ್ನಾಳೆತ್ತರು ತಂಡ ಬ್ರಹ್ಮರ ವೈದ್ಯರು ಸೂರ್ಯದ ಮಾನದ ಪೂಜಾರ್ಲತ್ತನೆಲ್ಲ ಎತ್ತುಕೊಂಡು ಆಡೋಂಡ ಅಜಾಲ ಮನಂಡರು ಶುದ್ಧದ ಮಟ್ಟೆಲ್ಲಿರುತ್ತಲ್ಲ ಸರ್ವನಾಳೆತ್ತನ್ನ ಆಡೋಂಡ ರಾಮ ಸಂಸಾರ ಭಗವದ್ಭಕ್ತಿ ಇರ್ತಾರಲ್ಲ ಸರ್ವನಾಳೆತ್ತುವಂಡ ನಮ್ಮ ರಾಜ್ಯಗೂ ಕಮಿಟಿ ಭಕ್ತರಿರ್ತಾರಲ್ಲ ಸರ್ವನಾಳೆತ್ತೊಂಡ ನಮ್ಮ ರಾಜ್ಯಗೂ ಒರಿಯಗತ್ತು ತೀರ್ಮಾನತ್ತು ಅಪ್ಪ ಧೂಮಾತಿ ಸರ್ವರ್ನಾಳೆತ್ತುಕೊಂಡಾವಡೆ ನೂಲು ಬಾಲ್ ಕಡ್ತಲ ಗುತ್ತು ಮಾಡುತ್ತಾನ ಕಡ್ತಲ ಬಡಸ್ತಾನ ಕಡ್ತಲ ನನ್ನ ಮೋತ್ಯದ ರಾಜ್ಯ ಧರ್ಮತ್ತಿನ ಕೆನ್ನೆಗುಡ್ಡದ ಮಣ್ಣು ಪೇರು ಜಾಗ ಪೇರ್ಪುಲ್ಲದಾಗ ನೀರು ಹಿಪ್ಪುಲ್ಲದಾಗ ನಾಗನಡೆ ಸರ್ಪ ಜಿಡುತ್ತಿದ್ದ ಪಂಚವರ್ಣದ ಮಣ್ಣು ಯಾವ ರಾಣಿ ಕಾಲಳು ಗ್ರಾಮ ದೇವರನ್ನ ಪಾದ ಒತ್ತೊಂದು ಪುಣ್ಯಾದಿಗ ದೇವರಾಜನ ಧರ್ಮನ ಹೊತ್ತೊಂದು ಯಾವ ರಾಣಿ ಪಡ ಗಜಪಾಡ್ತ ನಿಲಾತವಂಟ್ರೆ ಏರೇಕಿ ಮಿತ್ತು ಖಂಡಿತವಾದ ಪಿನ್ನರ್ ಕೆಜ್ಜೆ ಮಿತ್ತು ಸ್ವಾಮಿನ ಧರ್ಮ ಪಟ್ಟದನ್ನ ತೀರ್ಥಭೂಮಿ ತಗನ ಆಧಾರ ಒತ್ತೊಂಡ ಗ್ರಾಮನೇ ತುಕ್ಕಮತ್ತಿನ ಮಾಲಿಂಗೇಶ್ವರ ದೇವರನ್ನ ಪಾದ ಒತ್ತೊಂಡ ನರಸಿಂಹ ಧರ್ಮಕ್ಕೆ ತಲೆ ತಗ್ಗವಂಡ ಧರ್ಮ ಪ್ರಕಾರವಾದ ಪುಣ್ಯಾದಿಗನ ಧರ್ಮಕ್ಕೆ ತರ ತಗ್ಗವಂಡ ಸತ್ತದ ಕಮ್ಮಲ್ಲಾದೇನು ದುಮ್ಮದಿವಂಡ ಮಾಗದುರ್ಗಮ್ಮನ ಧರ್ಮಕ್ಕೆ ತರ ತಗ್ಗವಂಡ ಎಡಾಮಲಡು ಸರ್ವಶಕ್ತಿలకు ಮಾಯದು ಬೆಟ್ಟುಕೊರಂಡ ಕೊಲ್ಲೋಡು ಮುಖಾಮಿಕೆ ಮಾರುಕಟ್ಟಡ ಮಾತಾಯಿ ಹೋಲುಡು ಮಾರಿ ಶಿರ್ಷಿಡಮ್ಮ ದುರ್ಗದ ಕಟ್ಟ ದುರ್ಗದ ಮಕ್ಕಳು ಬಾದ ಒತ್ತಂಡ ಅಮ್ಮಲೋಡು ಜನಾರ್ದನ ಮಾತುಗಳು ತರ ತಗ್ಗವಂಡ
ತಾಪು ಸಾವಿರ ಸಿಂಗಳು ಲಕ್ಷ್ಮೀನಾರಾಯಣ ಮೂಜಿಗಳು ಧರ್ಮೋತ್ತರ ತಗ್ಗವಂಡ ಎಡಾಬಲಡು ಸರ್ವಶಕ್ತಿಯ ಮಾಯದ ಬೆಟ್ಟಕೊಂಡ ಇನ್ನ 10 ಸಂವತ್ಸರ ಆರಾಧನೆ ತುಂಬುವಂಡ ಧರ್ಮ ಪ್ರಕಾರವಾದ ಆದಿನಾರಾಯಣ ದೇವರ ಹಂಕ ಸಾಧ್ಯದು ಜಗದ್ಭೂಮಂಡಲ ಜಪ್ಪ ಚಿತ್ರ ಹೊತ್ತಡು ಪಾರುಬಲ್ ಕಡೆ ದಿಂಡಿ ಸತ್ತಿಗೆ ಪಂಚ ಜಟಿಗೆ ಒಂದು ಆನಂದ ತಂಬಾರಿ ಕುದುರೆ ಮಿತ್ತ ಸವಾರಿ ಬಲತವಾಕಡು ಒಲ್ಲೆ ಸಂಕಮಾಲ ಎಡತವಳ ಕೈಯ ಕರೆ ಸಂಕಮಾಲ ಪತಂದು ಭೂಮಂಡಲ ಜತ್ತೊಂಬತ್ತಿನ ಸತ್ಯ ಕಾಲಬೋಂಡ ವರ್ಷ ಕಾಲವತ್ತನ ಕಾಲಾದಿದ ಕಟ್ಟು ವರ್ಷಾದಿದ ಸೇವೆ ಧರ್ಮ ಶ್ರೀ ಸಿಂಗಾರದ ವೈಭೋಗದ ಸೇವಾ ಕೊಡದಾದ ದಿನ ತೆಗೆದಂಗಡಿ ಸಂಪುಟ ನೀವು ಸಂಪುಟ ಕರ್ತದ್ದು ಧರ್ಮ ಪ್ರಕಾರ ರಾಜ್ಯೋಗ್ಲ ಭಕ್ತರಿಗ್ಲ ಉಲ್ಲಾಬಂತಿನ ಉಂಟ ಧೈರ್ಯ ಕೊರೊಂದು ಮುಖವರ್ತ ಮೂಲಕಾಯಿಲ ಕಾಂಡು ಧರ್ಮ ಪ್ರಕಾರ ಜನ್ನ ಬಾಯಿ ಬರಂದ ಬಂಟನು ಬತ್ತೊಂದು ಧರ್ಮ ಪ್ರಕಾರವಾದ ಹೇರಿಭವನ ಯಾರ ಒಂದು ಮಂಡಾಲದವರಿ ಕತ್ತೊಂದು ಧರ್ಮ ಪ್ರಕಾರ ಎನ್ನ ಪತ್ತನು ಹೋದಾಲ ನಿಡಬಲ ಪತ್ತೊಂದು ರಾಜ್ಯದ ಕರಡು ಚತ್ತು ಮತ್ತಿನಗಳಿಗೆ ರಾಜಸ್ಥಾನ ಮಾಯಸ್ಥಾನ ನ್ಯಾಯಸ್ಥಾನ ಬಂದಿನ ಮೂಜು ಮೂತಲ್ಲಿ ಸರಿಸಮಾನ ಜಾಗಡು ನಿಖಿಲನು ಕೊಲ್ಲಾದು ಒಂಜಂಜ ಉತ್ತಾರಲೆತ್ತುಕೊಂಡಾಡು ಮತ್ತಿಂಚಿನ ಗಳಿಕೆ ಮುಹೂರ್ತ ಇಂಚೇ ವಿಷಾಮೃತ ದಗಾದೋಷ ಪಾಪ ಪುಣ್ಯ ಧರ್ಮ ಕರ್ಮ ಎತ್ತು ಜಪ್ಪಲ್ದಾನ ತೆರ್ತು ಭಾಷಕರು ರಾಜ್ಯಗೇನದೆ ಓ ಕಿನ್ನಿಗುಡ್ಡದ ಪವಿತ್ರವಾದ ಮನಡಿ ಏನಿ ಕಾಲೋಡು ದೀಪದ ದೃಷ್ಟಿ ಊರ್ದಂಗೊಷ್ಟ ಆರದ ಜಡೆ ಲೆಕ್ಕಾಚಾರ ಒಂದು ಏರ್ಪೂತಿನಲ್ಲಿ ಲೆಕ್ಕಿ ಕಾಲ ವರ್ಷ ಬದಲಾಡು ತಿಂಗಳು ಆವರ್ತಕ್ಕತ್ತಿನ ಕಾರ್ಯಭಾಗ ದಾದ ಮಾತ ಆವರಂಡ ಗ್ರಾಮಗಳ ದುಂಬುದಿ ಒಂದು ಪತ್ತೆರನ್ನು ಎಡಬಲಟು ಕಟ್ಟೊಂದು ಭಕ್ತಿಯರನ್ನು ದುಮುದಿ ಒಂದು ಪೊರ್ತದ ಬೇಲೆಯನ್ನು ಪೊರ್ಲು ಮಲ್ಪಂಬತ್ತಿನ ಮಾಯ ಆ ಪ್ರಕಾರವಾದ ವರ್ಷ ಬದಲಾಡು ತಿಂಗಳು ಹಿರಿಯರನ್ನು ಪದ್ಧತಿ ಪ್ರಕಾರ ಒಂಜಿ ಹೋಮ ರಡ್ಡನೇಮ ನಮ್ಮಿನ ಸತ್ಯలకు ಸರ್ವಸತ್ಯ ಬಾರಪಾಡು ಬಾಕಿತ್ತು ಮಾರಡು ಒಂಜಿ ಹೋಮ ರಡ್ಡನೇಮ ಪಂಚ ಚಿತ್ರ ಪೂರ್ವ ಹಿರಿಯರನ್ನು ಸಂಪ್ರದಾಯ ಪ್ರಕಾರವಾದ ಈ ಕಾಲೋಡು ಪ್ರಕಾರ ಕಿನ್ನಿಗುಡ್ಡದ ಮಾನಡು ಜತ್ತು ಬಿದಂಡ ಚಿತ್ರ ಮೂರ್ತದಲ್ಲಿಗೆ ಸಾಧನ ಪ್ರಕಾರ ಕೋಟದಾಸ ನೋಡಿ ಜಪಡನ್ ಚಿತ್ತನ ಬಾರಬಂಡಾರ ಅವು ತಪ್ಪು ಚಿತ್ತನ ಕಾಲೋಡು ತಗ್ಗತಂಗಡ ಅಗಲ ಸಂಪೂರ್ಣ ಎಂಬ ಸಂಪೂರ್ಣ ಸ್ವೀಕಾರ ಮಾಡ್ಕೊಂಡು ಯಾರೆಲ್ಲ ಬಂಟನೆ ಎದೆಬೊಟ್ಟು ಭಾಷಕರೊಂದು ಅಗಲ್ನ ಕಟ್ಲೆನ ಮಾತ ಕರೆತೊಂದು ಈ ಮುಹೂರ್ತದ ಗಲ್ಗೆಡು ಅಗಲ್ನ ಫಡಲಿಡುವ ಶಾಂಬತ್ತಿನ ಕಾಂಡು ಇಂತಾದಿ ನೋಡಿ ಈ ಮುಹೂರ್ತದ ಗಲ್ಗೆಡು ನಡು ಮಧ್ಯಾಹ್ನ ವೃಷ್ಣದ ಪೂರ್ತಿ ಪ್ರಕಾರವಾದ ದೈವಜ ಮಾದಿವಂಟೆ ರಾಜ್ಯದ ಕಲಕು ಗುರುವಾರಡು ಗಗ್ಗಾರದ ತಿರುವತ್ತೊಂದು ತಿರುವಾರ ಅಗ್ನಿಮಂಡಲ ಜೊತ್ತು 4 ದಿಕ್ಕು ದೇವರಾಗಲಿ ಬಂಡದಾಗಲಿ ಬಂಡ ನೀರ್ದಾಗಲಿ ನೀರು ಕುರ್ಪದಾಗಲಿ ಕುರ್ಪ ಅಗ್ನಿದಾಗಲಿ ಅಗ್ನಿ ಹಿಡಿದು ಸದುತ್ತಾರ ಮನ್ಪಾದ ಈ ಮುಹೂರ್ತದ ಗಲ್ಗೆಡು ಪತಿ ಮಾನೆಚ್ಚಿಗ ರಾಜ್ಯದ ಕಲಕು ಏರುಂಚಿತ್ತನ ಸತ್ತಿಗೆ ನೇರಾದ ರಾಜ್ಯದ ಕಲಕು ಬತ್ತಿನ ಚಿತ್ರ ಮುಹೂರ್ತದ ಗಲ್ಗಿನ ಕೇನೊಂದಲ್ಲ ಜುಮಾದಿ ಸುಲಯಂಕಲ ಪೂರಿಕೆರಾದ ನಿನ್ನ ವಿಷಾಮೃತ ಮದಿತ್ತಿದೇರು ಕಿರೇನೆಗಲೆ ಎಕ್ಕಲೆ ಖಂಡಿತವಾದ ಮದಿಪೆರ ಬರಂದು ಅಂಚಿತ್ತನ ಕಾಲದೋಷ ವಿಷಯಗಳಿಗೆ ನಮ್ಮ ಪಾಲು ಜರಿನೂರಿದು ಬೂರ್ನತ್ತಿನ ಗಂಗೆಟ್ಟ ಗಂಗಳಾಪಿನ ಕಾಲ ಪರಿಸ್ಥಿತಿ ಗೊತ್ತು ಬಂಡ ರಾಮೋಡು ವೈಬೋಡು ರಾಜ್ಯಭಾರ ಮತ್ತು ಮತ್ತಿನ ಮಾರುದ್ರ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವನ ಮಹಾಪೂಜೆಗೆ ತೆರಬಗ್ಗಾಲ ಒಡೆ ವೆಂಕಟರಮಣ ದೇವನ ಧರ್ಮಣ ಬತ್ತಲ್ಲ ಕಾಶಿಬೈತಿ ಉಳ್ಳ ಒರಿ ಭಾಷಣ ಮೂರ್ತಿನ ಧರ್ಮಣ ಬತ್ತಲ್ಲ ಅಧಿದೇವದ ಮೇರೆ ಬತ್ತ ಅಪ್ಪ ನಾಗದುರ್ಗಮ್ಮ ಕಾಲ್ಗಲ್ ಮಾಯದ ಬೇಟಿಕೊರಲ್ಲ ಕಲಬತ್ತಿ ಗಂಬನ ಧರ್ಮಪತ್ತಲ ಎಡಬಲ ಶಕ್ತಿನ ಆಧಾರ ಬತ್ತಲ ಕಾಳನಲ್ಲಿ ಪುಲ ಎಡ್ಡನರ್ಪ ಮಿತ್ತಿಗೆ ಆಪಿಂಚಿತ್ರ ಕಾರ್ಯ ಬಾಗುಲು ಎಡಮೆದೇಲ್ ಭಾಗದ ಲೋಪ ಬರಬಡಂದೆ ಗ್ರಾಮದೇವಿಯರು ಮೆಚ್ಚುಲಕ್ಕ ಮಣ್ಣದ ಮಾತ್ಮೆಗಾಪಿಲಕ್ಕ ಮಹಾಶಿತ್ವಗಾಪಿಲಕ್ಕ ಗ್ರಾಮದಲ್ಲ ಭಕ್ತಿಯನ್ನಲ್ಲ ಭಕ್ತಿಗಾಪಿಲಕ್ಕ ಪೊರ್ತದ ಬೇಲೆ ನಂಜು ಪೂರ್ಣ ಮಲ್ಪಾದ ಕೊರಲ ಜುಮಾದಿಂದ ಭಕ್ತಿದ ಪ್ರಾರ್ಥನೆ ಮದಿಪ್ಪು ಮಲೇನದಾಂತಿನ ಮದಿಪ್ಪುರ್ನ ಮರಣದಾಂತಿನ ಮಾಯಾ ಮಾರ ತಿರ್ಕುನು ಅಂಕುಶ ಬರ್ಕುನು ಮಾಯ ತಿರ್ಕುನು ಮದಿಪ್ಪು ತಗೊಂಡು ಉಗಾಣ ಅಪ್ಪದು ಮಾತೆಂಗಳ ವಿಶ್ವಾಮೃತಿ ಎಂಗಳ ಹಿರಿಯ ಕುಲಂಗನ ಮನೆ ಕೊರತಿ ಜಂಗ್ಲ ಕಿರಿಯ ಬಾರಿ ಎಂಗ್ಲ ತೆರೆದಿದ್ದಿ ಒಂಜಿ ತೆರಣ ವರ್ಮ ತೆರೆಂದು ಎಂಚ ತೋತ್ರಕಾಯ ನಾಶದ ಅಂತನ ಶಕ್ತಿ ದಿನತ್ತೆ 24 ಗಂಟೆ ಅಶ್ವಗಳಿಗೆ ಕಾಲುಗಳಿಗೆ ನಮ್ಮ ಪಾಲು ವಿಷಗಳಿಗೆ ಜರಿ ಬರ್ತದಂಡ ಗ್ರಾಮತ್ತುಕೋವತ್ತನ ಮಾಲಿಂಗೇಶ್ವರ ದೇವರನ ಪಾದ ಒತ್ತಲ್ಲ ಒತ್ತುವಲ್ಲ ಅದನ್ನ ಕಟಾಕ್ಷಣ ನಿಮ್ಮದಿವಲ್ಲ ರಾಘವರಮ್ಮರನ ಚಿತ್ತನ ತೆಲ್ಪವಲ್ಲ ಕಲಮತಿ ಗಂಬರನ ಧರ್ಮಗುತರ ತಗ್ಗವಲ್ಲ ಪುಣ್ಯಾದಿಗ ದೇವರಾಜನ ಧರ್ಮನ ಬತ್ತಲ್ಲ ಎಡಬಲಡ ಸರ್ವಶಕ್ತಿಲ ಮಾಯದ ಬೇಟಿ ಕೊರಲ್ಲ ಇವತ್ತಿನ ಗಳಿಗೆ ವಿಷಯಗಳಿಗೆ ಬಾಧಿಪುಂದನ ಕಾಶಿ ರಾಮೇಶ್ವರ ಕಡಿತ ಅಂಟಲ್ಲ ಅಮೃತನು ಕೋಡಿರಾಜ ಗ್ರಾಮಗೂ ಸರ್ವೇರಕ್ಕೂ ಪಡೆದು ಬರಲ ಗೂಳುಬಾಲು ಕರ್ತಲ ಮುತ್ತು ಮಡಸ್ಥಾನ ಕರ್ತಲ ಮಡಸ್ಥಾನ ಕರ್ತಲ ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ದೇವರಿಗೆ ರಥೋತ್ಸವದಲ್ಲಿ ಕಟ್ಟ ಜಲಕ ಎನ್ನವಲ್ಲ ಬಂಡಿದ ಬಲಿನ ಮಾದಿ ಬೋಂಡಲ ಬಾರ್ಕೂಡತ್ರ ಮಂಗಳೂರು ಪತ್ರ ಬಾರ್ಕರ್ ಮಟ್ಟ ಕಟ್ಟ ಪ್ರಕಾರ ಹೇರಾವಡು ಗಜಗಮ್ಮ ಕಟ್ಟಡು ತಪ್ಪರೆ ಒಲ್ಲೋಲಿ ಒಂಜಿ ಹೋಮ ರಟ್ಟಿನ ತೀರ್ಮಾನ ಮೊತ್ತ ಕಟ್ಲ ಧರ್ಮ ಪ್ರಕಾರ ಎನ್ನವಲ್ಲಾಗಿ ಇನ್ನು ಒಂಬತ್ತು ಬಲಿಂದ ಅನುಭೂತಿ ಬಂದು ಸುತ್ತ ಬಲಿಗೆ ಅರ್ಥ ಮರ್ಪ ಬಲಿಗೆ ಅರ್ಥ ಮರ್ಪ ರಾಜ ಒಬ್ಬ ಬಿಟ್ಲೆ
ಅವನ ಜೊತೆ ಒಂದು ರೀತಿ ನೋಡಿ ಶ್ರೀಸಿಂಗಾರದ ವೈಭೋಗದ ಸೇವೆಯ ಸ್ವೀಕಾರ ಮಾಡ್ಕೊಂಡು ಕುರಿತು ಧರ್ಮ ಪ್ರಕಾರ ಮಿತ್ತಬುಲ ತೀರ್ಥಬುಲ ಕಾಯ್ಕೊಂಡ ರಾಶಿ ಗಂಧకు ಜ್ಞಾನ ಮಲ್ಪುತ್ತೆ ರಾಶಿ ಸ್ಥಾನಮಾನ ಒಂಜಿಂಜಿರ ಗಂಧ ಮೂಲಗೋಲ್ ಕೊಡ್ತಲ್ಲ ನಾಲ್ಕಂಗದ ತನ್ಮಂತ ಸ್ಥಾನಗಳು ಸ್ಥಾನಮಾನ ವೃತ್ತತ್ವ ಆಯುರಾರೋಗ್ಯ ಆಶ್ಯನ್ ಕೊಡುವ ಧರ್ಮ ಪ್ರಕಾರ ಎನ್ನಿನ ಕಾರ್ಯವಾಗಿ ಮಲ್ಪವಾದ ಉತ್ತಮ ಸ್ಥಾನ ಕೊಡ್ತಲ್ಲ ಆವಡ ಕೋಡೆ ಮುಟ್ಟಲ್ಲ ನಾಳೆದು ಫಸ್ಟಿನ ಬಂಪಿನ ಒಟ್ಟು ಕೊಟ್ಟು ಮಾಡ್ತಾರೆ ಹುಟ್ಟಿಸಿ ಅಪಗಾಣ 4 ರಾಜ್ಯಗಳ 4 ದಿಕ್ಕು ದೇಶಗಳ ಬಂಪಿನ ಉಂಟಾಯಿ ಎತ್ತರದ ಸ್ಥಾನ ಕೊಲ್ಲ ಅವಡು ಧರ್ಮ ಪ್ರಕಾರವಾದ ನಾಲ್ಕಂಗದ ತನ್ಮತ್ತ ಸ್ಥಾನವನ್ನು ಸ್ಥಾನಮಾನ ವರ್ಪಾದ ಎನ್ನಿನ ಕಾರ್ಯಭಾಗವನ್ನು ಜಯಮಲ್ಪಾದ ಆವಡ 4 ಗಂಗೆದ ತನ್ಮತ್ತ ಸ್ಥಾನೋಡು ಅನ್ನ ಪಾತ್ರ ವಾಕ್ಯನ ಫಲಿಪಾದ 4 ಗಂಗೆಗಳ ಬಂದು ತೀರ್ಥ ಅವಡು 4 ಮುಗಿಲಿಮ್ಮದ ಕುಮಾರ್ ಯಾನಿಂಚ ಜಗತ್ತನ 4 ಗಂಗೆದ ತನ್ಮತ್ತ ಸ್ಥಾನೋಡು ಸ್ಥಾನಮಾನ ವರ್ಪಾವ ಪೋಯಿನಲ್ಪ ಬತ್ತಿನಲ್ಪ ಮಾಯ ರಕ್ಷಣಾದ ಸಂದರ್ಭ ಸಮದಾರಿಗತ್ತೆ ಮೂಲಬಾಲ್ ಕರ್ತಲ ಗುತ್ತುಬಡ ಸ್ಥಾನ ಕರ್ತಲ ಯಾಗದ ಕರ್ತಲ ಏನು ದೇವ್ರ ಕಾಲ ಪಟ್ಟು ಬರಕದಾಲ ಉಂಡೆ ಅಲ್ಲ ಪಟ್ಟು ಬರಕೆ ಕೊಡ್ತದಲ್ಲ ನೆಲೆಯಾಯಿನ ಸತ್ಯ ಸ್ವಾಮಿ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ನಾಲ್ಕಂಗದ ತನ್ಮಧ್ಯಸ್ಥಾನ ಚಾಕರಿ ಪುರ್ನೂರು ಮಲ್ಪಾದ ನನ್ನ ಒಂದಿನ ನಾಲ್ಕಂಗದ ತನ್ಮಧ್ಯಸ್ಥಾನ ಸ್ಥಾನಮಾನದ ಕನಸಿಗೆ ನಾಲ್ಕು ರಾಜ್ಯಗಳಲ್ಲಿ ಚಾಕರಿ ಮುಂದಿಗೆ ಎನ್ನು ದಿನ ಕಾರ್ಯವಾಗ ಆಡಿದ ಮಲ್ಪಾದ ಉತ್ತರ ರಾಶಿಗನ್ನ ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಅಲ್ಲ ಆಚೆಗಿಟ್ಟು ಹೋಗಿ ಬರ್ಲಿ
ನಟ್ಟಿಲ್ಲ ಬುಜಾರ ಮುಳುಪಾಡಿ ಕಟ್ಲೆ ಉತ್ತಮಡ ಸ್ಥಾನ ಕಟ್ಲೆ ಮಹಿಳೆ ಅನಾದಿ ಕಾಲದ ಕಟ್ಟ ಪೂರ್ವ ಕಾಲದ ಪದ್ಧತಿ ಧರ್ಮತ್ನ ಮಣ್ಣು ಒಂದು ಪುಣ್ಯತ್ನ ಸಾನ್ನಿಧ್ಯ ಸತ್ಯ ಯೋಗ್ಯತತ್ತಿನ ಭಕ್ತರ ನಿಕ್ಕಲು ಭಾಗ್ಯತ್ನ ದೈವ ಮಣ್ಣಡಿ ಸತ್ಯ ಯಾವ ಕಾಲದ ಮಣ್ಣು ಯಾವ ಕಾಲದ ಮಾಯಪಂಚನ ಸ್ವಾಮಿಗಳ ಭೂಮಿಗಳ ಮಾತ್ರ ಗೋಚಾರ ಖಂಡಿತವಾದ ಕಿಣ್ಣಿಗುಡ್ಡದ ಮಣ್ಣುಡು ಬಬ್ಬುನ ಬಲಾಭಾಗುಡು ಮೆರವೊಂದು ಬತ್ತಿನ ಚಿತ್ನ ಸತ್ಯ ಅಪಗಾನಂದನ ಮುಹೂರ್ತಗಳಿಗೆ ತಗೆ ತಂಗಡಿಗೆ ಈ ಕಾಡು ಸಿರಿಸಿಂಗಾಡದ ಸೇವೆನು ಕುರಿಯ ಅಂದಾಯ್ನ ಸಂತೋಷಡು ಸ್ವೀಕಾರ ಮತ್ತೊಲ್ಲ ಕಾಣಿ ಸರಿ ಇಡೀ ಕಿಣ್ಣಿಗುಡ್ಡದ ಗ್ರಾಮಗೂ ಉಳ್ಳೆನ್ಪಿನ ಭಾಷೆನು ಒಂಜಿ ರೂಪಡು ಕೊರ್ಲೆ ಕಾಣಿ ಆನ ಬಲಾಭಾಗುಡು ಮೆರವೊಂದು ಬೈದಿನ ಚಿತ್ನ ಸತ್ಯ ಸರಿ ಮೂಕು ನೀಡ್ದೆ ಮುನ್ನೂದು ಗೌದಗು ನಾಲೈ ನೀಡ್ದೆ ನಾಲ್ನೂದು ಗೌದಗು ಅವಗಾನಂದ ಹಾಲುದ್ದ ತರೆ ಗೇನುದ್ದ ಮಿರೆ ಸರಿ ಆನತ್ತುಂಡ ಆನ ಮರಲೆ ಪೊಣ್ಣತ್ತುಂಡ ಪೊಣ್ಣ ಮರಲೆ ಸೊಂಟೊಡ್ದ ಮಿತ್ತೆಂಕು ಪೊಣ್ಣಾಂಕಾರ ಸೊಂಟೊಡ್ತಿರ್ತೆ ಆನಾವತಾರನ ಪಡತ್ತೊಂದು ಬೈದಿನ ಚಿತ್ನ ಮಾಯ ಅಂದಾಯ್ನ ಧೂಮ್ರಾಕ್ಷಸನ ಒದಕ್ಕೆ ಬೋಡ ಅದು ಧೂಮಾವತಿ ಬಂತ ನಾಮಕರಣ ಪಡತ್ತೊಂದು ಬೈದೆ ಸತ್ಯ ಅವಗಾನಂದನಾಯ ಉನ್ನಂಜಿ ಮಣ್ಣುಗು ಏನಿಕಾಲುಡು ಬತ್ತಿನ ದೈವನು ಇತ್ತಿರ ತೊಟ್ಟು ನಂಬುದು ಹಾಗ ಭೋಗ ಪಂಚ ಪರ್ವ ಸಂಕ್ರಾಂತಿದ ಕಟ್ಲೆನು ಕರ್ತೊಂದು ಅವಗಾನಂದನ್ನ ಕರಿವುನಕುಳು ಕರಿದುಪ್ಪೆರೆ ದಕ್ಕುನಕುಳು ದಕ್ಕದುಪ್ಪೆರೆ ಋಣದಾಂತನಕ್ಲೇನೆ ಪೊರ್ತುಲು ಕೈ ಬಿಡ್ದುಪ್ಪೆ ಸತ್ಯ ಋಣತ್ತು ಅಂಚಿತ್ನ ಗ್ರಾಮಲ್ನ ಇನ್ನ ಪತ್ತುನುವುದಾನನ ಎಡಾಬಲನ್ನು ಕತ್ತಂಡೆ ಸಿರಿಸಿಂಗಾರದ ಸೇವನೆ ಈ ಕಾಲುಡು ಒಲಕೊಂದಂಚಿತ್ನ ಪೊರ್ತು ಸಂದರ್ಭ ಅಂಚ ಮುಹೂರ್ತಗಳಿಗಡೆ ಗಗ್ಗರ್ದಿಚ್ಚಿದಾವಂಡೆ ಇರುವಾರುಡೆ ಪತ್ತು ಕೈಟ್ ಪತ್ತೆಸಲು ಭೂಪತ್ತೊಂಡರು 14 ಪಾತ್ರಕ್ಕೆ ಬಿಕ್ಕುರಂಡೆ ಸರಿ ಎಲ್ಪ ಕಾಲದ ಮಾಯಾ ಏಳುಪ್ರಾಯದ ಜೋಗಾಮನವಿನಿತ್ತು ಉಂಡಾವಂಡೆ ಉಂಡಾಪಿನ ಚಿತ್ನ ಪೊರ್ತುಡು ಗ್ರಾಮಡು ಅಧಿಕಾರಣ ಮೇಲೆ ಒಂದು ಬತ್ತಿನ ಚಿತ್ನ ಮಾಲಿಂಗೇಶ್ವರ ದೇವರನ ಪಾದನು ಪತ್ತೊಂಡೆ ಅಂದಾಯ್ನ ವೆಂಕಟರಮಣ ದೇವರಿಗೆ ಸರಣಿ ತಗ್ಗವಂಡೆ ಅವೇ ಪ್ರಕಾರ ಸ್ಥಳತ್ತನಾಗ ಬ್ರಹ್ಮರಿಗೆ ಮಾಯದ ಬೆಟ್ಟಿನ ಕುರಂಡೆ ಸರಿ ಕರೆಕ್ಟ್ ಬಬ್ಬು ನಾನು ಇರ್ಪುಣ ಪತ್ತೊಂಡೆ ಸತ್ಯದ ಕಂಬೆರಲೆ ಗೊಂಜಿ ಮಾಯದ ಬೆಟ್ಟಿನ ಕೊರಂಡೆ ಸರ್ವಶಕ್ತಿನ ಮನಸ್ಸಿನ ಅಂದು ಮಲ್ತೊಂಡೆ ಹಿರಿಯಾಕಲನ ಧರ್ಮನು ದುಂಬುದೀತೆ ಸರಿ ಹಿರಿಯಾಕಲನ ಭಕ್ತಿಗೂ ಒಲಿಯೊಂದು ಭಕ್ತನಂಚಿತ್ನ ಮಾಯ ಅಗ್ನಿನ ದಾನ ಮಲ್ತೊಂಡ 4 ಕೋಟಿ ದೇವರಕಲೆಗೆ ಹಗ್ಗಿದವರನ್ನು ಕಟ್ಟವಂಡೆ ಸರಿ ಬೊಂಡದ ಕಲೆಗೆ ಬೊಂಡ ಪುರ್ಪದ ಕಲೆಗೆ ಪುರ್ಪ ಒಂಜಿ ರೂಪಡು ಸಮರ್ಪಣೆ ಮಲ್ತೊಂದು ಬತ್ತೆ ದೇವರನ ಅನುಗ್ರಹ ಎನ್ನಪಾಲಗ ತಿಕ್ಕಿಲ ಕಾಣ ಮುತ್ತಾರ ಪಣಿಪೆಡೆ ಮುಟ್ಟದು ಅಣಿಕೂಟದು ಐತಾ ಒಂಡೆ ಸಿರಿಕೂಟದು ಸಿಂಗಾರ ಆವಂಡೆ ಅಂಗ ಸಿಂಗಾರ ಆವಂಡೆ ತರೆಕ್ ತರೆಬುದ ಬತ್ತೊಂಡೆ ಬೆರಿಬುದ್ದೆನ ಪತ್ತೊಂಡೆ ಅಂದಾಯ್ನ ದೈವದ ಕೊಡಿಯಡಿ ಬುರ್ತೆ ರಾಜ್ಯದ ಕಳಕ್ ಬತ್ತಿಂಚಿತ್ನ ಸಮಯ ಸಂದರ್ಭದ ಗಳಿಗೆ ಸರಿ ಸಂತೋಷದ ದಿನ ಒಂದು ಸಮಾರಂಭದ ಪೊರ್ತು ವೈಭೋಗದ ಗಳಿಗೆ ಪಾಪ ಮಲ್ದಿನ ಕನ್ನಡ ಎನ್ನ ಈ ಪೊರ್ತುಳು ದೈವದ ರೂಪಣತ್ತು ಉಂಡ ಕನ್ನಡ ಮಲ್ದಿನ ಪಾಪತ್ತನ್ನಾಂಡವು ಪರಿಹಾರಾಪನು ಪನ್ಪನವು ಸತ್ಯ ಖಂಡಿತ ಅದೇ ಅವಾಗ ಆನಂದನ ಒಂಜಿ ರೂಪ ಬತ್ತೊಂಡೆ ದೈವದ ಕೊಡಿಯಡಿ ಬುರ್ತೆ ರಾಜ್ಯದ ಕಲಕ ಬತ್ತಿಂಚಿತ್ನ ಮುಹೂರ್ತದ ಗಳಿಗೆ ಸರಿ ದೈವದ ಕೊಡಿಯಡಿ ರಾಜ್ಯದ ಕಲ ಅವಾಗ ಆನಂದನ ಮತ್ತರ ಏರುಳ್ಳರ ನಮಕ್ ತೀರ್ಥ ದಲಾದಿ ಮಿತ್ತ ನಕ್ಷತ್ರ ಆತ್ಮಪುಂಡಿ ಶಾಸ್ತ್ರ ಮುಪ್ಪಪುಂಡಿ ವೇದ 4 ವೇದ ಆದಿಶಾಸ್ತ್ರ ಪದ್ಧರ್ಮ ಪುರಾಣ నేను అధ్యయనం మంత్రించిన ఉత్తమ వర్గ నూలుపాలు బ్రహ్మ విద్యుడు ఎర్ల మక్తేర్ల మర్యాదలు ಅಷ್ಟು ಮಲ್ಪಗತ್ತೆ ನೂಲುಪಾಂಡು ಬರಿಯಾದಿತ್ತರ ನನ್ನ ಸರ್ವರೆಲ್ಲ ಲಕ್ಷಿ ವಿಚಾರ ಮಾಡ್ಕೊಂಡೆ ಜೈನ ಮಡಸ್ತಾನಡು ಏರ್ ಬರಿಯಾದುಲ್ಲರೇ ರಾಶಿ ಮಲ್ಪಗತ್ತೆ ಜೈನ ಮಡಸ್ತಾನಡೆಲ್ಲ ಬರಿಯಾದಿತ್ತರ ನನ್ನ ಸರ್ವರೆಲ್ಲ ಎತ್ತಿ ವಿಚಾರ ಮಾಡ್ಕೊಂಡೆ ಕೊಂಬತ್ತರಂ ತೊಡೆಯಲ್ಲ ಬರಿಯಾದಿತ್ತರ ನನ್ನ ಸರ್ವರೆಲ್ಲ ಎತ್ತಿ ವಿಚಾರ ಮಾಡ್ಕೊಂಡೆ 4 ಗುತ್ತು 10 ಗುತ್ತು 14 ಗುತ್ತು ಗ್ರಾಮಡು ಗುತ್ತು ನಮಕ್ ಮಾದನೆಡು ಬರ್ಕೆ 10 ಗುತ್ತು ಒತ್ತು ಜಾಗ ಒಕ್ಕೆತ್ತಿರಿ ಬಾರಗಿ ಸರಿ ಅಪಗಾನಂದನ ಗುತ್ತು ಮನಸ್ತಾಡು ಯಾರು ಬರಿಯಾದುಲ್ಲರಿಗೆ ಮಕ್ಕಳೆಲ್ಲ ಬರಿಯಾದುಲ್ಲರೆ ಗುತ್ತು ಮನಸ್ತ ಅಂತ ಕಟ್ತಲೆ
ರಾಶಿ ಮಲ್ಪಗತ್ತೆ ಪುತ್ತು ಮಳತ್ತಾನಡೆಲ್ಲ ಬರಿಯಾದ ನನ್ನ ಸರ್ವೆನೆಲ್ಲ ವಿಚಾರ ಮತ್ತೊಂಡೆ ಪಂಚಲಚರ ವಿಶ್ವಕರ್ಮ ಕುಲಟುತ್ತಿರ ನನ್ನ ಸರ್ವೆನೆಲ್ಲ ವಿಚಾರ ಮತ್ತೊಂಡೆ ಮೊಯ್ಲಿ ಮುಳ್ಳೆರಡೆಲ್ಲ ಬರಿಯಾದುಲರೇ ಇಲ್ಲ ರಾಶಿ ಮಲ್ಪಗತ್ತೆ ನಟ್ಟಿಲ್ಲ ನಾಲ್ವರ್ಕೆ ಅಜ್ಪತ್ತ ಆಜಿಗರಡು ಎಲ್ಪತ್ತ ಏಳು ಸಾನ ಮುಂಡಿಗೆ ನಟ್ಟಿಲ್ಲ ಬುಜಾಡ ಗುರ್ಕಾರ ಬುಜಾಡ್ಯಾರು ಬರಿಯಾದುಲರಿಗೆ ರಾಶಿ ಮಲ್ಪಗತ್ತೆ ಅದಂತ ಮೇಲ್ಡು ಶುದ್ಧದ ಮಡ್ಡಿರ್ತಿರ ನನ್ನ ಸರ್ವೆನೆತ್ತಿ ವಿಚಾರ ಮತ್ತೊಂಡೆ ಸೇರಿಗ ಸಫಲಗೇರುತ್ತಿರ ನನ್ನ ಸರ್ವೆನೆತ್ತಿ ವಿಚಾರ ಮತ್ತೊಂಡೆ ಮೋದ ಭಸ್ಮತ್ತು ನನ್ನ ಸರ್ವೆನೆತ್ತಿ ವಿಚಾರ ಅದತ್ತರ ಮಿತ್ತು ಸ್ವಾಮಿನಂದು ಮಲ್ತೊಂಡೆ ಕಿತ್ತು ಭೂಮಿ ತಾಯಿನ ಆಧಾರಣ ಪತ್ತೊಂಡೆ ಕಿಣ್ಣೆ ಗುಡ್ಡದ ಮಣ್ಣುಡೆ ಗ್ರಾಮದ ಭಕ್ತಿಗೆ ಒಳಿಯೊಂಡೆ ಎನ್ನ ಪತ್ತು ಉದಾಹರಣೆ ಎಡಬಲ ಒಂದು ಈ ಕಾಲಡು ಸಿರಿ ಸಿಂಗಾರದ ಸೇವೆಯನ್ನು ಒಳಕೊಂಡಂಚಿತ್ನ ಹೊರತು ಬರ್ತನ ದೈವದ ಕೊಡಿಯಡಿ ಬುರ್ತ ರಾಜ್ಯದ ಕಲಕ್ಕ ಬೈದ ಯಾನು ಒಂಜಿ ಉಂಡಾಯನಂಚಿತ್ನ ಗಳಿಕೆ ಮೂರ್ತದ ಹೊರ್ತದ ಅಭವನೊಂಜಿ ಪನ್ವರ ಈ ಮೂರ್ತ ಕೈಗಡಿಕೆ ಎನ್ನುವುದ ಮಾದಿ ಬಂಟಡ ಪುಣ್ಯತ್ತಿನ ಮಣ್ಣು ಧರ್ಮತ್ತಿನ ಜಾಗ ಕಿನ್ನಿ ಗುಡ್ಡದ ಪವಿತ್ರವಾಯನ ಮಣ್ಣು ಏನಿ ಕಾಲೋಡು ದೀತಾರ ದೃಷ್ಟಿ ಊರ್ದರ ಅರದರ ಜಡೆ ಒಂದು ಲೆಕ್ಕಾಚಾರ ಏರ್ಪುತ್ತಿನಗಲಿದ್ವಿ ಆ ಕಾಲೋಡು ಈ ಕಾಲ ಮಟ್ಟ ಆವರ್ತಕತ್ತಿನ ಕಾರ್ಯಭಾಗವನ್ನು ಮಾತ್ರ ಪೊರ್ತುದ ಬೇಲಿನ ಪೊರ್ಲುಡು ಪಚ್ಚೇರಿನ ಎಡಬಲಟು ಕಟ್ಟೊಂದು ಗ್ರಾಮನು ದುಂಬುದಿ ಒಂದು ಪೊರ್ತುದ ಬೇಲಿನ ಪೊರ್ಲುಡು ಗ್ರಾಮದೇವರ ಕೇಂದ್ರದ ಮಾಯನಿಗಳು ಮಲ್ಪಾರಡಲ್ಲ ದಾನಯ ಪ್ರಕಾರವಾದ ವರ್ಷ 16 ತಿಂಗಳು ಪೂರ್ವ ಹಿರಿಯರ ಪದ್ಧತಿ ಪ್ರಕಾರವಾದ ಸರ್ವಶಿಕ್ಷಣೆಯನ್ನು ಬಾರ್ಯಪಾಡು ಬಾಕಿತ್ತು ಮಾರ್ಗ ಪಡೆದು ಕುಂಜು ಹೋಮ ರಡ್ಡನೇಮದ ಸೇವೆಯನ್ನು ಸಂದಾಯ ಮಾಡಿಕೊಡುವಂತ ಚಿತ್ರ ಆ ಕಾಲದ ಹಿರಿಯರನ್ನು ಕಟ್ಟ ಪ್ರಕಾರವಾದ ಕಿರಿಯರಿ ದತ್ತವಿಧಾನ ಚಿತ್ರ ಮೊತ್ತದಗಳಿಗೆ ದಾನ ಪ್ರಕಾರ ವರ್ಷ ಬೋದು ಕಾಲಬೋದು ವರ್ಷ ಬರ್ತಿ ಚಿತ್ರ ಕಾಲೋಡಿ ಕಾಲೋಡಿ ದಾನ ಪ್ರಕಾರ ದತ್ತವಿಧಾನ ಚಿತ್ರ ಮೊತ್ತದಗಳಿಗೆ ಕೊಡದಾತಿನ ಪ್ರಕಾರವಾದ ಸರ್ವಶಕ್ತಿಯನ್ನು ಪ್ರಕಾರ ರಾಜ್ಯದ ಕಲಕು ಲೆಚ್ಚಿನ ಚಿತ್ರ ಕೊಡ್ತಾರೆ ಮಾಯ ರಾಜ್ಯದ ಕಲಕು ಗೊತ್ತೊಂದು ಸರ್ವನ ಉತ್ತಾರ ಮಲ್ಪಾದಿತ್ತಿ ಚಿತ್ರ ಹೊರವಂಡಾರನ ಸಂಸಾರದ ಹತ್ತಗಡಿ ತರಕದ ಬೆರಿಕೆ ಕೈಬಿದ ಬತ್ತ ಒಂದು ರಾಜ್ಯವನ್ನು ದೇಶ ಮಲ್ಪಾದು ಊರಣ ದಿಬ್ಬಾಣ ಮಲ್ಪ ಸಾಧಕ ಬೀದಿ ವಿಧಾನ ಮಲ್ಪಾದು ಬಾರವಾಕಿತ್ತು ಮಾರ ಪಾಡಿಗಜ ಕಂಬ ಎರಿಗೊಂತಾಲದ ಪೊಗ್ಗು ಬಲಕಜ್ಜ ಪಾಡದ ಪೊಗ್ಗುಂದು ಏರಿತ್ತ ಹೊರಬಂಡಾರ ಕುಟೆ ಮತ್ತೆ ಜಾಪ ಒಂದು ಆಪಿನ ಗಟ್ಲೆಯನ್ನು ಪೊರ್ತುದ ವೇಲೆಯನ್ನು ಕೊಲ್ಲು ಮಲ್ಪಾದು ಓರ್ವರಡು ತೆಗೆತಂಗಾಡಿ ರಾಜ್ಯದ ಕಲಕು ಯುಗಬುಡು ತೀಗೊಟ್ಟು ಬಗೆ ಬಗೆಟ್ಟು ಮತ್ತೊಂದು ಸರ್ವಕಟ್ಲೆಯನ್ನು ತೀರ್ಮಾನ ಮಲ್ಪಾದು ಎಂಕುಲಲ್ಲ ಬಂಪಿನ ಎದೆ ಕೊಟ್ಟದು ಭಾಷಕರೊಂದು ತನ್ನ ಪಡೆಲೆಡು ತಾನು ವಶಂ ಬತ್ತಿರು ಅವು ತಪ್ಪು ಚಿತ್ರಕಾಲ ಈ ಪುರ್ತದ ಕಲಿಗೆ ನಡು ಮಧ್ಯಾಹ್ನ ವಿಷ್ಣುದ ಪುರ್ತರು ದೈವಜು ಮಾದಿ ಬಂಟೆ ಒರುವಾರಡು ರಾಜ್ಯದ ಕಲಕು ಗಗ್ಗಾರ ನೆಚ್ಚಿದ ಮತ್ತೊಂದು ಇರುವಾರಡು ಅಗ್ನಿಮಂಡಾಲ ಜೊತೆ ನಾಲ್ಕು ದೇವರ ಬೊಂಡ ನೀರದಲ್ಲಿ ನೀರು ಗುಪ್ಪದಲ್ಲಿ ಗುಪ್ಪ ಅಗ್ನಿಡಾಗಲೇ ಅಗ್ನಿ ಸದುತ್ತಾರೆ ಮಲ್ಪಾದು ಮುತ್ತಾರಡ ಪ್ರಕಾರ ಪ್ರತಿಮಾನ ಹೆಚ್ಚಿರುವತ್ತೊಂದು ಕಡೆದ ಒಟ್ಟು ಈ ಮೂರ್ತದಲ್ಲಿ ಗೆಡ ಪ್ರಕಾರವಾದು ಅನಿಕೂಟು ದೈತ ಸಿರಿಕುಟು ಸಿಂಗಾರ ರುಂಡದಿಚ್ಚಿರಿ ರುಂಡೋ ನೀಡದು ತರಮೆರೆ ಏರೊಂದು ನಿಜ ರೂಪೋಡು ರಾಜ್ಯದ ಕಲಕು ಗೋರೋಡು ಕೊಡುವ ಚಿಂತಿನ ಮೂರ್ತದಲ್ಲಿ ಮಾನವರ್ತನಗಳ ವಿಷಾಮೃತ ಪಾಪಪುಣ್ಯದ ಪಾಲು ಕೇನೋ ಮಾದಿ ತುಲಯಂಗಲ ಪೂರಿಕೆರಾದ ವಿಷಾಮೃತ ಮದಿಸಿ ಸೇರಿ ಕಿರೇನೆಗಲೆಂಕಲೆ ಖಂಡಿತವನ್ನ ಮದಿಪರ ಬಂದು ಕೋಡೆ ಪುಡದ ಇನಿವುಲ್ಲ ಎಲ್ಲ ಬೋಪಿನ ಚಿತ್ರ ಮೂಜಿ ಚಿಂತ ನಸ್ಪರ ವಂಚಿತನ ಜೀವನೆಂಕಲ ಅಂಚಿತ್ತಿನ ಕಾಲದೋಷ ಶತಗಳಿಗೆ ನಮ್ಮ ಪಾಲ ಜರಿನೂರಿದು ಉನ್ನತನ ಕಂಗೆಟ್ಟ ಕಂಗಲಾಪಿನ ಕಾಲ ಪರಿಸ್ಥಿತಿ ಬಸಕೊಂಡ ಬ್ರಾಹ್ಮಣ ವೈಭೋಡು ರಾಜ್ಯವಾರ ಮತ್ತು ಮತ್ತಿನ ಮಾರುದ್ರ ಮಾಲಿಂಗೀಶ್ವರ ಮಾಗಣಪದ್ಯರ ಮಾಪಜಿಗೆ ತರಬಗಾಲ ಕೊಡೆ ವೆಂಕಟರಮಣ ದೇವರ ಧರ್ಮಪತ್ರ ಕಾಶಿ ವೈದ್ಯ ಉಳ್ಳ ವರಿಪಾಷಾಣ ಮೂರ್ತಿನ ಧರ್ಮಪತ್ರ ಅಪ್ಪನಾದ ದುರ್ಗಮ್ಮಗ ಮಾಯದ ಭೇಟಿ ಬರಲ್ಲ ಕಲಪತಿ ಕೆಂಬೆರನ ಧರ್ಮಪತ್ರ ದೇವರಾಜ ಬಬ್ಬುಗ ಮಾಯದ ಭೇಟಿ ಬರ ಎಡವಲ ಸಿಕ್ಕಿನ ಧರ್ಮಪತ್ರ ಆಳುನಲಿಪುಲ ಎಡ್ಡೆನಲಿಪುಲ ಮಿತ್ತಿಗ ಆಪಿಂಚಿತ್ತಿನ ಕಾರ್ಯವಾಗನು ಗ್ರಾಮದೇವರ ಮೆಚ್ಚಲಕ್ಕ ಮಣ್ಣದ ಮಾತ್ಮೆಗಾಪ್ಲಕ ಮಾಯಚಿತ್ತಗಾಪ್ಲಕ ಪತ್ತೆನ್ನ ಭಕ್ತಿಗಾಪ್ಲಕ ಗ್ರಾಮದ ಮದಿಪುಗಾಪ್ಲಕ ಕೊರ್ತುದ ಬೇಲೆ ನಂಜಿ ಕೊರ್ಲು ಮಲ್ಪಾದ ಕೊರ್ಲನ್ನು ಗ್ರಾಮದ ಪ್ರಾರ್ಥನೆ ಎಡ್ಡ ಮದಿಪು ಮದಿಪೆ ಮಾಣಿಕ್ಯ ದೈವನೇ ವಜ್ರ ಸರಿ ಆನತ್ತಿರುಗುಣಿಗೆ ಅಂಕುಶದ ಬಲ ಮಾಯತ್ತಿರುಗುಣಿಗೆ ಮದಿಪುದ ಬಲ ಸತ್ಯವು ನಿಕಲ ಮದಿಪುನು ಮುದೀತೆ ಅಪಗಾಣದ ನಮ್ಮ ಮರಣದ ಅಂತಿನ ಮದಿಪು ಇರ್ನ ಜನನದ ಅಂತಿನ ಮಾಯದ ನುಡಿಯನ್ನ ಖಂಡಿತ ಬೇರಭಂಜನವು ಸರಿಸಮಾನ ಮತ್ತೊಂದು ಬೈದೆ ಮತ್ತರ ವಿಷ ಮನ್ಪಿನವು ಜರಿದು ಬೂರ್ಣ ಮನ್ಪಿನ ಭಯಭೀತಿ ಅಂಕ ಖಂಡಿತವಾದಲ ಅಪಗಾಣಂದ ಸಾರಣೊಗು ಬೋಡಾದ ವಿಷಾಮೃತದ ಪಾಲನೆ ಕೇಂದ್ರ ಸರಿ ನೆವನೊಗು ಬೋಡಾದ ಇರು ಮದಿತ್ತಾರೆ ಅಂದು ಮಾಡಿ ಅಪಗಾಣಂದ ನಿಕಲ ಪೂರ ಹಿರಿಯ ವಿಷಾಮೃತದ ಪಾಲನದಲ್ಲ ತೆರೆದು ಭಾಷೆ ಕೊಡ್ತೀನಿ ಹೆಚ್ಚಿ ಖಂಡಿತವಾಗಲು ಅಪಗಾಣಂದ ನಿಕಲು ಕಿರಿಯಾನ ನಿಖಿಲಗಲ ವಿಷಾಮೃತದ ಪಾಲನೆ ಮದಿಪರ ಅಸಾಧ್ಯ ಸರಿ ಅಂಚಿತ್ತು ನಂಜಿ ವಿಷ ಬಾಧಿಪೊಂದು ತುನ್ನಾಂಡ ನಿಮ್ಮದೇ ಮಧ್ಯ ಮಾಡ್ಕೊಡು ಉಂಟಲ್ಲ ಗ್ರಾಮದೇವೇರ್ನ ಪಾತನು ಪತ್ತಲ ಸೀಮೆದೇವೇರ್ನ ಬಲಾಬಲಿಕೆನ ಪತ್ತಲ್ಲ ತಲತ್ತನಾಗ ಬ್ರಹ್ಮರಿಗೆ ಮಾಯದ ಬೆಟ್ಟಿನ ಕೊರ್ಲ ಕರೆಕ್ಟ್ ಬಬ್ಬುನ ನಿರ್ಪುಣ ಪತ್ತಲ್ಲ ಸತ್ಯದ ಕಂಬೆರ್ನ ಮನಸ್ಸಿನಂದ ಮತ್ತಲ್ಲ ಇನ್ನೊಂದು ಗ್ರಾಮದ ಭಕ್ತಿಗೆ ಒಲಿಲ ಪತ್ತೇರ್ನ ಆರಾಧನೆಗೆ ಒಲಿತು ಬಲ ಈ ಮನ್ನಡು ವಿಷತ್ತನ್ನ ಅಳಿಪುಲ ಕಡಪ ರಾಜ್ಯಗ ಪಾಡ್ಲ ಅಪಗಾಣಂದನ್ನ ಗರುಡಬಾಯಿಗ ಆಹಾನ ಮಲ್ಪುಲ ಕಿಣ್ಣಿ ಗುಡ್ಡದ ಮನ್ನಡೆ ಆಪಿನಂಚಿತ್ನ ಕಾರ್ಯ ಬಾಗನು ಹೊರ್ತುದೇನು ಪೊರ್ಲುಡು ಮಲ್ಪ ಅದು ಕೊರ್ಲ ಬಂಟನಂಚಿತ್ನ
ಖಂಡಿತವಾದಲ ನಿಕಲ ಮದಿಪುನು ದುಮ್ಮುದೀದು ಮಾಯಯ್ಯನ ಏಲಚ್ಚ ಪಿರವುಂತೊಂದು ಬೈದಿನ ಮಾಯ ಅಪಗಾಣ ಮದಿಪು ಮೀರಿನ ಮಾಯಯ್ಯನ ಖಂಡಿತವಾದಲ ಅಪಗಾಣ ಕಿಣ್ಣಿ ಕುಟ್ಟದ ಮಣ್ಣುಡು ನೂಲು ಪಾಲು ಜಾಗ ಜಾಗ ಸರ್ವ ಭಕ್ತರನು ಎನ್ನ ಪತ್ತು ನೂದಾಳಿನ ಎಡಾಬಲ ಉಂತೊಂದು ಆ ಕಾಲೊಡ್ದು ಈ ಕಾಲವರ ಮುಟ್ಟಗು ಸಿರಿಸಿಂಗಾರದ ಸೇವೆನ ಸಂತೋಷಡು ಸ್ವೀಕಾರ ಮಲ್ತೊಂದು ಬೈದೆ ಈ ಕಾಲೊಡ್ಲ ದೇವರ ದಯದಿಯರು ಮಾಯಿಡೊಂಜು ಸಾಕಾರನು ಎಂಕುಲು ಮಲ್ತೊಂದು ಬತ್ತ ಮೂರ್ತಗಳಿಗಡೆ ತಗ ತಂಗಡಿ ಅಕ್ಕಳು ಸಂಪುಟ ಸೇವೆನ ಸಂಪುಟ ಸ್ವೀಕಾರ ಮಲ್ತೊಂಡ ಕಾಂಡಿ ಈ ಕೊರ್ತದ ಗಳಿಗಡೆಯನ್ನ ಬಾಯಿ ಬರಂದಿನ ಬಂಟನ ಬಲಾಭಾಗೋಡು ಬತ್ತೊಂಡೆ ಅಪಗಾನಂದನ್ನ ಉರಿ ಉಷ್ಣದ ಪೊರ್ತು ಉದಯಗ ಬತ್ತಿನ ಚಿತ್ನ ಬಾಲಭಾಸ್ಕರ ಸರಿಗದ್ದಿಗ ಬರ್ಪಿನ ಚಿತ್ನ ಪೊರ್ತು ಸಂದರ್ಭ ಅಪಗಾನ ಮಮ್ಮ 7 ಗಂಟೆ ಬರ್ತದೆ ಓಲಗಾತೆ ಮಮ್ಮಯಿಗೆ ಭೇಟಿ ಕೊರ್ಪು ಚಿತ್ನ ಪೊರ್ತು ಬರ್ತದೆ ಈ ಪೊರ್ತುಡು ಹತ್ರ ರುಂಡದ ಮಿತ್ತು ರುಂಡ ಏರ್ದ ಈ ಪೊರ್ತುಡು ಎಂಡದಾಲ ಪಂಡ್ರ ಉಂಡಿಗೆನೆ ತೀರ್ವಾರ ಸರ್ವಶಕ್ತಿಯ ಪ್ರಕಾರವಾದ ರಾಜ್ಯದ ಕಲಕು ಜಪ್ಪುಂಚಿತ್ತಿನ ಪೊರ್ತು ನಾನ ಪ್ರಕಾರವಾದ ಓರ್ವರ ದೈವರಾಜ ಕೊಡದು ಏರಿರುಂದವರು ಸರ್ವನು ಒದ್ದುತ್ತಾರ ಮಲ್ಪಾದೆ ಬೋಡುಬೋಡ ಪಿಂಚಿತನ ಗ್ರಾಮಗೂ ಭಾಷೆ ಕೊರಲೆಕ್ಕಾಕಲು ಈ ಮುಹೂರ್ತದ ಗಲ್ಗೆಡ ದೈವಜಮಾದಿ ರಾಜ್ಯದ ಕಲಕು ಬಚ್ಚಿಂಚಿತನ ಪೊರ್ತುಡು ಗ್ರಾಮಗುದಾಲ ಪಂದ್ರ ಇದ್ದಿ ಅಂತ ಪ್ರಕಾರವಾದ ಮಾಯದಾದ ಗ್ರಾಮಗೂ ಬುದ್ಧಿವಂತಿಗೆ ಪಂದ ಎತ್ತನದನ್ನ ಬಂದು ಸರ್ವ ಕಟ್ಲೆಲ್ಲ ಪೊರ್ತುದ ಬೇಲೆಯನ್ನು ಪೊನ್ನು ಮಲ್ಪಾದ ಕೊಡಲಾದ ಪ್ರಾರ್ಥನೆ ಮಾಡಿ ಮಾಯತ್ತು ಒಂದಿನ ಪ್ರಪಂಚ ಇಚ್ಚಿ ಮಾಯಗು ಸರ್ವಲ ಗೋಚಾರ ಉಂಡು ಅಪಗಾನಂದನ ಪೂರೇ ಹಿರಿಯಾಕಲ್ನ ಕಟ್ಲದಾಣೆ ಮಾನವಡ ಮದಿಪೋಡು ಮಾಯ ಕಡೆ ಕಟ್ಟೋಡು ಒಂದು ಪೂರ ಹಿರಿಯ ಹಾಕಲು ಮತ್ತೊಂದು ವೈದಿನ ಕಟ್ಲೆ ಅಪಗಾನಂದನ ಕಿಣ್ಣಿ ಕುಟ್ಟದ ಮಣ್ಣಿಡು ಭಕ್ತರನ್ನ ರಕ್ಷಣಾ ಮಲ್ತೊಂದು ಬಲಜಿ ಮದಿ ದುಷ್ಟರೆತ್ತರನ್ನ ಸಮಾರ ಮಲ್ಪಲ ಗಡಬಾಡಿಡು ಮಮ್ಮಾಯನ ಒಂಜಿ ಬೇಟಿನ ಪೊರ್ಲುಡು ಮಲ್ಪಾಲ ಲೆಕ್ಕ ಅದೇ ಅಪಗಾನಂದನ ಮಧ್ಯತ್ತರ ಕುಂಜು ರೂಪೋಡ ಕೇಳುವ ಎಂಕಲ್ನ ಒಂದೊಂದು ಸೇವೆದಲ್ಲಿ ಗ್ರಾಮ ದೇವರು ದಾದ ಸಂದಾಯತ ಮಲ್ದಾರೆ ಲೆಕ್ಕ ಆಚರಣೆ ಈ ಮೂರ್ತೋಡ ಕೇಳುವ ನ್ಯಾಗಂದ ಕೇಂಡ ಮಧ್ಯತ್ತರ ಅಗ್ನಿವಾಕ್ತಾರುಡು ಬತ್ತ ಚೆಂಡಿನ ಬಾರಾಯ ಅಲ್ಪ ಉಳ್ಳುತ್ತಿಲ್ಲ ಕಾಡು ಅಪಗಾನಂದನ ಒಂದೊಂಜಿ ಮದ್ಮಲ್ಲ ಕತ್ತಿನ ಗ್ರಾಮಗಳು ಪೆದ್ಮೆದಿಲ ಕಾಲೋಡು ಕಾತೊಂದು ಬೈದೆ ನನ್ನ ಮಿತ್ತುಗಳ ಒಂಜಿ ಒಂದೊಂದು ಕಿಣ್ಣಿ ಗುಡ್ಡದ ಮಣ್ಣದ ಗ್ರಾಮಗೂ ತೊಂದರೆ ಬರಂದಿಲಕ ಮಾಯ ರಕ್ಷಣೆ ಆದುವಂತ ನಂಚಿನ ಶಕ್ತಿ ಅದೇ ಅಪಗಾನದ ನಾಗ ಕುಲ್ದಿ ಪಟ್ಟ ಅಂದ ಎಂಕ್ ನಡತಿ ಪಟ್ಟ ಬಬ್ಬುನ ಬಲಾಬಾಗುಡು ಮೆರವೊಂದು ಬೈದೆ ಏರು ಬಬ್ಬೋ ಎಂಕ್ ಕುಲ್ದಿ ಪಟ್ಟ ನಿಕ್ ನಡತಿ ಪಟ್ಟ ಬಂತ ಲೆಕ್ಕಾಚಾರ ಆ ಕಾಲೋಡು ಕೊಡ್ತು ಆಯ್ನ ಬಲಾಬಾಗುಡು ಮೆರವೊಂದು ಬೈದೆ ನಂಚಿತ್ನ ಮಾಯ ತಾನೇ ಅಪಗಾನಂದನ ದೇವರಿಗೆ ದಾದ ಸಂದೇಹ ತಾತನಿಗೆ ಬಂತ ಲೆಕ್ಕಾಚಾರ ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೊದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. കിന്നിഗുಡ್ಡೆದ പുണ്ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೊದ ನಿರಲು. ಹತ್ತಪ್ಪ ಜೋಕುಲು ನಾಡಲಡಿಕలను ಒಂಜಪ್ಪ ಜೋಕುಲ್ಲಕ ಕಿನ್ನಿಗುಡ್ಡದ ಮಣ್ಣುಡು ಕೂಡದೆ ಸತ್ಯ ಪೊರ್ಲುಡು ಕೂಡದೆ ಎಡ್ಡೆಡು ಅಗಪದೆ ಅದೇ ಅಪಗಾನಂದಣ್ಣ ಈ ಕಾಲುಡು ಒಂಜಿ ರೂಪಡು ತಗೆ ತಂಗಡಿ ಸಂಪುದ ಸೇವೆಯನ್ನು ಸಂಪುಡು ಸ್ವೀಕಾರ ಮಲ್ತೇನೆ. ಈ ಪೊರ್ತದಗಳಿಗೆ ಧೂಮಾವತಿ ಬಂಟ ನಾಮಾಂಕಿತನ ಪಡೆತೊಂದು ಬೈದ ಬಬ್ಬುನ ಬಲಾಭಗಳು ಮೆರವೊಂದು ಬೈದಿನ ಸತ್ಯ ಮಮ್ಮೈನ ಭೇಟಿ ಮಲ್ಪುನ ಚಿತ್ನ ಪೊರ್ತು ಬತ್ತಲು ಎಂಚಾಯ ನನ್ನ ಪೊರ್ಲುಲೆ ತಂಬೋದು ಪೊರ್ಲುಡುಲೆ ತಂದು ಬರುವಾರ ಮಲ್ಪುನ ತೀರ್ಮಾನಕ್ಕೆ ಏನಿದೆ ಆದಿನಾರಾಯಣ ದೇವರನ್ನ ವರುಣ ಕಡೆತಂದು ವಿಶತ ಮೊಟ್ಟ ಜಪತ ಮಾಲೆ ಪತಂದು ಆಲುತ್ತದ ತರ ಏನುತ್ತದೆ ಪತಂದು ಸೊಂಟದ ಮಿತ್ತು ಬೊಣ್ಣ ರೂಪಡು ಸೊಂಟತಿತ್ತು ಆನ ರೂಪಡು ತೆಗೆಲದ ಬಲವಾಗುಡು ಭಕ್ತರಿಗಾದು ಅಮೃತ ಕಲಸ ಎಡಬಾಗುಡು ಭಕ್ತರಿಗಾದು ವಿಶಿಷ್ಟ ಕಲಸ ಮತ್ತು ಕೈತು ಪಂಚಿಗೆ ಮುಳ್ಳಿಸಿದ್ರೆ ಏರೊಂದು ಯಾವ ರಾಣಿ ಕಾಲುಡು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಅಷ್ಟಪಾದವು ಸದಗದ ಇನ್ನೊಂದು ಕಿನ್ನಿಗುಡ್ಡದ ಮಣ್ಣು ದೇವರಾಜನ ಫಲತನ ಯಾವ ಕಾಲೋಡು ಗಜಬಾರದು ನಿಲಾತ ಬಂಡದಲ್ಲಿ ಮಾನವರ ಮದಿಪುರ ಸಾಧ್ಯ ಆ ಕಾಲೋಡು ದಿ ಕಾಲ ಮುಠ ಹಾಕ ಭೂಕ ಪಂಚ ಪರ್ವ ಸೇವೆ ಪಡತಂಬತ್ತನೆಂಚಿತ್ತಿನ ಮಾಯ ದನಂಜಿ ಕಾಲೋಡು ದೇವಿಯರು ದಯವಿಯರು ಮಾಯ ಕೊರಿನ ಬುದ್ಧಿವಂತಿಕೆ ಪ್ರಕಾರವಾದ ಕಾಲಾದಿ ವರ್ಷವಾದಿ ಸೇವೆಡು ಮಾರಿಮಕ್ಕನು ಏರೊಂದು ಮಮ್ಮಯ್ಯಗೆ ಭೇಟಿ ಮಾಡುವ ಚಿತ್ತಿನ ಸಮಯ ಸಂದರ್ಭದ ಕಲಿಗೆದಗುನಟ್ಟು ವಿಷಗಲಿಗೆ ಅಮೃತಗಲಿಗೆ ಎಂತಲ್ಲಿ ಬಿದ್ದಾರಿಗೆ ಬರಂದು ವಿಷಗಲಿಗೆ ತನ್ನ ಗರುಡವನ್ನು ಕಾಯಪಾಡಿನ ಅಮೃತಗಲಿಗೆ ಆಚರಿಸಿನ ಸೇವೆ ಸ್ವಾಮಿಗಳ ಮನ್ನಗಳ ಸರಿಸಮನಾದ ಮಂತ್ರುಲೇ ಪ್ರಾರ್ಥನೆ ಗುರ್ಕರ ಮತ್ತೂದಾಲೆ ಅಪಗಾನದನ್ನ ಮಮ್ಮಯ್ಯನ ಭೇಟಿ ಮಲ್ಪನ ಚಿತ್ನ ಪೊರ್ತು ಎಂಕ್ಲೆ ನೀ ಪೊರ್ತದ ಗಾಲಿಗೆಡು ಎಡಾಬಲ ಉಂತಾದ ವಿಷಾಮೃತದ ಪಾಲನಕ್ಕೇನೊಂದು ಲಜ್ಜೆ ಮಾಡಿ ಎಂಕ್ಲೆಗೆ ಪಂಡ್ರ ಅಸಾಧ್ಯ ಬಂಜಿಡು ಜನನ ಬೆರಿಟು ಮರಣ ಆಕಾಶಕ್ಕೆ ಪುಗೆ ಭೂಮಿಗೆ ಬುಗುತಿ ಮೂಜಿದಿಂತ ಬಾಳ್ವೆ ಅದೇ ಅಪಗಾನದನ್ನ ಈ ಪೊರ್ತದ ಗಾಲಿಗೆಡು ವಿಷಾಮೃತದ ಪಾಲನೆ ಎಂಕಲ್ದ ಕೇನೊಂದುಲ್ಲ ಈಗ ಕೇನು ನೇಕು ಕೇನುಡು ಎಂಕಲು ಮದಿಪು ನೇಕು ಮದಿಪುಡು ಅಪಗಾನದನ್ನ ವಿಷತ್ತನ್ನ ಕಡಪ ರಾಜ್ಯಕ್ಕೂ ಪಾಡ್ಲ ಅಮೃತ ಗಳಿಗೆಡು ಕಿನ್ನಿಗುಡ್ಡದ ಮಣ್ಣುಡು ಭಕ್ತರೇನು ಎಡಾಬಲ ಉಂತಾಂದು ಪೊರ್ತುದೇನು ಪೊರ್ಲುಡು ಮಲ್ಪ ಆದ್ ಕೊರಿಯಗ ಸತ್ಯ ಮಲ್ಪ ಆದ್ ಕೊರ್ಪೆ ಅಮೃತ ಗಳಿಗೆಡು ಮಮ್ಮಯ್ಯನ ಭೇಟಿ ಮಲ್ತರ್ಪೆ ಮಮ್ಮಯ್ಯ ಭೇಟಿ ಮಲ್ತರ್ಪೆ
ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಆ ಪುಂಟಿ ಅಂತ ಕೊಡಿ ಕೊಡಿ ಪುಂಟಿನ
ಮೊಯ್ಲಲೆ ಮೂಲರ ನಟ್ಟಿಲ್ಲ ಪೂಜಾರ್ಲೆ ಮತ್ತೆ ಸಮಾಧಿ ₹1 ಬುಡಿಯ ₹1 ಬತ್ತುಂಟು ಅಮೃತಗಳಿಗಡು ಮಮ್ಮೈನ ಭೇಟಿ ಮತ್ತೆ ಲೆಕ್ಕ ಸರಿ ಅಪಗಾನದ ನಮ್ಮ ಊರಿಗೂ ಬರ್ಪಣಂಚಿತ್ ನಾ ದುರ್ಭಿಕ್ಷನು ₹1 ದೂರ ಮತ್ತೆ ಲೆಕ್ಕ ಸತ್ಯಜವಾದಿ ಮಮ್ಮೈನ ಪಾದುನಿ ಯಾನು ಪತ್ಯ ಅಪಗಾನಂದ ನನ್ನ ಮಿತ್ತಗಳ ಮದ್ಮಲ್ಲ ಕಂತಿನ ಗ್ರಾಮನು ಪೆದ್ಮೆದಿ ಲಕ ಈ ಮಣ್ಣು ಕಾತೊಂದು ಸತ್ಯ ಪಂಪ ಅದು ಕೊಡ್ತೆ ಸರಿ ಜವಾದಿ ಅಪಗಾನಂದ ಈ ಪೊರ್ತರು ದೈವದ ಕೊಡಿಯಡಿ ಬಿಡ್ತೆ ಮನ್ನಬದಿಕಾರನು ಕೈಟುದಾರಣ ಮತ್ತೊಂದೆ ಮನ್ನಬದಿಕಾರದ ಮೋರನ್ನು ಒಡತನ್ನಂತಿದ್ದ ಪೊರ್ತು ಸಂದರ್ಭ ಸತ್ಯಜವಾದಿ ಎಂಚ ವಿಷಾಮೃತ ಪಾಲ್ದಳ ಸಿದ್ಧ ಭಾಷಕವರೇ ಮಾಡಿದ ಓ ಸಾಧನ ಪ್ರಕಾರವಾಗಿ ಸರ್ವಕಟ್ಟಲೆಲ್ಲ ತೀರ್ಮಾನ ಮತ್ತೊಂದು ಯುಗಪುಡಿ ಯುಗಟ್ಟು ಬಚ್ಚಿನ ಚಿತ್ರ ಮಾಯ ಸರ್ವಕಟ್ಟಲೆಲ್ಲ ತೀರ್ಮಾನ ಮತ್ತೊಂದು ಈ ಮುಹೂರ್ತದಲ್ಲಿ ಮನ್ನಬದಿಕಾರವನ್ನು ಏರೊಂದು ರಾಜ್ಯದ ಕಲಕು ಬತ್ತದು ವಿಷಾಮೃತದ ಪಾಲನೆಗೆ ಏನೊಂದಿಲ್ಲ ಕುಲ ಮನ್ನಬದಿಕಾರದ ಮೋರಡು ಪಂಚಿತ ಗಲಿಗಿನ ಮದಿಪನಾಥ ಬಲಬಲಿಕೆ ಎಂಕಲ್ಲಿದ್ದಿ ಅಂಚಿತ್ತಿನ ಪೊರ್ತರು ಕಾಲದೋಷದ ಉಪಗಳಿಗೆ ವಾದಿಪುನತ್ತನ ಅಮೃತಗಳಿಗೆ ಸಿದ್ಯೋಗ ಮಲ್ಪಲ ಹಾಲಿನ ಲಿಪ್ಪಲ ಎಡ್ಡನರ್ಥ ಅಮೃತಗಳಿಗೆ ಮನ್ನಬದಿಕಾರದ ಮೋರಡು ತಂದು ಅಮೃತದ ಪ್ರಸಾದ ಈ ಗ್ರಾಮ ಪಟ್ಟದ ಕೂರಲ ಅಂತ ಅಧ್ಯಕ್ಷರ ಎಡ್ಡೆ ಮದಿಪುತ್ತನ್ನ ಮಾಯ ಸರಿ ಬೇರನೇರಿದು ಸರಿಸಮಾನವನ್ನಂಚಿತ್ನ ವಿಚಾರ ಅಂದು ಮಾಡಿ ಮತ್ತೆ ಅಪಗಾನನ ದೈವದ ಕುಡಿಯಡಿ ಬಿಡ್ದು ರಾಜ್ಯದ ಕಲಕ್ಕೆ ಬರ್ತದೆ ಮಣ್ಣ ಬದಿಕೊಂಡು ಕೈಟುದಾರಣ ಮತ್ತೊಂದು ನಿಖಿಲನ ಸಿಂಹಾಸ ಕಟ್ಟಡಕ್ಕುಳ್ಳಾದು ವಿಷಾಮೃತದ ಪಾಲನೆ ಆನಕ್ಕೆ ಸತ್ಯಜ ಮಾಡಿ ಕಾರಣಗೂ ಕೇಂದ್ರ ನೆವನಗೂ ಮದಿತ್ತಾರೆ ಖಂಡಿತವಾಗಿ ಅದೇ ಅಪಗಾನನ ವಿಷತ್ತು ನನ್ನ ಕಡಪ ರಾಜ್ಯಗೂ ಪಾಡ್ಲ ಸರಿ ಅಮೃತಗಳಿಗಡೆ ಕಿನ್ನಿಗುಟ್ಟದ ಮಣ್ಣುಡು ಆಪಿನಂಚಿತ್ನ ಕಾರ್ಯಭಾಗವನ್ನು ಪೊರ್ತದೇನು ಕೊಲ್ಲುಡು ಮಲ್ಪ ಆದ್ ಕೊರ್ಲವಂತನಂಚಿತ್ನ ಧರ್ಮದ ಮದಿಪು ಖಂಡಿತವಾದ ನಿಕಲ ಧರ್ಮದ ಮದಿಪು ಕೆಬಿಕೊರ್ಪೆ ವಿಷತ್ತಿನ ಕಡಪ ರಾಜ್ಯಗೂ ಪಾಡುವೆ ಅಮೃತಗಳಿಗಡೆ ಮಣ್ಣ ಬದಿಕಾರದ ಮೋರ ಹೊಡೆತನ್ವೆ ಮದ್ದೆತ್ತರೆ ಕಾಲೋಡು ಎಂಚ ಕಟ್ಲೆನ್ನು ಕರ್ತೊಂದು ಬೈದರಿಗೆ ಮಾಡಿಸ್ತಾನು ಗುತ್ತು ಮಾಡಿಸ್ತಾನ ಬಲೆ ತುಂಬ ನೋಲ್ಪಾಡಿ ಕರ್ತಲ ಗುತ್ತು ಮಾಡಿಸ್ತಾ ಅಂತ ಕರ್ತಲ ಮೊಯ್ಲಲೆ ಮುಳರೆ ನಟ್ಟಿಲ್ಲ ಪೂಜಾರ್ಲೆ ಮತ್ತೆತ್ತಾರೆ ಅಪಗಾನಂದ ಕಾಲೋಡು ಆದಿಯನ್ನು ಮಲ್ದೆ ಇನಿ ಮುಟ್ಟವರೆಗೂ ಐಕ ಅಂತ್ಯ ಬರ್ರೆ ಬಿಡ್ತೀವಿ ಸತ್ಯಜ ಮಾಡಿ ಅಪಗಾನಂದನ ಸಿಂಹಾಸ ಕಟ್ಟಡಿ ಎನ್ನ ಗುತ್ತು ಮಡಸ್ತಾನನ್ನು ಕುಳ್ಳಾದು 4 ಮದಿಪುನು ಮದಿಪವನ್ನು ಬೈದೆ ಅಪಗಾನಂದನ ಈ ಪೊರ್ತದ ಗಳಿಗೆಡೆ ರಾತ್ರಿದ ಪರಿಣಾಮ ಪಗೆಲ್ದ ಕಾಯಿ ಕಟ್ಟನ ಕುಲು ಬಿಡ್ತೇನೆ ಸತ್ಯಜ ಮಾಡಿ ಇಂಕಲ ಸಿರಿಸಿಂಗಾರದ ಸೇವೆನ ಕುಲು ಸಂತೋಷಡು ಸುಯಿಲಕ್ಕಾಗ ಈ ಪೊರ್ತದ ಗಳಿಗಡೆ ಎಂದ ಮಟ್ಟೆಲ್ಲದೆತ್ತದು ಕುಂಡಿಡು ಕೊರ್ಪೆ ಎಂದು ಬಂದೆಂಡ ದಾಳ ಅದೇ ಅಕಲ್ನ ಅಂತರಂಗದ ಭಕ್ತಿ ಖಂಡಿತವಾದ ಅಕಲ್ನ ಅಂತರಂಗದ ಭಕ್ತಿಗೆ ಉಳಿವೆ ಈ ಮನ್ನಿಡು ತಂದಾಯ್ತಾಪನಂಚಿತ್ನ ಕಾಣಿಕೆ ಒಂದು ಇನಿ ಹತ್ತಿಗೆ ಎಲ್ಲ ಹತ್ತಿಗೆ ಸೂರ್ಯಚಂದ್ರಾದಿ ಕಾಲವರ ಮುಟ್ಟುಗಳ ಗುತ್ತು ಮಡಸ್ತಾನ ಒಂದು ಸಂದಾಯ್ತಾ ಒಂದೊಂದಿಗೆ ಕಿನ್ನಿಗುಟ್ಟದ ಮನ್ನಿಡು ಬಂತ ನಲ್ಲಗೆ 4-5 ಗಂಟೆ ಆವಡ ನೀಟೈನಲ್ಪ ನಿಜಾದ ಪನ್ನೆಲ್ಪ ಸಾರಥ್ಯಾದ ಜೀವರಕ್ಷಣ ಮತ್ತೊಂದು ಕೊಯ್ನಲ್ಪ ಬತ್ತಿನಲ್ಪ ಮಾನಗುಲ ಪ್ರಾಣಗುಲ ಲೋಪದೋಷ ಬರಂದ್ಲಕನೆ ದೇವರ ಕೊರನೆ ಆಯುಷ್ಯವರ ಮುಟ್ಟಗೊಂಡು ಆರೋಗ್ಯಗೊಂಡು ನುಣ್ಣೆತ್ತ ಬರಂದ್ಲಕನೆ ಸದಾಕಾಲ ರಕ್ಷಣ ಮತ್ತೊಂದಲ್ಲಿಗೆ ಸತ್ಯ ಬನ್ಪ ಮುಂಡವರ್ಪಾದ ಗಂಧ ಪಾರ್ದು ಅಪ್ಪಳ ಕಂದಿನ ಮಾಯಾ ಮಾತ್ಮಡ ಕಾತೊಂದರಿಗೆ ಬನ್ಪ ಅವಡ ಮತ್ತೆ ಸಿಂಹಾಸ ಕಟ್ಟಲಿಕ್ಕುಳ್ಳದೆ 4 ಮದಿಪುನು ನಿಕಲ್ದ ಮದಿಪಾಯ ಪೂರೈರಿಯ ಹಾಕಲು ಎಂಚ ಮದಿತ್ತೊಂದು ಬೈದರ ಆ ಪೂರೈರಿಯ ಹಾಕಲ್ನ ಅನುಗ್ರಹ ಪ್ರಕಾರ ಈ ಮಣ್ಣುಡು ಬತ್ತದ 4 ಮದಿಪುನು ಮದಿತಾರೆ ನನ್ನ ಮಿತ್ತಿಗಳ ಕೊಯ್ನಲ್ಪ ಬತ್ತಿನಲ್ಪ ಮಾನಗೊಂಜಿ ಅಪಮಾನ ಆವಂದಿಲಕ್ಕ ದೈವದ ಜಾಕಿರಿನೊಂದು ಕೊಲ್ಲುಡು ನಿಕಲ್ ಕೈಟು ಮಲ್ಪ ಅಂದ್ರೆ ಸತ್ಯ ಬನ್ಪ ಆಯ್ಲಕ್ಕನೇ ಆಯ್ಲಕ್ಕಂದ ಮದ್ದೆತ್ತಾರೆ ನೂಲುಪಾಡಿ ಕರ್ತಲ ಗುತ್ತು ಮಡಸ್ತ ಅಂತ ಕರ್ತಲ ಮೊಯ್ಲಲೆ ಮೂಲೆಲೆ ನಟ್ಟಿಲ್ಲ ಬುಜಾರ್ಲ ಕುದಿ ಬಂತಲಕ್ವೆ ಎನ್ನ ಇಂಡಿದ ಬಲಿನ ಕರ್ತನ್ವೆ ಅಮೃತ ಗಳಿಗಡೆ ಇಂಡಿದ ಬಲಿನ ಕರ್ತನ್ವೆ ಇಂಡಿದ ಬಲಿ ಕರ್ತನ್ವೆ
ಕಿನ್ನಿ ಗುಡ್ಡದ ಮಣ್ಣು ನಿಕ್ಲನ್ ರಕ್ಷಣೆ ಮತ್ತೊಂದರಿಗೆ ಸತ್ಯ ಬಲ್ಪಾದ ಕೊರ್ಪೆ ಅಪ್ಪಲಕಂದ ಮಾಯಾ ಮಾತ್ಮಡೆ ಕಾತೊಂದರಿಗೆ ಬಲ್ಪಾದ ಮತ್ತೆ ಕೋಯಿನಲ್ಪ ಬತ್ತಿನಲ್ಪ ಮಾನಗೊಂಜಿ ಚಿತ್ತಿ ಬರಂದ್ರಿಗೆ ಮಾಯ ರಕ್ಷಣೆ ಆದಲ್ಲಿಗೆ ಬಲ್ಪಾದ ಸತ್ಯಲೆ ಕಾತೊಂದರಿಗೆ ಅಪ್ಪಲಕಂದ ಮಾಯಾ ಮಾತ್ಮಡೆ ಕಾತೊಂದರಿಗೆ ಎನ್ನಿನ ಕಾರ್ಯವು ಕೈ ಕೂಡ ಆದ ಪುರಿ ಸತ್ಯಮಲ್ಪ ದೋಷದ ಅಂತ ಸತ್ತಲು ಬೇರೆ ಶಾಯದಲ್ಲಿಗೆ ಸತ್ಯನೇ ಬೇರೆ ಶಾಯದಲ್ಲಿ ಮುಂಡ ಹೊರ್ತದ ಗಂಧಪಾಡು ಸದಾಕಾಲ ರಕ್ಷಣೆ ಮತ್ತೊಂದರಿಗೆ ನೀಟೇನಲ್ಪ ನಿಜ ಅದು ಪನ್ನೆಲ್ಪ ಸಾರಥ್ಯ ಒಂದರಿಗೆ ಅಪ್ಪಲಕಂದ ಮಾಯಾ ಮಾತ್ಮಡೆ ಕಾತೊಂದರಿಗೆ ಹೆಣ್ಣಿನ ಕಾರ್ಯವನ್ನು ಕೈ ಕೂಡ ಆದ ಆರೋಗ್ಯಕ್ಕೆ ಬರ್ಪಣ ತೊಂದರೆ ತನ್ನ ದೂರ ಮತ್ತು ಸತ್ಯ ಕೊರೊಂದಿಲ್ಲ ಬಂತ ಆಯ್ಲಕನ ಸತ್ಯಲ ಬೇರೆ ಶಾಯದಲ್ಲಿ ಬಂತ ನಾಳೆ ಗಂಧ ಮನೆ ನಾಳೆ ಗಂಧ ಬಣ್ಣ ದೋಷದ ಅಂತ ಮೆರಪ ಬಂತ ನೀಟೇನಲ್ಪ ನಿಜ ಅದು ಪನ್ನೆಲ್ಪ ಸಾರಥ್ಯ ಒಂದಿಗೆ ಸತ್ಯ ಬಂಪ ದೋಷದ ಅಂತ ಮೆರಪ ಆಯ್ಲಕ್ಕನ ಮಧ್ಯ ಆಯ್ಲಕ್ಕ ನಂಡ ಮುತ್ತಾರ ಮೂಜಿಸುತ್ತೆಯನ್ನ ಇಂಡಿದ ಬಳಿ ಕರ್ತನ
ಚಿತ್ತರುಂಡು ಅಮೃತಗಳಿಗಡ ಜಾಪ ಏರುಂಡ ಜಾಪ ಏರುಂಡ ಜಾಪ ಏರುಂಡ ಜಾಪ ಓ ತೀರ್ಮಾನ ಕೊಡ್ತೀರಿ ಕೋಡಿಗುವ ಪ್ರಕಾರ ಇಂಥ ತಪ್ಪು ಕೂತನ ವ್ಯತ್ಯಾಸ ಬರ್ತನಂದ ಅಂಡಲ ನಾನು ತುಂಬುದು ಬರ್ತೀನಿ ಅಂಚಿತ್ತಿನ ದಿನಮಾನದ ಪರ್ವಕಾಲವು ಸರಿಸಮಾನ ಮಲ್ತನ್ನೇ ಬಂದ ವಿಚಾರ ಗ್ರಾಮ ಅಪಾಯದ ನದಿ ಧರ್ಮದ ವಾಕ್ಯ ಕೊಡ್ತೇವೆ ಅದೇ ಪ್ರಕಾರವಾದ కోడద దినవర ముట్టకు ఇకల కైట్ ఎంకల చాకిరిన పొరులుడు మల్ప ఉంది బయట అపగానందున్న నిక అపగానంద ఏరు అప్ప జమదే అపన్న ఉందిన సందు పత్తడ అపగానందండ కిన్ని కుట్టದ మన్నడి ఎంకలేని పత్తప్ప జోక్లేని ಒಂಜಪ್ಪ ಜೋಕುಲ್ಲಕ పొరులుడు కూడాల ఎడ్డడు అగపాల నిన్న సంక్రాంతిత కట్లే వర్షాద సేవ నేను పొరులుడుదెత్త ముందు వల్ల వాళ్ళ ಲೆಕ್ಕಾಚಾರ ಅವಡು నేను ಸಂತೋಷಡು ಸ್ವೀಕಾರ ಮತ್ತೊಂದು ಬರ್ಪೆ ಅಪಗಾನಂದನ ನಿಖಲೆಗೆ ಗೋಪಿನಲ್ಪ ಸಾಧಿ ತೋಜಾದು ಕುಳ್ಳುನಲ್ಪ ಸ್ಥಾನಮಾನದ ಗೌರವತ್ವವನ್ನು ಹೊರತು ಬದ್ದದು ಪೊನ್ನರಿತ ಮುಂಕದ ಮುತ್ತಸಿ ಕೆಕ್ಕಿಲ್ಲ ಕರೆಮನೆ ಕೈತಕ್ಕೊಂದಗಾಜಿ ಮುಂಡದ ಬಟ್ಟకు ದೇವರ ಕೊರಿನ ಐಶ್ವರ್ಯ ಮುಟ್ಟకు ನುಣ್ಣೆತ್ತ ಬರಂದಕನೆ ನಿಕಲೊಂಜ ಆನಂದರಿತ ಘನತ ಗೌರವ ಒಂಜಿ ಚಿತ್ತಿ ಬರಂದಕನೆ ನಿಕಲಕಲ್ನ ಚಾವಡದ ಬಾಮೋಡು ಪುಂಡಿದ ನುಪ್ಪು ಗಿಂಡದ ನೀರಿಗೆ ತತ್ತಾರ ಬರಂದಕನೆ ಚಾವಡದ ನಂದಾದಿಪುನ ಹೊರತು ಬದ್ದದು ಸದಾಕಾಲ ಕಿನ್ನಿ ಕೂಟದ ಸತ್ಯರು ನಿಖಲೆನ ಕಾತೊಂದು ನಡೆಗೆ ವಂಪ ಕೊಡ್ತೆ ಅಪಗಾನಂದನ ವದ್ದಸ ಅಮೃತಗಳಿಗಡೆ ಯಾರಿಂಚಿತ್ನರುಂಡರು ಅಮೃತಗಳಿಗಡೆ ಜಾಪ ಏರುಂಡ ಜಾಪ ಏರುಂಡ ಜಾಪ ಸೃಷ್ಟಿಕರ್ತೆ ದೇವರು ಬ್ರಹ್ಮರ ತೊಟ್ಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಅಮೃತ ಕರಿಗಡಿ ಜಾಪ ಏರುಂಡ ಜಾಪ ಓ ಜೀವರಾಶಿ ನುಂಡು ಮಲ್ತಿ ಏರುಂಡ ಜಾಪ ಆವಡು ನೀಟೇನಲ್ಪ ನಿಜ ಅಲ್ಪ ಸಾರಥ್ಯ ಒಂದು ಸತ್ಯ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದ ಅಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು
తరిదిపోయిన ముత్తుగాండల బెల ఉండు తరిదిపోయిన పొత్తుకు బెల ఇచ్చి అప్పుడు ఆనందన్న ಒಂಜಿ ರೂಪ ಬಡಿಯ ಒಂಜಿ ರೂಪಡು ಬತ್ತನ್ನೆ ಎನ್ನ ಬಲಾಬಾ ಕೊಡುತ್ತಿನ ಬಂಟಗೆ ಕೋಡಾಪ್ ನಂಚಿನ ಹಾವರನ್ನು ಒಂಜಿ ರೂಪಡು ತಗ್ಗ ಇಲ್ಲ ಕಾಣಿ ಈ ಮುಹೂರ್ತ ಗಳಿಗಡೆ ದೈವದ ಕುಡಿಯಡಿ ಬಿಡ್ತ ರಾಜ್ಯದ ಕಲಕು ಬೈದ ಎನ್ನಡ ಕೊರ್ಪುನ ದೂರು ಕೇನನ ಅಂಜನ ಗಂಧ ಬತ್ತನ ಕುಳಿತೆರಡ ತುಂಬ കിന്നിഗുಡ್ಡೆದ പുണ്ಯದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ജീവരാശിനുണ്ടു മൽത്തി സൃഷ്ടികർത്തെ ദേവര് ബ്രഹ്മര തൊട്ടു ഓലഗാതി ശ്രീനാഗ ബ്രഹ്മര് മാണിക്ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಒಂಜಿ ರೂಪ ಬುಡಿಯೇ ಒಂಜಿ ರೂಪಡ ಬತ್ತಂಡೆ ಈ ಪೊರ್ತದ ಗಳಿಗಡು ನಿಕಲೇನು ಎಡಾಬಲ ಉಂಟಾದು ಕಡಾಮೃತದ ಗಳಿಗಡು ನಿಕಲು 10 ಸೇರ್ದು ಕೊರ್ನ ಪಂಚಾಮೃತನ ಸ್ವೀಕಾರ ಮಲ್ಪನ ಚಿತ್ನ ಪೊರ್ತು ಬೈದು ಅಪಗ ಅಣ್ಣಂಡ ಈ ಮಣ್ಣುಡು ನಿಕಲೇನು ಪೊರ್ಲುಡು ರಾಶಿ ಪಾಡುವ ರಾಶಿ ಗಾಶ ಒಂದ್ಲಕ ಈ ಮಣ್ಣುಡು ಸದಾಕಾಲ ನಿಕಲೇನು ನಿಕಲ ಆರಾಧನೆಗೆ ಒಲಿದು ಸದಾಕಾಲ ರಕ್ಷಣೆ ಮಲ್ತೊಂದಲ್ಲರಿಗೆ ಮಲ್ಪ ಅದು ಕೊರ್ತೆ ರಾಶಿಗೆ ಇರತ್ತ ಹತ್ತು ನೂದಾಲು ಅಪಗ ಆನಂದಣ್ಣ ಮದ್ದಸ ನನ್ನ ಮೂವೇರು ಶಕ್ತಿಲೆಗು ವಿಜೃಂಭಣದ ಸೇವೆಲು ಕೊರ್ರ ಉಂಡು ಅದ ಅಪಗ ಆನಂದನ ಐಕೊಂಜಿ ಅಡತಡ ಬರಂದಿಲಕ್ಕ ಪೊರ್ತುದ ಬೇಲೆನು ಪೊರ್ಲುಡು ಮಲ್ಪ ಅದು ಪೊರ್ದು ಮಿತ್ತುಗೊಂಜಿ ಆಪತ್ತು ಬರಂದಿಲಕ್ಕ ಈ ಮಣ್ಣುಡು ನಿಕಲೇನು ಪೊರ್ಲುಡು ರಾಶಿ ಪಾಡದು ರಾಶಿ ಗಾಶ ಒಂದು ಲಗನೆ 10 ಜೋಕುಲ ನಿಕಲೇನು ಒಂಜಪ್ಪ ಜೋಕುಲ್ಲಕ ಈ ಮಣ್ಣುಡು ಎಡ್ಡೆಡ ಕೂಡಾದು ಪೊರ್ಲುಡು ಅಕಪೊಂದುಲ್ಲೆಗ ಸತ್ಯವಂತ ಆಯ್ಲಕ್ಕ ನನ್ನ ಮದ್ದಸ ಆಪಿ ವೇಲೆ ಪೋಡ ಒಂದು ವೇಲೆ ಬತ್ತನೆ ಆಲನಾಲಿಪ್ಪು ಎಡ್ಡಿನ ಹೊರತು ಬತ್ತುವ ಅಮೃತ ಗಳಿಗಣ ನಿಕಲು ಕೊರ್ಪನ ಚಿತ್ನ ಪಂಚಾಮೃತನ ಸ್ವೀಕಾರ ಮಾಡ್ತಾನೆ ಪಂಚಾಮೃತ ಸ್ವೀಕಾರ ಮಾಡ್ತಾನೆ ಮತ್ತೆ ಸಹ ಕೋಯಿನಲ್ಪ ಪತ್ತಿನಲ್ಪ ಮಾನುಗಳ ಪ್ರಾಣುಗಳ ಲೋಪದೋಷ ಬರಂದಕನೆ ಎಂಕಲ್ಲ ಚಾಕಿರಿನ ದೇವರ ಕೋರಿನ ಆಯುಷ್ಯವರ ಮುಟ್ಟಗೂ ಮಾನಗೊಂಜಿ ಅಪಮಾನ ಬರಂದಿಲಕ ಕೊರ್ಲುಡು ಮಲ್ಪ ಒಂದು ಕೊರೊಂದಿಲ್ಲ ಸತ್ಯ ಮಲ್ಪ
ಮತ್ತೆ ಆಯ್ದ ಮನೆ ಗೊತ್ತುವ ನಿಗಳು ಭಕ್ತರಿಗೆ ಕೊರನ ಪಂಚಾಮೃತ ಸ್ವೀಕಾರ ಕೈಗೆ ನೀರು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯದ ಗುರ್ಕರ ಮಧ್ಯಸ ಪತ್ತನು ಉದಾದೆ ನಿಖಿಲನಿ ಎಡಬಲ ಉಂಟದೆ ಈ ಕೊರ್ತುಡಿ ಅನ್ನ ಪಂಚಾಮೃತ ಸ್ವೀಕಾರ ಮಲ್ಪನು ಅಪಗಾಣ ನನ್ನ ಕನ್ನಡ ತುಪ್ಪಿನಿ ಗಾಲ್ಯಾರ ಪೋಪಿನಿ ಅಪಗಾಣ ನನ್ನ ತಿಂಡ್ರ ಬೇಕದನ್ನ ಸತ್ಯ ಖಂಡಿತವಾದ ಅತ್ತು ಅಪಗಾಣ ನನ್ನ ಯಾನಂಚ ಈ ಮೂರ್ತ ಕಲಿಗಿಡ ಪಂಚಾಮೃತ ಸ್ವೀಕಾರ ಮಲ್ಪೇನ ಸದಾಕಾಲ ನಿಖಲ ಗಾಗಿತ್ತಿಡು ನಿಖಲನ ಪಂಚಾರಾತ್ರ ಪೊರ್ಲುಡು ಕಲ್ಪ ಒಂದಲ್ಲಿಗೆ ಸತ್ಯ ಪನ್ಪ ಭಕ್ತಿ ಕಲ್ಪನ ಪಂಚಾಮೃತ ಸ್ವೀಕಾರ ಮಾಡ್ತಾನೆ ಓ ಆಯ್ತ ಮನೆ ಆಯ್ಲಕ್ಕ ನಂಡ ಗುರ್ಕರ ಮಧ್ಯಸ ಎನ್ನ ಕೊಡಿಯಡಿಕ್ಕೆ ಒಂಜಿತ್ತು ಬಲಿಟಾಪ ವಾಮತಪ್ಪಗೇನು ಸ್ವಾಮಿಗೆ ಅರ್ಪಿತ ಮಾಡ್ತನ್ವೆ ಗಿಂಡೆಗೆ ಪೂವಾರಿ ಪಾಡುವೆ ನಾಲ್ಕೈಕ್ ನಂಬಿಕೆ ಮಲ್ಪೆ ನೇಮರ್ಜಿರ ಬಿಡುವೆ ಅಂಚ ತಗೊಂಡ
ಮಗು ಮಾಯೊದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. കിന്നിഗുഡ്ഡത പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗು ಮಾಯೊದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗು ಮಾಯೊದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗು ಮಾಯೊದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು.
ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ
ಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರ ಸುರನೇ ಧೂಮ್ರ ಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ
ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮೆರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮೆರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ప్రాణ కాతిన శక్తి తన్ని మానిగా తగె తంగడి రూపునే మాయోదా సోజిగా ధూమ్రాసురనే ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ജീവരാശിനുണ്ടു മൽത്തി സൃഷ്ടികർത്തെ ദേവര് ബ്രഹ്മര തൊട്ടു ഓലഗാതി ശ്രീനാഗ ബ്രഹ്മര് മാണിക്യದ ಪರೆಲಿಡು ഉണ്ടായിന ശക്തിಲು ಶ್ರೀಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
കിന്നികുട്ടെതാ പുണ്യത മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ವರ್ಕೂರು ಮಂಗಳೂರು ಬತ್ತು ನೂದಾಲೊಂಜು ರಾಜ್ಯಮಾಕನೆ ವಲಸಾರಿ ಕಟ್ಟೆ ಕಾರಿ ಕಬ್ಲೆ ಚುನುಮಂಗಲ ಶುಭ ಸರ್ವಳಾಕ್ಯನುಂಡ ಪರ್ವತ್ತಿನ ಕಿನ್ನುಗುಡ್ಡದ ಮನ್ನ ಪುಣ್ಯತ್ತಿನ ಸಾನ್ನಿಧ್ಯ ರಾಮೇಶ್ವರ ಸರ ಮಾರ್ಗದ ಮೂಜು ಮುಚ್ಚಾದ ಸಂದದ ಜಾಗಡೆ ನಮ್ಮ ಗ್ರಾಮಡು ರಾಜ್ಯವಾರ ಮಲ್ತುಂಬತ್ತಿನಂಚಿ ತೀವಡ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಮಹಾಪೂಜೋದರ ತಗ್ಗೊಂದು ಶ್ರೀಮೇಡು ವೆಂಕಟರಮಣ ದೇವರು ಕಾಶುರು ಬತ್ತಿನ ಉಲ್ಲಾಯವರು ಪಾಷಾಣ ಮೂರ್ತಿನ ಧರ್ಮೋತ್ತರ ತಗ್ಗೊಂದು ಸಾವಿರ ಬಾರಿ ಕಂಬೆರ್ಲಾತಿ ಮಾಯೆ ಕಚ್ಚೂರ ಮಾಲ್ದಿ ದೇವಿನ ಪುಣ್ಯ ಪ್ರಸಯ ಧರ್ಮೋತ್ತರ ತಗ್ಗೊಂದು ಕಾಲಾದಿ ಬೋಂಡು ವರ್ಷಾದಿ ಬತ್ತನು ವರ್ಷಾದಿ ಬೋಂಡು ಕಾಲಾದಿ ಬತ್ತನು ಅಕಾಲ ಬೋಂಡು ನಂಗೆ ಶುಭ ಕಾಲ ಬತ್ತಿನಂಚಿತ್ತಿ ಸಂದರ್ಭಡು ದೇವರು ದಯದಿಯರು ಮಾಯ ಕೊರಿನ ಬುದ್ಧಿವಂತಿಕದ ಪ್ರಕಾರವಾದ ಕಡುಬಾಡು ಮಾಯ ಕರ್ಣಕಲೆಂಬಾರ ಬಾಡು ಬಾಕಿತ್ಮಾರು ಜಪಡೊಂದು ವಂಜು ಅಮಾರಡ್ಡನೆ ಮಾ ಬಲಿಭೋಗದ ಸೇವೆನು ಮಾಯ ಬಂಡಾರೋ ಸಮರ್ಪಣೆ ಮಂಚಿತ್ತಿನ ಸಮಾಜ ಸಂದರ್ಭ ಗುರುವಾರಗಾದ ದೈವರಾಜಕೋರ್ದವಾದಿ ಶಕ್ತಿ ತನ್ನಾಡಿ ತಗ ತನ್ನಾಡಿ ಹೊರ ಬುದ್ಧ ಒಂದು ಸಂಪುಟ ನೇಮನು ಸಂಪುಡು ಮಾಯ ಬಂಡಾರೋ ಸಮರ್ಪಣೆ ಮಲ್ತೊಂದು ಗುರುವಾರಗಾದು ವಿಷ್ಣುದ ಪೊರ್ತು ಜಿಮಾತಿ ಬಂಟೆ ಬತ್ತೊಂದು ಅಕಲ ಸೇವೆನ್ ಮಾಯಕ್ಕೂ ಸಂತೋಷ ಮಲ್ತು ಪಡರಂಡಿ ಜಾಲನ್ ಚಿತ್ತಿನ ಮಾಯ ಮುತ್ತಾರುಡು ನಿಗರ ಕಟಿ ಬೈರವ ರೂಪ ಚಿತ್ತಿನ ಕಲಿಗೆ ಮಿತ್ತು ಸ್ವಾಮಿನಪ್ಪನ ತೀರ್ತು ಭೂಮಿ ತಾನಪ್ಪನ ಗ್ರಾಮಡು ಗ್ರಾಮದೇವರನ್ನು ದುಮ್ಮುದಿ ಒಂದು ಮರಗಟ್ಟ ಮಾದೇವಿ ಕೊಲ್ಲೂರು ಮುಖಾಂಬಿಕೆನ ಬಾತನು ಬತೊಂದು ಪುರಾಳುಲ್ಲಾಲ್ದಿ ಬಪ್ಪನಾಡುಲ್ಲಾಲ್ ದಿನ ದಯ ಧರ್ಮೋತ್ತರ ತಗ್ಗೊಂದು ಜಗಾದಿ ಕಟ್ಟ ನೆಲಾತಿ ಉಲ್ಲಾಲ್ ದಿನ ಚಿತ್ತನು ಚಲಿ ಬಂದು ಬುಡ ಮುಂದಾಲ ಗಿರಿಟ ನೆಲಾತಿ ಒಡೆ ಮಂಜುನಾಥ ಸ್ವಾಮಿನ ಪಾದನು ಬತೊಂದು ಧರ್ಮರಾಜು ಉಲ್ಲಾಯನ ಚಿತ್ತನು ಚಲಿ ಬಂದು ಎಡಬಲಡು ನೆಲಾತಿ ಶಕ್ತಿಲೇ ಮಾದ ಬೇಟಿಗರೊಂದು ಶ್ರೀದೇವರಾಜ ಜೋಡುಗುಲಿ
ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿ
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ప్రాణ కాతిన శక్తి తన్ని మానిగా తగె తంగడి రూపునే మాయోదా సోజిగా ధూమ్రాసురనే ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗು ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗು ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನಾನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರೆ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲೆಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಚೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗು ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು
ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿ ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿ light.
ಸ್ವಾಮಿ ದೇವರಾಜ ಜೋಡುಗುಲಿಗ ಕತ್ತಲ ಕಾನ ಬೆತ್ತಾಲು ತೋಟ ಮೊಸರೊಳ್ಳ ಗಂಡಿ ಬಾಕಿಲಿ ಕೊಟ್ಟೋಡಿ ಮಣ್ಣು ಆಲೆಕಾಳ್ ಗರ್ಭಸಂಕ ಅಪ್ಪತ್ತಾಜಿ ಖಾನ 77 ತೋಟ ತಿಳ್ಕೊಂಡು ಏನಿ ಕಾಲೋಡು ಸಿಂಹರಾಜ ಬುಡದು ಜತ್ರಾಜ ಬಣ್ಣಕ ಸಾರಾಳ ಬೆಂಜನ ಬದೌದ ಮಣ್ಣು ತೋಜಿಡು ಸಾರಾಳ ಬೆಂಜನ ಬದೌದ ಮಣ್ಣು ಬುಡದು
ಧರ್ಮತ್ತಿನ ನಡೆ ಪುಣ್ಯತ್ತಿನ ಸಾನ್ನಿಧ್ಯ ಯೋಗಿತ್ತಿನ ರಾಜ್ಯ ಮಗನ ಭಾಗ್ಯತ್ತಿನ ದೈವ ಮಾಡು ಮನ್ನಡೆಗಳು ಯಾವಾನಿ ಕಾಲದ ಮನ್ನ ಯಾವಾನಿ ಕಾಲದ ಮಾಯನ ಮನ್ನ ನಿರ್ಣಯ ಸ್ವಾಮಿಗಳ ಮನ್ನಗಳ ಮಾತ್ರ ಸ್ವಾಮಿನೇ ಭೂಮಿಯ ಕೊಡಮಾಡಿಕೆ ಮತ್ತೊಂದ ನಮ್ಮ ಗ್ರಾಮನೇ ಕಾತದ ಮತ್ತಿನ ಮೂರ್ತಿ ದೇವ್ರನ್ನ ಧರ್ಮನು ಪಡ್ಕೊಂಡ ಅಂಚನೇ ವೆಂಕಟರಮಣ ದೇವ್ರನ್ನ ಆದರನು ಪಡ್ಕೊಂಡ ಅಂಚನೇ ಒರಿಮಾಲಿಂಗೇಶ್ವರ ಮಾಗಣಪ ದೇವರ ಚಿತ್ರಣ ಪಡ್ಕೊಂಡ ಅಚ್ಚನೇ ವರ್ತಪ್ಪಲ್ಲ ಆದ್ರೆ ಆದರನು ಪಡ್ಕೊಂಡ ಕರೆಕ್ಟೆ ಅಧಿಕಾರ ನಿರ್ಮತ್ತಿನ ಕರೆತ ದೈವನ ನಿಪುಣ ಪಡ್ಕೊಂಡ ಅಚ್ಚನೇ ಈ ಮುಹೂರ್ತದ ಗರಿಗಡೆ ಮಿತ್ತು ಸ್ವಾಮಿನ ಧರ್ಮ ತಿತ್ತುಂತಾನ ಆದರನು ಪಡ್ಕೊಂಡ ಸ್ವಲ್ಪ ಕಾಲದ ಮಾಯ ಏಳು ಕಾಲದ ಜೋಗಾಮಾನ ಅಂತ ಪ್ರಬಲಾಂಚಿನ ಗಳಿಗೆದ ಮುಹೂರ್ತ ಎಡ್ಡೆ ಗಳಿಗೆ ಎಡ್ಡೆ ಮುಹೂರ್ತ ಓಡದ ದಿನಮಾನುಡು ಅಪಗಾಣ ತೆಗೆದಂಗಡಗಳು ಉಣ್ಣ ಒಂದು ಬತ್ತಿರ ತಂಪುದ ಸೇವೆ ತಂಪುಡು ಸ್ವೀಕಾರ ಮತ್ತೊಂದು ಬತ್ತಿರ ಕಾಂಡು ಅಪಗಾಣ ಉರಿ ಉಷ್ಟದ ಗಳಿಗೆಡೆ ಜುಮಾದಿ ಮೆಂಟೆ ಅಗಲು ಬತ್ತುಂಡಿರು ಅಗಲ ತಂಪುದ ಸೇವೆ ತಂಪುಡು ಸ್ವೀಕಾರ ಮತ್ತೊಂದು ಬತ್ತಿರ ಕಾಂಡು ಅಪಗಾಣಿ ಮುಹೂರ್ತದ ಮುತ್ತಾರದ ಗಳಿಗೆ ಅಪಗಾಣಿ ಮುಹೂರ್ತದ ಗಳಿಗೆ ಜೋಡುಗಳಿಗೆ ಉಂಡ ಒಂದು ಬತ್ತಿರ ಗಳಿಗೆ ಎಡ್ಡೆ ಗಳಿಗೆ ಎಡ್ಡೆ ಮುಹೂರ್ತ ರಾಜ್ಯ ಮಗಳಿನ ಕೂಡ ಮಾಯ ಮದಿ ಮಾಲ ಇತ್ತ ಒಂದೆ ಈ ಮುಹೂರ್ತದ ಗಳಿಗೆ ನಿಗಲ ಪೊರ್ಲು ಯಾನಿ ಎನ್ನ ಪೊರ್ಲು ನಿಗು ತೂಪಿನ ಗಳಿಗೆದ ಮುಹೂರ್ತ ಅಪಗಾಣಿ ಮುಹೂರ್ತದ ಗಳಿಗೆ ಭಕ್ತಿವಂತನ ಕೋಲ್ಡು ಕೊಡುದರ ಶಕ್ತಿ ಜನ ರಾಜ್ಯದ ಕಲಕ ಬೈದ ಈ ಮುಹೂರ್ತದ ಗಳಿಕೆಡಕ್ಕೆ ಏಳು ಮಕ್ಕ ಕೂರ್ದಿನ ಕುಟ್ಟ ರಾಜ್ಯದ ಕಲಾ ದೈವದ ಕುಡಿಯಡಿ ಮೂಜಿ ಮೂರ್ತಿಗಳಿಗೆ ಸರಿಸಮಾನವಾಯಿನ ಸಾನ್ನಿಧ್ಯ ಚಿತ್ತ ದಳಾದಿ ಮಿತ್ತ ನಕ್ಷತ್ರ ಗಣಿತದ ಬಲ ಉಪದೇಶ ಮಾಡು ಬ್ರಹ್ಮತ್ತುಡೆಲ್ಲ ಮುಕ್ತವುಳ್ಳರೆ ರಾಶಕ್ತಿ ಬ್ರಹ್ಮತ್ತುಡು ಲೆಕ್ಕರು ಮತ್ತೊಂದ ಜೈನ ಮರಸ್ತೊಡೆಯಲ್ಲ ಮುಕ್ತವಿಲ್ಲರೆ ರಾಶಕ್ತಿ ಜೈನ ಮರಸ್ತೊಡ ಲೆಕ್ಕರು ಮತ್ತೊಂದ ಗುತ್ತು ಗುತ್ತೋ ಗುತ್ತಾಕಿನ ಕಣದೋಡಿ ಕಂಬ ಐಕೊಟ್ಟಿಂತ ಮುತ್ತುಡುಗಳು ದೇವಪುಂಜನ ಕುಲ ಮಾನದು ಬಾಡದ ಪ್ರಾಣದಾಗ ಮಗನ ವಂಶ ಬಂಟೇರು ಬಾರಗಿರಿ ಚತುರ್ಗಿರಿ ಬಂಟ ಲೆಕ್ಕ ಬಂಟ ಸಮಾಜೊಡೆಯಲ್ಲ ಮುಕ್ತವಿಲ್ಲರೆ ಗುತ್ತು ಮರಸ್ತನ ಕರ್ತೊಳ ಲೆಕ್ಕರು ಮತ್ತೊಂದ ಸಮಸರ್ಕತ್ತೆ ಗಾಳಿ ಮುಹೂರ್ತದ ಗೇಡು 500 ಕಟ್ಟ ಪ್ರಕಾರವಾದ ಲೆಕ್ಕರ ಮತ್ತೊಂಡ ನಾಯ್ಕೇರಿ ಮೂಲೆ ಇರ್ತಂಡ ಲೆಕ್ಕರ ಮತ್ತೊಂಡ ಮೋದ ಪಷ್ಟುರ್ಕರ ಲೆಕ್ಕರ ಮತ್ತೊಂಡ ಪಂಚಲ ಸಮಸ್ಥಾನತ್ತನ ಲೆಕ್ಕರ ಮತ್ತೊಂಡ 9 ಅಂಶತ್ತನ ಲೆಕ್ಕರ ಮತ್ತೊಂಡ ದೇವರ ಮೇಲೆ ಸಗಿರ ಮುತ್ತನ ಲೆಕ್ಕರ ಮತ್ತೊಂಡ ಸಪ್ತ ಜಿಡಿಕೆತ್ತನ ಲೆಕ್ಕರ ಮತ್ತೊಂಡ ಭಗವತ ಅಂಶತ್ತನ ಲೆಕ್ಕರ ಮತ್ತೊಂಡ ಕಾಳಿಕಮ್ಮ ಅಂಶತ್ತನ ಲೆಕ್ಕರ ಮತ್ತೊಂಡ 4 ಸ್ಥಾನ 4 ಗರಲ್ಲಿ ನಟ್ಟಿಲ್ಲ ಬರಕೆ ನಾಡ ಬರಕೆ ಗುರ್ಕಾರ ಭುಜನಗಳು ಮುತ್ತಬಲರೆ ಗುರ್ಕಾರ ಭುಜಗಳ ಲೆಕ್ಕರ ಮತ್ತೊಂಡ ಪ್ರತ್ಯೇಕ ಎಲ್ಲರಿಗನ ಮಧ್ಯಸ್ಥರ ಲೆಕ್ಕರ ಮತ್ತೊಂಡ ಅಪಗಾಣಿ ಮುಹೂರ್ತದ ಗಳಿಕೆಡು ಎಡ್ಡೆ ಗಳಿಗೆ ಎಡ್ಡೆ ಮುಹೂರ್ತ ಅಪಗಾಂಡೆಯನ್ನ 11 ಬಂದುಲ ಲೆಕ್ಕ ವಿಚಾರ ಮತ್ತೊಂಡ ಓಲೇರು 11 ಬಂದುಲ ಗುರ್ಕರ ಓಲೇರು ಎಲ್ಲ ದೈವರಾಜ ಗುಳಿಗೆ ಮತ್ತೊಂದಿಗೆ ಒರಿಯ ಲೆಕ್ಕಗೆ ಅಂಕ ದುಮ್ಮು ಸಾಧನ ಪಿರಮಕ್ತಿಂದ ಲೆಕ್ಕಾಚಾರ ಕೋಡೆಗೆ ಬೀದಿದ್ದು ನನ್ನ ಮಿತ್ತಗಳ ಬರ್ರೆ ಬಿಡ್ತು ಗುರ್ಕರ 11 ಬಂದುಲ ಲೆಕ್ಕರ ಮತ್ತೊಂಡ ಸಂತೋಷ್ ಮತ್ತೆ ಮಗಣ್ಣ ಸರ್ವೇರೆಲ್ಲ ಲೆತ್ವೇಚಾರ ಮತ್ತೊಂದು ಬತ್ತಿಲ್ಲ ಕಾಣು ಮಗನ ಕೂರ್ದಿನ ತುಟ್ಟರು ಸರ್ವೇರೆಲ್ಲ ಲೆಕ್ಕರ ಮತ್ತೊಂದು ಮತ್ತರ ಮಗಂಡ ಕೇನು ಮದಿಪುನೇನು ಮದಿಪುಡು ಸಮಯ ನಮ್ಮನ್ನು ಕಾಪುಜಿ ನಮ್ಮ ಸಮಯನು ಕಾಪಾಡುವಂತ ಲೆಕ್ಕ ಮಗಂಡ ಎಂಕಲನ್ನು ಸೇವತ್ತು ಕಡಾಮೂರ್ತೋಡು ವರ್ಪಿಣಿಸ್ತಾನ ಶಕ್ತಿಲ್ಲೇ ಆಯನ ಸೇವೆ ಸಮಯ ಸಂದರ್ಭ ಮಗಂಡ ಗಿಡ ಮಲ್ಪಣಿಸ್ತಾನ ಸಂದರ್ಭ ಮುಹೂರ್ತ ಒಂದು ಮಗಂಡ ಈ ಮುಹೂರ್ತದ ಗಳಿಗೆಡು ಸಮಯ ವಿಳಂಬ ಮಲ್ಪುಜಿ ಈ ಮುಹೂರ್ತದ ಗಳಿಗೆಡು ಎರಸ್ತಾರ ಗಡಿಪಾಡೋಣ ಬಳಸಾರ ಗಡಿಪಾಡೋಣ ಕಟ್ಟಾದ ಕಾಯಿಲೆಜಿ ನೆತ್ತಿರದ ತೋರಿನ ಇಂಚ ನನ್ನ ಗಡಿಯನ್ನು ಡಿಯಲ್ ಲೆಕ್ಕಾಚಾರ ಕೇಂಡತ್ತೆ ಮಾಯಗಾರಗುಳಿಗ ಕಿನ್ನಿಗುಡ್ಡದ ಪವಿತ್ರವಾಯನ ಮನ್ನಡಿ ಏನಿ ಕಾಲೋಡು ದೀತದಕ್ಷಿ ಒಂದು ತೂತಿನಾಗಿ ಲೇರ್ಲೆಜ್ಜಿ ಆ ಪ್ರಕಾರ ಆಚೆ ಕಾರ್ಯಾರ್ಥವನ್ನು ಮಾತ ಪೊರ್ತದ ಬೇಲಿನ ಪೊರ್ಲು 12 ಗ್ರಾಮವನ್ನು 11 ಪೊರ್ತದ ಬೇಲಿನ ಪೊರ್ಲು ಮಲ್ಪಾದಲ್ಲ ನಾನೇ ಈ ಕಾಲೋಡ ಪ್ರಕಾರವಾದ ಸರ್ವಶಕ್ತಿಯರಿಗೆ ಬಾರಬಾರ ಬಾಕಿತ್ತು ಮಾತು ಗುಂಜುವ ಮರಡ ನೇಮದ ಕಟ್ಟಿದ ಪ್ರಕಾರ ಜಟ್ಟು ವಿಧಾನ ಪೊರ್ತದಗಳಿಗೆ ಹೊರವಾಡು ತೆಗೆದಂಗಾಡಿ ರಾಜ್ಯದ ಕಲಕ ಸರ್ವನ ದುಸ್ತಾರ ಮಲ್ಪಾದು ತನ್ನ ಬಡಲಿಡು ವಿಷಾಂಬತ್ತಿಲ ಕಾಂಡು ಅವತ ಪುಂಜಿನ ಕಾಲ ಉರಿಷ್ಣದ ಪೊರ್ತದ ದೈವಜು ಮಾರಿ ಬಂಡಿ ರಾಜ್ಯದ ಕಲಕ ಬರ್ತೊಂದು ಇಗೊಬಡ್ದು ಇಗೊಟ್ಟು ಬರ್ತೊಂದು ಮಾರಿ ಬಂಡಿದೆ ಸರ್ವ ದುರ್ಭಿಕ್ಷನ್ಲ ಭಕ್ತಿ ಮಲ್ತದ ಸುಭಿಕ್ಷನ್ ಕೊರಪಾವನ್ ಪುಂಜಿತನ ಬಲುಭಾಷೆನ ಕೊರತು ಬಡಲವ ಶಾಮಕ್ಕೆ ಅವತ ಪುಂಜಿತನ ಕಾಲ ಜೋಡುಗುಳಿಗನಗಲು ರಾಜ್ಯದ ಕಲಕ ಬತ್ತಿಂಚಿನ ಮುಹೂರ್ತದಗಳಿಗೆ ಈ ಮುಹೂರ್ತದಗಳಿಗೆ ಪಾಡಿಂಚಿನ ಚಡಿಗೆ ನನ್ನ ಜೋಡಿ ನುಡಿಗೆ ಅಭಯಜೇನುವ ಕುಲ ಮಾಯಗಾರಗಳು ನಿನ್ನ ಚಡಿಕೆ ಬಯಕೆಂಜನ ಸಂಸಾರಲ ಗ್ರಾಮಲತ್ತು ಅಂತ್ಯ ಪ್ರಕಾರವಾದ ನಿನ್ನ ಮಾಯದ ಚಡಿಕೆ ಜೋಗದಂತ ಬತ್ತಲ ಮಿತ್ತು ಕಾಪಿನಂಚಿನ ಕಾರ್ಯಭಾಗನು ಗ್ರಾಮ ದೇವರ ಮೆಚ್ಚಲಕ್ಕ ಮಣ್ಣದ ಮಾತ್ರ ಕಾಪಿ ಮಾಯ ಚಿತ್ತು ಕಾಪಿಲಕ್ಕ ಪತ್ಯನ್ನ ಭಕ್ತಿ ಕಾಪಿಲಕ್ಕ ಗ್ರಾಮದ ಮದಿಪು ಕಾಪಿಲಕ್ಕ ಪೊರ್ತದ ಬೇಲಿನ ಪೂರ್ಣ ಮಲ್ಪಾದ ಕೊಡಲ ಅಂದು ಪ್ರಾರ್ಥನೆ ಎಡ್ಡ ಮದಿಪು ಮದಿಪೆ ಮಾಣಿಕ್ಯ ಮಾಯನ ವಜ್ರ ಲೆಕ್ಕಾಚಾರ ಇರ್ನ ಮದಿಪು ದುಮ್ಮದಿ ಒಂಡೆ ಮಾಯಳೆಚ್ಚ ಪಿರ ಉಂಟುಂಡೆ ಸರಿ ಇರ್ನ ಮದಿಪೆಯನ್ನ ನುಡಿಯೇ ನೀರ್ಗೆ ಪೇರ್ಗೆ ಎರಕಜ್ಜಿ ಸ್ವಾಮಿ ದೈವರಾಜ ಗುಳಿಗ
ಉಪ್ಪು ಗುಳಿ ಮುಂಚೆ ಕಾರದಿಂದ ಪ್ರೀತಿರ ಮಾನವೇರೆ ಹಾ. ಬಂಜುಳಿ ಜನನ ಬೆರಿಟೇ ಮರಣ ಎಂಕ್ಲೆಗು ಸತ್ಯವು ಅಪಗಾಳಿ ಮೂರ್ತದ ಕಲಿಗಡೆ ವಿಷಾಮೃತದ ಪಾಲೆಗಳ ಮನುಷ್ಯ ಮಾತಿರೋಡಿಕೆ ಏನೊಂದಿಲ್ಲ ಹಿರಿಯ ಬಾರಿ ಕರ್ತವ್ಯಗಳು ಮದಿದಿಲ್ಲ ಕಿರಿಯ ಬಾರಿ ಸಂಸಾರಗಳು ಮದಿಪ್ಪು ಅನ್ಪಿನ ಆಡಂಬರ ಹಾಕೊಂಡು ಮತ್ತೆ ಅಪಗಾಳಿ ಮೂರ್ತದ ಗಳಿಗೆಡೆ ಕಾಲಗಳಿಗೆದ ಮಟ್ಟಿಗೆ ವಿಷ ಜರಿಯುನು ನೂರಿನು ಮನ್ಪಿನ ಭಯ ಖಂಡಿತವಾದ ಗಳಿಗಿಜ್ಜಿ ಅಂಚಿತ್ತಿನ ಕಾಲಗಳಿಗೆದ ಮಟ್ಟಿಗೆ ವಿಷ ಜರುವಿನ ನಾಂಡ ಮುಡ ಹಿಡ್ದೋಜಿನ ನಾಡ ಪಡ್ಡೆ ಹಿಡ್ದೋಜಿನ ಮುಡ ಮಾಡಲ್ಲ ಮಧ್ಯ ಮಾರ್ಗಗಳು ಉಂಟಾದ ಕೊರಲ ವಿಷ್ಣು ಗರಡನ ಬಾಯಿಗೆ ಆವಣ ಮಲ್ಪಾಲ ಅಮೂರ್ತದ ಪಾಲನಿಟಿ ರಾಜ್ಯ ಗ್ರಾಮಕ್ಕೆ 10 ಸಮಸ್ತರಿಗೆ ಪಟ್ಟಾದ ಕೊರಲ ಅಪಗಾಂಡ ಮುಡಾಯಿ ಪಡ್ಡೆ ತೆಂಕಾಯಿ ಬೆಳ್ಕ ಲಕ್ಷ್ಮೀ ಚಿತ್ತನ ಓಯತಾರ್ಥ ವಿಷಾಮೃತದ ಪಾಲಿತ್ತಿನ ನಾಂಡ ಈ ಮೂರ್ತದ ಗಳಿಗೆ ಗರಡನ ಬಾಯಿಗೆ ಬಾಡವೆ ಅಮೃತದ ಪಾಲಿಟಿ ರಾಜ್ಯ ಮಗನಿಗೆ 10 ಸಮಸ್ತರಿಗೆ ಪಟ್ಟಾದವರಿಗೆ ಪಾದ ಕೊರ್ಪ ಗಡಿಗಂದ ಕುಪ್ಪು ನೀರು ಬತ್ತ ರಾಜ್ಯ ಮಂದಲ್ ಕಡವನ ಅಪಕಾಂಡ ಈ ಮುಹೂರ್ತದ ಗಳಿಗೆಡು ಭಕ್ತಿನ ಚಿತ್ರ ಹಲವಾರು ಭಕ್ತಿರುಳ್ಳಿರು ರಾಜ್ಯಗೂ ಭಕ್ತಿರಿಗೂ ಗಂಧ ಬಿಂಗಾರ ಸಮಸರ್ಕೆ ಮಲ್ತೊಂಗ ಇಡೀ ರಾಜ್ಯ ಮಾಗನ ರಾಶಿದಂಗಿ ರಾಜ್ಯ ಮಾಗನ ಅಪಕಾಂಡ ಓಬೆ ತರತ್ತ ಗಾಶಿಯ ಬಂದಿಲಕ್ಕ ಒವೇ ತರತ ಲೋಪದೋಷ ಬರಂದಿಲಕ್ಕ ಕಿನ್ನಿಗುಡ್ಡದ ಮನ್ನಡು ಒವೇ ತರತ ತೊಂದರೆದ ಬಾಲ ಬೈಜಿಗೆ ಕಿನ್ನಿಗುಡ್ಡದ ಮನ್ನಡಿ ತಿನ್ನಿಸಿದ ಶಕ್ತಿಲು ಮೆರಪಾಂದುಲೆಗೆ ಮನ್ಪ ಅದು ನನ್ನ ಭಕ್ತಿರಿಗೆ ಪಟ್ಟ ಬರಕ್ಕೆ ಮಾಯಗಾರಗಳಿಗ ಸಾಧನ ಪ್ರಕಾರವಾದ ವಿಧಾತದಿಂದ ಪ್ರಕಾರವಾದ ಸ್ವಪ್ನ ರೂಪಗಳು ಮಾಯ ಬರೊಂದಿತ್ತ ಸಾಧನ ಪ್ರಕಾರ ಪೊರ್ತುಡು ಬಣ್ಣಿನ ಆರೋಗ್ಯ ವ್ಯತ್ಯಾಸ ಬಕ್ಕಿನ ಪೊರ್ತುಡು ಪಣ್ಣಿನ ಬಾಯಸಾಲ ಒಂದು ಜೀವ ಬಕ್ಕಿ ಗೋರ್ಪಾಬನ್ ಪಂಚಿತನ ಭಾಷೆ ನೀಡುತ್ತೆ ಅಂತ ಪ್ರಕಾರ ಅಗಲೇ ಅದೇ ಮದತ್ತದ ಹೋತು ಆ ಪ್ರಕಾರವಾದ ಆ ಪೊರ್ತುಡು ನಿಕ್ಕು ಕೊರ್ಪಿಂಚಿತನ ಆಯುಧ ಒಪ್ಪೇದೇನೆ ಆ ಪ್ರಕಾರ ಇಂಥ ದಿನಟು ಮಾಯ ಒಂಜಿ ಲೆಕ್ಕಾಚಾರದ ತನ್ನ ಮಧ್ಯೆ ಬುದ್ಧಿ ಬಿಟ್ಟಾದ ಸಂಸಾರ ಒಂದು ಯೋಚನೆ ಬರ್ತಾ ಆ ಪ್ರಕಾರವಾದ ಇಂಥ ದಿನ ಜೀವಾದಿಗೆ ಅಂತ ಒಪ್ಪೇದೇನೆ ಒಪ್ಪಿಂಚಿತನ ಜೀವಾದಿನ ಸಂತೋಷ ಪೂರ್ವಕ ಸ್ವೀಕಾರ ಮಾಡ್ಲಾ ನನ್ನಾಗಲೇ ಬರ್ಪಿಂಚಿತನ ಬಾಧಗೆತ್ತನ ತಟ್ಟಪಾರದ ಕೊರ್ಲಾ ಅಗಲೇ ರಕ್ಷಣೆ ಮಾಡ್ತದೆ ಮಾಯದ ಮಟ್ಟೆಯಲ್ಲಿ ಬಾರ್ದು ಕಾಪ್ಲಾ ಅಂತ ಪ್ರಾರ್ಥನೆ ಮತ್ತೆ ಹಾ ಒಂದು ಪೂರ ಕೊಡ್ತೀನಿ ಅಗ್ಲಿಗೆನ ಅಂದ್ರೆ ಮತ್ತೆ ಅಪಗಾಂಡ ಎಂಕ್ಲೆತ್ತು 10 ಚಿತ್ತಿನ ಪೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾರ್ಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ
ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡ್ ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ತಾನೇ ಉದಾಗ ಪೋಷಣೆ ಓಡಾಡಿ ವ್ಯವಹಾರ ಮತ್ತೊಂದು ಆ ವ್ಯವಹಾರದ ತನ್ನ ಮಧ್ಯಸ್ಥಾನ ಪರಸ್ಪರಿ ಕುಟುಂಬ ಸಂಸಾರವೇ ವ್ಯವಹಾರ ಮತ್ತೊಂದು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರೆಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡ್ ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ
ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿ పొర్లు నీకు చూపినట్టు కలిగే ఒకగాని నీకు బాలుడు ఎంకాను అప్ప ఈ మూర్తದ కలిగి ఉంటుంది ఒకగాని మూర్తದ కలిగి ರಾಶಿದ ಗಂಧ ದೆಪ್ಪುತ್ತದೆ ಅದಕ ರಾಶಿ ಗಾಶಿ ಅವನಲಕ ಗೋವೇತರತ ಮುನ್ನೆತ ಬನಲಕ ಇಡೀ ಅನ್ನ 19వ ಸಂಸಾರದೋ ರಾಶಿಗೆ ಅನುಗ್ರಹ ಪಾಂದುಲೆ ಮಲ್ಪಚ್ಚಿ 12 ಗಣಪತಿಗೆ ಪೋರು ಆಂಡ ಈ ಮುಹೂರ್ತದ ಕಲಿಗೆ ಇಂಚಿನ ಕಣ್ಣುಗಿದ ಕಣ್ಣ ದುಃಖ ಎತ್ತನ್ನು ನಾನು ದೂರ ಮಾಡ್ತವೆ ಅಪಕಾಂಡ ಇಷ್ಟಾರ್ಥ ಸಾಧಿಲೇನು ಪುರ ಒದಗಾದ ಜಯ ಮಾಡ್ಪಾದು ಗುರಿ ಅಪಕಾಂಡ 4 ಗಂಗೆದ ತನ್ಮಧ್ಯ ಓದು ಮಲ್ಪನ ಇತ್ತಿನ 4 ತರದ ಮಾಡಿ ಅಪಕಾಂಡ ಎದುರು ರಡ್ಡು ಕಣ್ಣು ಮಾತ್ರ ಎಂಕಲಿಗೆ ಅಪಕಾಂಡ ವಿರೋಧ ಕಣ್ಣಾದಿಗಳು ಖಂಡಿತವಾದ ಉಂಟು ಏನಿಲ್ಲ ಪ್ರಕಾಶ ಅಪಕಾಂಡ ಭಯ ಮಲ್ಪಚ್ಚಿ 4 ಗಂಗೆದ ತನ್ಮಧ್ಯ ಕೋಪಿನೇಟ ಬರ್ತಿಡ ಓವೇತರಕ್ಕೆ ಮುನ್ನೆತ ಬರಲಕ ಎನ್ನಿಕಾರ ಜಮಪದ ಇಷ್ಟಾರ್ಥ ಸಾಧಿವಾದ 4 ಗಂಗೆದ ತನ್ಮಧ್ಯ ಆಯ್ಲಕನ ಆಯ್ಲಕತ್ತೆ ಎನ್ನ 11 ಬಂದುಲೆಗೆ ದಾಲಕ್ಕೆ ನಂಜನ ಕೃಪಿನ ಗುರುದಾಲ ಉಂಡಿಗನ ಸಮದರ್ಕೆತ್ತೆ ಅಂಚಿತ್ತಿನ ಕೇನ್ ನಂಜನ ಕೃಪಿನ ದೂರ ಇತ್ತು ನನ್ನ ನನಂಜಿ ಬರ್ತಿನ ಶಕ್ತಿಲ್ಲೇ ಆಡಕೇನ್ ಅಪಗಾಣಿ ಮೂರ್ತದ ಕಲಿಕಿಡು ಎನ್ನ ಆವರ ಪ್ರಧಾನ ದುಂಬು ವ್ಯವಹಾರ ಬೊಕ್ಕ ಅಂತ ಲೆಕ್ಕಾಚಾರ ಅಪಗಾಂಡ ಈ ಮೂರ್ತದ ಕಲಿಕಿಡು ಒಂಜಿ ವಿಚಾರ ಮಾಡ್ತದೆ ಒಂದೊಂದು ಗಟ್ಟಲೆ ಆಯ್ದ ಮನಿ ಪಕ್ಕ ಕೊಡ್ತೀನಿ ಚಿತ್ರ ಕೊಡತೆ ಬಂಡ ಸ್ವೀಕಾರ ಓ ಅದೇ ಸಾ ಆಪಿ ವೇಳೆ ಪೋಣಿ ಕಾವಂದಿ ವೇಳೆ ಬತ್ತಲು ಅಪ್ಪ ಗಾಣ ಒಂದು ಬಲಿಟ ಅಪ್ಪ ಈ ಮುಹೂರ್ತದ ಗಲಿಗೆ ಗಿಂಡೆಗೆ ಅರಿಬಾರ್ದು ಪೂರ ಕಟ್ಟಿ ಮುತ್ತನ
സൃഷ്ടികർത്തെ ദേവര് ബ്രഹ്മര തൊട്ടു ഓലഗാത്തി ശ്രീനാഗ ബ്രഹ്മര് മാണിക്ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರ ಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರ ಅಪ್ಪಗ ಬಾರ್ಕೂರು ಮಂಗಳೂರು ಮತ್ತು ನೂದಾಲುಂಜಿ ರಾಜ್ಯವಾಗನೆ ಸಭೆ ಸರ್ವಡಕ್ಕೆ ನಂಡ ಧರ್ಮತ್ತಿನ ಕಿನ್ನಗುಡ್ಡದ ಮಣ್ಣು ಪುಣ್ಯತ್ತಿನ ಸನ್ನಿಧಾನ ರಾಮುಡು ರಾಜ್ಯಭಾರ 19 ಚಿತ್ತಿ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಅಷ್ಟವಾದ ಗುದರದ ಗೋಂದು ವೆಂಕಟರಮಣ ದೇವರು ಕಾಶುಲ್ಬತ್ತಿನ ಉಲ್ಲಾವೇರಿ ಪಾಷಾಣ ಮೂರ್ತಿನ ಧರ್ಮೋತ್ತರದ ಗೋಂದು ಆದಿಮಾಯನಾಗ ದುರ್ಗಮ್ಮನ ಬಾತನು ಬತ್ತೊಂದು ಬ್ರಹ್ಮೆರ್ ಕಂಬೆರ್ಲ ಏರ್ ಮಾಯಕರ್ನ ಧರ್ಮನು ತುಂಬುದಿ ಒಂದು ಕಾಲಾದಿ ಕಟ್ಟು ವರ್ಷಾದಿಸ ವರ್ಷ ಭದ್ರಾಳ ತಿಂಗಳಾಭಿನ ಚಿತ್ತಿನ ವೈಭವದ ಸಿರಿ ಸಿಂಗಾಟ ಮೆಚ್ಚಿ ವಂಜಿ ಓಮ ರಡ್ಡಿ ನೇಮ ಆ ಪ್ರಕಾರ ಅದು ಕಡೆವಾಡ ಬರಂಗಾಡವಂತೆ ಸತ್ಯ ಶನೀಶ್ವರನು ಕಟ್ಟಿಪೈರವ ರೂಪಲ್ಲೇ ಪುನಂಚಿತ್ತಿನ ಗಲಿಗೆ ಬೆತ್ತು ಸ್ವಾಮಿನಪ್ಪನ ತೀರ್ಥ ಭೂಮಿ ತಾನಪ್ಪನ ಗ್ರಾಮಡು ಗ್ರಾಮದೇವರನ್ನು ತುಂಬುದಿ ಒಂದು ಇದು ಸತ್ಯ ಶನೀಶ್ವರ ಆಗಿಲ್ಲ ಮಾಯೋಡುಲ್ಲೇ ಆ ಮಾಯದ ಕೊರಗೆ ಆ ಮಾಯೋಡುಲ್ಲಲು ಆ ಮಾಯದ ಕೊರಬಲು ಆ ಒರ್ತಪ್ಪೆ ಶೋಪಡು ಒರಿ ಎಮ್ಮೆ ಕಿಲಾರಡು ಆ ಒರಿ ಮಗೆ ಆ ಮುಟಿನ ಕಾಲಡು ಆ ಮುಟುದು ಆಜಿ ಆ ಮೂಜಿ ದಿನ ಆ ಲಾಪಿನ ಕಾಲಡು ಆ ಅಮ್ಮೆ ದೈತಿನ ಆ ಅಪ್ಪೆ ಮುತ್ತುಡು ಆ ಅಮ್ಮನ ದೋಲುಡು ಆ ಅಟ್ಟಗುಡಾಡಲೆ
ನಮ್ಮ ಪೂರದ ಮೇಲೆ ಒಂದು ಗೊಂಚೂರು Udah jatuh. Coba putar aja. Udah aja. Ini pasang yang usang lo pasang. Wah, teleportan ini kan. Wah. Itu mana sedikit itu pakai ini. Nanti ini. Salah. Salah. Balan lesson borodaga nಮಗೆ. But
ಬಂಜಿದ ಬಾಯಕ್ಕೆ ಮಾಡದೆ ಮಾಯದ ಹೊರಗದಯ್ಯ ಏಲಿಯಡಿ ವರ್ಮ ಪತ್ತಿ ತಿಂಗಳಗ ತನ್ನೀಡಿ ಕನ ಬೆನೆ ತೋಜಿನ ಉಲ್ಲಯ ತೋಜಿನ ಬೇನಿ ಅದಿಯೇರಿ ಕರ್ಕುಡಿ ಬಾಡಿಯೇರಿ ಕೈನೇರೆ ತೋಜಿ ಬೇನೇರೆ ಪೂಜಿನ ಎನ್ನಿಡಿ ಬಾರೆ ಗೊಂಜಿ ಕೈಲಿ ದಂಚ ಬಾಲೆಯಾನುದೆ ಭೂಮಿಗೆ ಆಡುಬಾಲೆ ಜನಾಯೇ ಹುಟ್ಟಿನ ಬಾಲೆಗೆ ಪೂಲ ಪೂಜನ ಹೂವೋಳು ಬಂದಿನ ಮೂಜೇಡಿ ಮುಚ್ಚಿನಮ್ಮೆ ನಾಲಿಡಿ ನಾಲಮ್ಮೆ ಹತ್ತಿರ ದೇವತ ಜೇಡಿ ಪೆರಿಯರ ಗಣಪದ ತೊಂಟೋಗು ಒಕ್ಕನೊಳ್ಳು ಕಟ್ಟೇರೆ ಉಳ್ಳಯ ಮೈಗೊಂಜಿ ಪೇಳ ನುಪ್ಪೂದಿ ಏರಿ ಇಂಕು ಸೂರ್ಯ ಚಂದಾದಿ ಕಾಲ ಮುಟ್ಟೋಗು ಮಾಯದ ಕರಗ ತನಿಯೇ ಬಂದು ಪುದರಿಯ ಉಳ್ಳಯೋ ಬಾಲಯಾನಿದ ಬುಡು ಏಲಿ ಅಲ್ಲ ಬೆಳಗ ಬೇರಿ ಬರ್ಪಿನ ಕಾಲೋಡು ಉಳ್ಳಯ ಅಪ್ಪೆಗಿ ಅರಿಪುಡು ಅಂತರ ಕಾಲ ಬತ್ತುಂಡುಳ್ಳಯೋ ಅಂಬಾರ ಬಂಜಿ ಪುಂಡಿ ಸೊಪ್ಪಾನು ಕಂಡಳು ಅಮ್ಮಾಗಿ ಅರಿಪುಡು ಅಂತರ ಕಾಲದ ಬತ್ತಿ ಪೋಣೆ ಹರರ ಕಾಲನೆ ಉಳುವುಳು ಬಿದ್ಯ ಬಾಲ ಎಲ್ಲಿ ಬಿಡು ಅಪ್ಪೇಲ ಮೇಲ ಕೈತಿ ಮುತ್ತುದು ಬೋಡು ಉಳ್ಳಯ ಏಲಿ ಗೊಪ್ಪದ ಹೊರಗೇರಿ ತೆರಿ ಉಗೂರು ಉಡೆಂಡು ಉರಿ ವಿಷ್ಣ ಕೆಳಗಂಡು ಸಂಕ ಉಡೆಂಡು ಕಲಿಜಾರ ಬತ್ತನ ಉಳ್ಳಯ ಏಲಿ ಗೊಪ್ಪದ ಹೊರಗೆಲ್ಲ ಸೈತಿ ಮುತ್ತುದು ಬೋಯೇರುಳ್ಳಯೋ ಅಯ್ಯೋ ದೇವೇರೆ ಎನ್ನ ಗತಿಯ ಭೂಮಿಗೆ ದೇವರೆ ದಯಗಿ ಜನನ ಸಿಟ್ಟಿ ಮಲ್ಲಾರಿ ಬಂಡೆ ಏಲಿ ಗೊಪ್ಪದ ದೋಳು ಕಂಡೆ ಕುಂಜಿ ಗೊಪ್ಪಾಡಿ ದಿಯ ಉಳ್ಳಯೋ ಗೊಪ್ಪಾಗಿ ಮುಲ್ಲಾ ಪಾಡಿ ಪಾಡಿಯನ್ ಗಟ್ಟಿ ನಾಯಾಗಿ ತೆರಿಕಾಯಿ ರಾಜಂದೆ ಬಾಲಿ ನಾಯಾಗಿ ಬರಕೈ ರಾಜ ಬಂಡೆ ಐ ಸಾತಿ ನಗ ಐಟ್ನಯನ್ ಇಕ್ಕೆ ಮುಜಿನಗ ಒಪ್ಪೆನ್ನಯ ತೆರದ ಮಾಲೆ ತೆಂಬೆದ ಮಾಲೆ ಕನಕ ಕನ್ನಗರ ಮಾಲೆ ವಂಜ ಬುಡಿಯ ಜಾಯಂತ ಮಾಲೆ ಬುಡಿಯ ಉಳ್ಳಯ ಅಂಡಿಗೂ ಗುಂಪುಜಿ ಬಂಜಿಗೂ ನುಪ್ಪುಜುಳ್ಳ ಕರೆಯಕ್ಕೆ ಎಂಕು ಎನ್ನೆಜ್ಜಿಂದಯ ಮೂರು ಬೇಕಾಗಿಯೇ ವಂಜಾದ ಗಾಡಿದ ಕಾಲಿದು ಮೈರಕ್ಕೆ ಬೈದೇರಿ ಚೆನ್ನಯ ಬೈದೇರ್ಲ ಬನ್ನಗ ಹೊರದೂರಾಗ ತೆಲ್ತೆ ಹೊರದೂರಾಗ ಬುತ್ತವಲ್ಲ ಅವಂಜಿ ಬಾಲೆ ಏರಿ ಬಂದಿರು ಅಕ್ಕ ಅಮ್ಮ ಏರಿದಿಕ್ಕು ಉಳಿದಿನ ಊರು ಒಬ್ಬಂದೇರಿಯೇ ಏರಿ ಬನ್ನಾಗ ಅಪ್ಪೆದ ಇದ್ರೆ ಅಮ್ಮನ ಒಂಜಿ ಮುಳಿ ಸಪ್ಪನ ಪುಳ್ಳಯ ಅಮ್ಮೆ ಸೈತು ಬೋಡು ಗತಿ ದಾಂತಿನ ಬಾಲಂದಾಗ ಅಲ್ಲ ಬಾಲೆ ಎಂದೂರ ಬರ್ಕೆಗೆ ಎತ್ತೂರು ಪೋಯರು ಮುಟ್ಟಿಡಿ ಕಾಲಿಯೇ ವಂಜ ಕೊರಿಯರ ತಿಪ್ಪಿಡಿ ತಿಳಿನೇರಿ ವಂಜ ಕೊರ್ದುಗ ಎಂಟೂರ ಬರ್ಕೇಡಿ ಸಾಕೇ ಉಳ್ಳಯ ಹುಟ್ಟುದು ಏಲಿ ಎಲರ ಬತ್ತಿ ಪತ್ತಿ ಬದಲತನಗ ಸಮಯ ಕರ್ತರು ಸಮಯ ನಮಗಾಪುರು ಸಮಯ ನಮಗಾಪುರಿ
ರಾಜೇಶ ಬಂಗಾಳು ಸಿಂಗರಾಜ ಕುಡಿಯಾಳಿ ಬುದ್ಧಿಯ ರಾಜ್ಯದ ಕಲಕಲಿಗೆ ರಾಜನ ಹೇಜ ಜೀವನಾದಿ ರಾಜ್ಯದ ಕಲಕಟ್ಟಿನ ಗೊತ್ತು ಆಯ ಬರುವ ನ್ಯಾಯ ಬರುವ ಕಾಲದ ವಿಚಾರಕಲೆ ಮಾನವರು ಮತಿಸಿರ ಸಾಧ್ಯ ವಿಕಾಲೋಡು ನಮ್ಮ ಪಾಲು ದೇವಿಯರು ದಯದೀಯರು ನಾಯಕರ ಬುದ್ಧಿವಂತಿಕೆಯ ಪ್ರಕಾರವಾಗಿ ಹೊರವಾಡು ಮಾಯಕರನ ಕಲೆಗೆ ಬಾರಪಾಡು ಬಾಕಿಮಾರು ಜಪಡೊಂದು ಒಂದು ಹೋಮ ರದ್ದು ನೇಮ ಬಲಿಭೋಗದ ಸೇವೆಯನ್ನು ಮಾಯಕು ಸಂತೋಷ ಮಕ್ಕಳ ಸಂದರ್ಭ ಆ ಪ್ರಕಾರವಾದ ರಾಜ್ಯ ಮಾತನೆ ಒಮ್ಮ ತಾವೊಂದು ಪಕ್ಕನೆ ತಾಳು ಒಮ್ಮ ತಾವೊಂದು ಊರೂರು ಕೇರಿ ಕೇರಿ ಸೇರಲು ನಿಗಲ ಸೇವೆಯನ್ನು ಮಾಯುವ ಸಂತೋಷ ಮಂಚಿಲ ಕಾಡು ಆ ಪ್ರಕಾರವಾದ ಕುತ್ತಾರ ಪದದ ಮಣ್ಣನ್ನು ಗುಡೊಂದು ಕುನ್ನೊಂಜಿ ಕಿನ್ನುಗುಡ್ಡದ ಮಣ್ಣಿಗೆ ಯಾವ ರಾಣಿ ಕಾಲುಡು ಕಿರಿಯ ಕಲಸ ಗಜಪಾತ ನಿಲ್ಲಾತ ಮಾನವರು ಮಧ್ಯದ ಸಾಧ್ಯ ಆ ಪ್ರಕಾರವಾದ ದೈವದ ಕೊಡಿಯಾಗಿ ಗುಡೊಂದು ರಾಜ್ಯನೇ ಮೂರ್ತ ಮಲ್ಪಮಂಚಿತ್ತಿನ ಗಲಿಗೆಡು ವಿಷಗಳಿಗೆ ಅಮೃತ ಗಲಿಗೆ ಬಿಂದಾಗೆ ಬರಂದು ವಿಷ ಗಲಿಗೆತ್ತು ರಾಮೇಶ್ವರ ಗಡಿ ಪಾಡೊಂದು ಅಮೃತ ಗಲಿಗಿಡ ಪಿಂಚಿತ್ತಿನ ಸೇವೆಯನ್ನು ಕೊರ್ತಡು ಕೊರ್ಲುಡು ಮಲ್ತು ಕೊರ್ಲೆ ಎಡ್ಡ ಮದಿಪು ಮಧ್ಯಶ ಆನೆಗೆ ಅಂಕುಶದರ ಕೃತಿಗೆ ಕಡಿವನಾದರ ಮಾಯಿಗೂ ಮದಿಪದ ಬಲ ಪೇರ ನೀರಿಗೆ ಸಮಾಂಚಿತ್ತಿನ ಮಾಯ ಜರಿಲು ನಿರುಳಿ ಬಾಲಕ ನಿನ್ನ ಬಾಲಕ ಭಯಭೀತಿ ದಾರ ಕೇಂದ್ರ ಕೊರಗಜ್ಜಯಿ ಕೀರ್ನ ಕಟ್ಲೆಗೆ ಬೋಡಾದಿ ಕೀರಂಚಿನ ಪದ್ಧತಿ ನಿನ್ನ ಆ ಭೂತ ಈ ಭೂತ ಮುಲ್ಕೆ ಬಿಟ್ಟಿ ಮೂಲ ಧ್ಯಾನ ಬಾರಿ ಸಾನ ಗುಡ್ಡೆ ಕೊಡುವುದು ಧ್ಯಾನ ಸಾರಳ ಪಟ್ಟದ ದೇವೆಯ ಖಂಡಿತ ಯಾನ ರೂಪಡದಲ್ಲ ಪೊರ್ಲು ಜತ ರೂಪಡು ಕಪ್ಪತ್ತ ರೂಪಡು ಕಪ್ಪಣ್ಣದಾನಿ ಯಾನು ಬುದ್ಧಿ ಶೂನ್ಯತ್ತಿನ ದೈವತ್ಯಾನು ಮೂಜಿನೀಗ ಮಗದು ನಾಳೆ ಕೊಟ್ಟು ಕಲಿಗೆ ಪುಷಾದ ಶನಿ ಪುಷಾದ ಮೇವುಂದಿದ ಜಗತ್ತಿನ
ಅವಳು ಆಯ್ನವಂತೆ ಅವಳು ತಿಂಗಳು ರಾಜ್ಯಗಳು ಹೇಜ ಊರುಗಳು ಹೊರಬಂಡಾರ ಪುಂಚಕರಿಗೆ ಹತ್ತು ಎಡಬಳ ತೊಂಬೆ ರಾಜ್ಯಗಳ ಜತ್ತು ರಾಜ್ಯಗಳು ಇತ್ತೀಚೆ ಸರ್ವಾಗಿ ಆಯ್ನು ಸರ್ವಿಚಾರಗೂ ಮಾಯ ಎದುರು ಹೋಯ್ ನಾಯಕರ ಸರ್ವಶಕ್ತಿಗೆ ಪ್ರಾರ್ಥನೆ ಬನ್ನಗ ಇದೆಲ್ಲ ಮಾಯುಗುತ್ತಾಲ ವಿಚಾರದ ಸಂತೋಷನೇ ಸಂತೋಷ ಬಹಳ ಸಂತೋಷ ಬಹಳ ಸಂತೋಷ ಕೊಡಾಯಿ ಬರ್ತದೆ ಸಂತೋಷಗಳಿಗೆ ಬಂಗಾರು ಸಿಂಗರಾತ್ರಿ ಕೊಡಿಯಾಡಿ ಬಿಡಿಯೇ ರಾಜನ ಕಲ್ಕ ಬತ್ತೆ ಮೂಜಿ ಮೂರ್ತಿಗೆ ಸಮನಾದ ಶಿವಾಸ ಕಟ್ಟಿಗೆ ಮುಟ್ಟಲಾಯಿತದ ಬುತ್ತಿಯಾನ ದೇವರಾಜನ ಕಲ್ಕ ಬತ್ತಿದ್ದ ಬುರ್ತು ಸಮಯನಾಡ ನಮಕಾಪುರಿ ಸಮಯ ನಮಕಾಪುರಿ ದರಿದು ಪೋಯಿನ ಮುತ್ತುಗಂಡ ಬೆಲೆಗಟ್ಟಲಿ ಬುರ್ತು ಬೆಲೆಗಟ್ಟೆ ಸಾಧ್ಯಜ್ಜಿ ಆಯ್ನವಂತೆ ಅವರ ದಿಂಜಂಡು ಅವಳಿ ಬರ್ತರು ಹುಟ್ಟು ನಾಂಡ ಬಿಡುವೇನು ಕಟ್ಟಡ ಬಿಟ್ಟಿನ ಮಾಯ ಕಟ್ಟಡಿ ಬೋರೋ ತೀರ್ಮಾನ ಮಾಡ್ತಂದ್ರೆ ನಾಳೆ ವಿಧ ಐನು ವರ್ಣ ಸಾವಿರಾಜು ಕುಲ ನಾಳೆ ವೇದ ಎಡಮ ಶಾಸ್ತ್ರ 14 ಪರ್ಣ 32 ವೇದ ಕತ್ತಿನ ಜಗತ್ತು ಬಾಣ ಮಲ್ಪನ ವಾಸುಕೇನ ಕುಲ 100 ಪಾಲ್ ಈ ದೇವಸ್ಥಾನ ಕಟ್ಟಡ ಬ್ರಹ್ಮಕುಲ ಬೋರು ಈ ದೇವಸ್ಥಾನ ಕಿಟ್ಕೊಂಡ ಬ್ರಹ್ಮಕುಲ ಬೋರು ಕೋಟೆ ಪೇಂಟೆ ಮಠ ಮಾಲಿಯಡು 100 ಪಾಲ್ 100 ಪಾಲ್ ಸರ್ವಿರ ಆಳೆತ್ಕೊಂಡಾಡಿ ಪಟ್ಟ ಸಮಾಸ್ತ್ರ ಮೂಡು ಮರಾಸ್ತನ ಜೈನ ಪಟ್ಟದಲ್ಲಿ ಎತ್ತುಕೊಂಡಾಯಿ ಜಾಗು ಕೊನೆ ದನಿ ಮಿಡಿ ಬೇರಿ ಕೊನೆ ಅಪ್ಪಗೆ ಸಮಾಜ ಮರಸ್ಥಾನ ಮಂಟ ಬಾರಿಗಿರಿ ಒಕ್ಕಿತ್ತಿನಿ ಮಣ್ಣಾನಗು ನಾಲುಗುತ್ತು ಎಡಮಗುತ್ತು 10 ಗುತ್ತು 14 ಗುತ್ತು ಜಾಗಿಯಾದ ಬಂಟಿ ತಿರುಗ ಒಕ್ಕಿತ್ತಿನಿ ಮರಸ್ಥಾನಗು ಮಂಟನ ಸಮಾಜಗೂ ಸರ್ವಿರಾಳ ಎತ್ತಿಕೊಂಡಾಯಿ ದೇವರದುಮ್ಮು ಮಹಿಳೆಯಲ್ಲಿ ಎತ್ತುಕೊಂಡಾಡಿ ಪಂಚಲ ಆಚರಣೆಗಳು ಎತ್ತುಕೊಂಡಾಡಿ ದೇವಿನ ಪೀಡದುಂಬುದು ಆರಾಧವಲ್ಪುರ ನಾಯ್ಕನ ಸಮಸ್ಯೆ ಎತ್ಕೊಂಡಾಡಿ ಅಮೃತಗಳ ಸಮಲ್ಪುಚ್ಚಿತ್ನ ಮೂಲೆನ ಸಮಲೆತ್ಕೊಂಡಾಡಿ 7 ಊರು 14 ಪಟ್ಟಣ ಮುಲ್ಕೆ ಮುಂದುದು ಐನುದು ಮಿತ್ರಬಾಯಿ ಪಟ್ಟ ಸಂಸಾರ ದಳದಲ್ಲಿ ಗುಟ್ಟಬಾರದು ಒಯ್ಯಬಾರದು ಸಂಸಾರದಲ್ಲ ಪಟ್ಟ ಸಂಸಾರ ಸರಿಯಾಗಿ ಅಜಾಲ ಮೇಲಂಟಿರಿ ಶುದ್ಧದ ಮಧ್ಯದಲ್ಲಿ ಎತ್ಕೊಂಡಾಡಿ ಜಪ್ಪರಿ ಕಡಿನಕ್ಕೆ ಮಿತ್ತರು ಇಪ್ಪರಿ ಗಡಿಸ್ತಾನ ಸಾನ ಗಡಿ ಕಟ್ಲೆ ಭೂಜನಗಳು ಗುರ್ಕರ ಭೂಜನಗಳು ಗಡಿಸ್ತಾನ ಸಾನ ರಾಜಪತ್ತಾಜಿ ಸಾನ ಅವರಿಗಂದು ನ್ಯಾಯತು ಅಯ್ಯರಿ ಕಾರ್ಮಿಕರು ಹಿರಿಯರಿ ಬೈದರನ ಸುಬ್ರಹ್ಮಣ್ಯಕ್ಕೆ ಕೈಪುರಪುರ ಸಂಸಾರ ತಂಡ ಧರ್ಮತ್ಯವಲನ ಚಾಕಿ ಮಲ್ಪುರ ಭಕ್ತರಿತ್ತಡ ನಟ್ಟಿನ ಸಂಸಾರಕ್ಕೂ ಸರಿಯಾಗಿ ಎತ್ಕೊಂಡಾಡಿ ಅವನಿಗೆ ಬರ್ತುಡು ಮಿಟ್ಕೆ ಪುಟ್ಟಿ ಮೂಲ ದೇಲಬಾರಿ ಸಾನ ಗುಡ್ಡೆ ಕುಟುಂಬ ಬಾಳೆಯ ಒಂದು ರೂಪಡಿಯಾನು ಸಾರಲ ಪಟ್ಟದ ದೇವೆಯಾನು ಸಾರಲ ಪಟ್ಟ ಬಂಟಣ ಕುಟುಂಬವರ ಸೇತುಡು ಹಾಳಾಗಿ ಬಿಡುದು ಮಲ್ಲೆ ಆತಿದ್ದ ಮಾಲೆ ದೇಳದ ಮಲೆ ಚಂದದ ಮಲೆ ಕನಕ ಕನ್ನಂಗಾರ ಮಲೆ ಬಂಟದ ಮೆಟ್ಟಿ ಜಾಯಂದ ಮನೆಟ್ಟಿ ಪುಟ್ಟಿನ ಮಾಲೆ ಯಾನು ಪುಟ್ಟದು ಮನೆ ಯಾನು పేరు మర్పించిన కాలు అప్పకి అడిపోడు అంతರದ కాల వస్తున్నారు అమ్మల మంచి మండి తప్పన పొంట కాలు అమ్మకి అడిపోడు అంతರದ కాల వస్తున్నారు దిక్కు ముచ్చిన డిశారెడ్ ಸಿಟ್ಟಿನಾಗಿ ತನಿಖರಾಜ ಬಂಡೆ ಬಡಕೈ ಅಲ್ಲಿಗೆ ಬಡಕರಾಜ ಬಂಡೆ ಏಳು ಗಪ್ಪದ ಹೊರಗಿರಗಲ ಸೈಜರ ಭಕ್ತರು ಸೈತ ಮುತ್ತದ ಪೋಯರು ಗತಿ ಸಾಧಿಸಿ ಬಾಳೆ ಅಯ್ಯ ಏಳು ಗಪ್ಪದ ದೋಲಕರನೆ ಒಂಜಿ ಗಪ್ಪ ಗಪ್ಪದ ಮುಳ್ಳಬಾಡಿ ಬಾರ್ದು ಯಾನ್ ದೇವರನ್ನು ಸಿಸ್ಟಮ್ ಕಡಿಪಿನ ಕಾಲ ಕ್ಲಾಸ್ ಆ ಬರ್ತಳು ಮೈದಕ್ಕೆ ಬೈದೇది ಆಶ್ರಯ ಕೊಡಿಸಿದ್ನ ನಟ್ಟಿನ ಸಂಸಾರ ಮತ್ತೆ ಯಾರು ಜನ್ಮಗ ಬತ್ತಂತ ಲೆಕ್ಕಾಚಾರ ಲೋಕಬಾಣ ಈಶ್ವರಿ ಹಾಡು ಹಾಡು ಕಟ್ಟುದು ಬೋಡ ಸೇರಿಸಿದ್ರು ಹಾಡು ಕಟ್ಟುದು ಬೋಡ ಸೇರಿ ಬೋಡಗ ಅಪ್ಪ ಪಾರ್ವತಿ ದೇವಿಯ ಪಂಡಿಟ್ ಎಲ್ಲ ಬರ್ಪೆ ಅರಿಂಜವೆ ಎಲ್ಲ ಬರ್ಪೆ ಪಂಡಿಟ್
ಮರಣ ಪಾರ್ವತಿ ಮರಕದ ಬಯಚಿಕೊಂಡು ಕಾಲವು 12 ಜನ ಕೀಳಿ ಅಂದ ಪಾರ್ವತಿ ಬಂದಿರು ಸರಿ ಕೈಲಾಸುಡು ಈಶ್ವರೇ ಲೋಕಭಾರಿ ಈಶ್ವರೇ ಕೋಟೆಬಾರಿಗೆ போய் ಅಪ್ಪ ಪಾರ್ವತಿ ಕೈಲಾಸುಡು ಲಗದು ಕಾಡು ಕೊರಪಂದ್ರೆ ವೇಷ ಮಾಡ್ತೀರಿ ಕಾಡು ಕೊರಪಂದ್ರೆ ವೇಷ ಮಾಡ್ತಂದು ಕಾಡಿಗೆ போய் ಲೋಕಭಾರಿ ಈಶ್ವರೇ ಕಾಡು ಕೊರಪಂದ್ರೆ ಸರಿ ಬಚ್ಚಿನ ಪೊಲು ಅಂತ ಕೇಳಿ ಯಾನ ಕೀಳಿ ಜಾತಿದಾಲ ಬಂದಿರು ಅವು ಮಲ್ಲಜಿ ಬಚ್ಚಿನ ಪೊಲತ್ತ ಬಂದಿರು ಬಚ್ಚಿನ ಪೊಲು ತಿಂದಿರು ಭಾರಿ ಒಂಜಿ ಪೊರ್ಲದ ಪೊಂಡು ಬಂದಿರು ಈ ಕಾಡಿನ ನರದ ಕರ್ತದೆ ತಿಂಪಿನಲ್ಲ ನಿನ್ನ ರೂಪಕ್ಕೆ ಮೆಚ್ಚಡು ಬಂದಿರು ಕಾಲು ಕಲ್ಕಂದು ಸುಖ ಕೊರಬಲ ಅಂತ ವಿಚಾರ ಕೇಳಿ ಕೈಲಾಸುರೇಶ್ವರಿ ರಾಜಾರ್ಜವನಿಗಳ ಬುದ್ಧಿ ಉಂದೇನೆ ಕೇಳಿ ಕೊರ್ಪಿನಕ್ಕೆ ಮಲ್ಲಜಿ ನಾನು ಪಣ್ಯವು ಈರು ಕೊಡುವರ ಕೊರ್ತ ಪಾರ್ವತಿ ಬಂಡಿ ಕಾಡು ಕೊರಪಲ್ಲಿ ನಾನು ಕೊಟ್ಟ ವಿಚಾರ ಬಂಡಿ ఈయన కైలాసుకుల నుంచి ఇచ్చిన లోకవా మూజిలోకి 4 నుంచిన రమేశ్వరి సరి కొండ ఇరిచిన తిరుచులో ఇంకా కోడు పండి కొరత పార్వతి కొరపండి కొరపే కాడగొరపల్లి దీనికి కొరపండి ఆ పొడుతు కాడగొరపల్లి నమ్మల్సిరి తిరుచులో కొడియేరు లోకపారీశ్వరి కాడపొడుతు కైలాసం సమర్పించుతారు పొడుతు పార్వతీదేవి కాడగొరపల్లి వేషపొడుతు నిజ స్వరూపుడు కైలాసులో బతుకులేరు 12 వీరు తిరుచులో దాడాడు ಮರಗತ ಬಯಟ್ಟು ಅಪಸ್ಥಿತ ಪೋಡು ಬಂದಿರು ಹನ್ನೆರಡು ಕಂಡಿರು ಅಂದ ಪಾರ್ವತಿ ಬಂದಿರು ಅಪ್ಪ ಪಾರ್ವತಿ ದೇವಿ ಕೈಲಾಸುಡು ತನ್ನ ತ್ರಿಶೂಲ ಗೆದ್ದು ಸೋದನೆ ಮಲ್ತಿರು ಅಪ್ಪಣ್ಣ ಬರ್ತುಡು ಕೈಲಾಸುಡು ನಿಜ ದೇವಿಲ್ಲ ಪಾರ್ವತಿ ದೇವಿನ ಪಾತ್ರಕ್ಕೆ ನಿಂತಿದ್ದ ಬರ್ತು ಅಪ್ಪಣ್ಣ ಬರ್ತುಡು ಈ ರಾಜುಡು ನಿತ್ತು ಸ್ವಾಮಿನ ದಯ ತೀರ್ಥ ಭೂಮಿದ ಅನುಗ್ರಹ ಜಗತ್ತು ತುಂಬಿಂಚಿನ ದೇವರಿ ಕಣ್ಣುಕು ದೋಜಿನ ದೇವರಿ ಕುಕ್ಕೆಡು ಸುಬ್ರಹ್ಮಣ್ಯ ದೇವರ ಪಾದಪತಿ ಆದಿ ಮಂಜುನಾಥ ಒಡೆಯನ ಧರ್ಮೋಡು ಬರ್ತಂಡೆ ಶಿರ್ಸಿರಪ್ಪೆ ಕೊಲ್ಲೂರು ಮುಖಾಂಬೆ ಮಾಲ್ಗಟ್ಟೆ ಮಹಾಕಾಳಿ ತಲೆಗಟ್ಟೆ ಉಳ್ಳಾದಿ ಪುಜಿಬಿಡು ಮಮ್ಮಣ್ಣ ಅನುಗ್ರಹ ಅರಾಜ ಈ ರಾಜ ದೇವರ ತಂದಾನಿ ನಮ್ಮ ರಾಜ ದೇವರಂಕ ಮಲ್ಲೆ ಒಡೆಯ ಮಾಳಿಂಗೇಶ್ವರ ದೇವರ ಮಹಾಪೂಜೆಗೂ ತರದಕ್ಕೆ ಅಪ್ಪಣ ಏರ್ಪಡ್ತೋಡು ಮಹಾಗಣಪತಿ ದೇವನ ವಿಗ್ರಹ ಕಲ್ಪಿಸಿದ ಮಹಾಗಣಪತಿ ದೇವನ ಅಷ್ಟವಾದರು ಕೊಂಚದ ಕೊಡ್ತು ಅಂಚನೆ ವೆಂಕಟರಾಮ ದೇವರನ್ನ ಫಲವಾಲಿಗೆ ಪಡ್ತೊಂಡೆ ಕಾಶವಾದೀಶ್ವರ ದೇವನ ಅನುಗ್ರಹ ಪಡ್ತೊಂಡೆ ಈ ಪುಣ್ಯ ತಡಸ್ತ ಕೊಡಿಸಿ ಮಹಾದೇವಿನ ಧರ್ಮ ನಾಗಬ್ರಹ್ಮನ ಚಿತ್ತನ್ನು ಸೆಳಿಪೊಂಡೆ ಕೊನ್ನಾಯಿ ಸನ್ನಿಧಾನ ಎಡಬಲಟ್ಟು ಮತ ಮಾಡ್ಕೋಡೆ ಬಪ್ಪುನ ಸೇವನಿ ತಂಗಡಿ ತನಿಮಾನಗಣ ಸೇವನಿ ಕಂಬೆಳ್ಳಿನ ಸೇವನಿ ಅದು ಕರ್ತೊಂದು ಹೋಯಿ ಹಿಮಾದಿ ಬಂಟೆ ಒಕ್ಕೆತ್ತಿನ ಬಣ್ಣಾಗಲಿ ಅಲ್ಲಿಯ ಕಟ್ಟಿ ಅಧಿಪತಾಯನ ದೇವ ಅಲ್ಲ ಸೇವನಿ ಹಾಲು ಕರ್ತೊಂದು ಹೋಯಿರು ಅಂಬಳೆ ಮರ್ಲೇರಿ ಅವತಾರ ವೃಶ್ಯರು பொன்னாய் பக்கத்து செடியில் வெஞ்சதற்கு சத்தில பத்திரகுரு அகல சேவன் அகல் கர்த்தந்து போயிரு கடசுண்டு புகழ் கொண்ட தெய்வயான் அகலஞ்சி பலாயான் யபாலான் பின்னதாலத்து அகல் ಬೆಡಿಯತ್ತ ಎಕರ ಪೂರ ಬೆಡಿ ಬೋದಿ ಯಾರು ಗುಂಡು ಬೆಡಿ ತಿಂಡಿಯನ್ನು ಬಸವ ಸುಂದಾಪಡ ಗುಂಡು ಪೋದು ಬುರೋಡುತ್ತ ಅಪಳಾಯಿ ಬರ್ದಿ ಅನುಕುಂದು ಆ ಕಾಲ ಪೋಳು ಈ ಕಾಲ ಬತ್ತನು ವರ್ಷ ಪೋಳು ಕಾಲಾದಿ ಬತ್ತನು ರಾಜಪುರ ಸರ್ಕೆತ್ತ ಸಮಿತಿ ಕಮಿಟಿ ದೇವಾಲಯದ ಭೂತಾಲಯ ಮುಟ್ಟೊಂಡು ಕಮಿಟಿ ಕದ ಮುಡ್ತಾ ಅದುಂಡ ಬುದ್ಧಿಜಿಲ ಬುದ್ಧಿ ಕೊರಪ ಮನಜಿಲ ಮನ ಕೊರದು ಶಕ್ತಿ ಶಕ್ತಿ ಕೊರದು ಭಕ್ತಿ ಜಿಲ ಭಕ್ತಿ ಬಿಟ್ಟ ದೂರತೆ ಮುಟ್ಟಗಣಪಾದ ಮುಟ್ಟನೆ ಕೊಟ್ಟು ಮಲ್ಪಾದಿ ರಾಶಿ ಕೊಂಚ ಮುಗಿಲಿದ್ದೀವಿ ಒಂದು ಕಿಂಜಿ ಕುಟ್ಟೆತ್ತು ಮಲ್ಲ ಕ್ಷೇತ್ರ ಮಲ್ಪಚ್ಚಿನ ಅಧಿಕಾರ ಎರಡು ಉಂಡು ಮೂಜಿ ಮೂರ್ತಿ ದಯ ಕೊರಬೇರು ಈ ರಾಜರು ದೇವರ ಕಲ್ಲಾದ ಹೋಯರು ಯಾನದಾಲ ಏಲಿಗೆ ಗೋಲದಾರಿ ಮಣ್ಣದಲ್ಲಿಗೆ ಸಾರ್ದು ಒಪ್ಪಿನ ದೇವ ಏನತ್ತು ಕುರ್ಕರ ಮದ್ದೇಶ ಆಡಿ ಪೊರ್ತುಡು ರಾಜ್ಯದ ಕೇಟೆ ನಿರತ ಭಕ್ತಿ ವಾರದ ಪೂಜೆ ತಿಂಗದ ಪೂಜೆ ಹಿಡಿದು ಮೋಹನದ ಕಲಿಂಗೆದ್ದು ಕುಂಜಿಗಿಂಡ ನೀರು ಬಾಯಿ ಕೊರ್ಪಿಸಿದ ಭಕ್ತಿಯಲ್ಲಿ ಎಡತಕೈತ ಮಣಿ ಬಲತಕೈತ ಧೂಪ ಹಸ್ತ ಕೊಡದು ಈಗಲ ಹಿರಿಯರ ಕೂಡ ಕಟ್ಲ ಭಗವತಿ ಬಾರ್ಕೂರು ಮಂಗಳೂರು 10 ನೂದೆ ಸರ್ವಿರಾಲಿದ್ದು ಕೊಂಡಾಡಿ ಪರಿವಾರದ ಗಂಧ ಗರಿಮರೆ ಕೊಪ್ಪ ಮನಮಂಚು ಸಿಗಂದು ಯುವರ ಒಲ್ಪಿ ಕರಿಗಂದನು ದೃಢಪನ್ನ ಅಮ್ಮಗೆ ಆಗುವ ಮಿತ್ತು ಕೇನು ಜ್ಞಾನ ಕೊಟ್ಬಿಡ ಗುರುತಂಡ ಗ್ರಾಮದ ಭಕ್ತಿ ಇರಮದಿಪದಂಜಿ ಧರ್ಮಂಡು ಎಲ್ಲ ಜಪಡು ಗೊತ್ತೇ ಮೂರ್ತಿ ಅನುಗ್ರಹ ತಂಡ ಈ ರಾಜರು ಅಧಿಕಾರ ಮೇಲೆ ಮತ್ತಿನ ಪರಿವಾರ ಸತ್ಯ ಮಾಹಿತಿ ಭೇಟಿ ಕೊಟ್ಟು ಹಸ್ತ ಕೊಟ್ಟಾಡ ಈಗ ವಾಕ್ಷುರ ಸಿದ್ಧಿಯೋಗ ಮಲ್ಪವನು ಈ ರಾಜ್ಯ ಗದ್ದ ಬಿಂಗಾರು ಅಂಚತ್ತೆ ಪಟ್ಲಿನ ಬಿಟ್ಟರೆ ಬೆಲ್ಲತ್ತೆ ನೂರು ಪಹಾಡು ಉಲೆಗಂದ್ರೆ ಎಲೆಕತ್ತು ಸೂರ್ಯ ಚಂದ್ರಾದಿ ಕಾಲ ಮುಟ್ಟು ಸಾರಳಪಟ್ಟದ ದೇವಪತ್ತಿಗೆ ಕಣ್ಣಾರ ಸೇವತಿಯ ಬಾಯಾರ ನುಡಿಕೇಂಡ ಕೈಯಾರ ಗಂಧಪತಿಯ
ಮಾನವ ಜನ್ಮ ಜನ್ಮಂತರ ಬರ್ಪಿನ ದೋಷ ಅದೋಷದ ಫಲತಲ್ಲ ಪಾಪ ಮಲ್ದಿನ ಕನ್ನಡು ಪುಣ್ಯದ ಪ್ರಸಾದ ಬರ್ಬೇಕ ವಾದದ ವಿಘ್ನ ವಾದದ ಲೋಪ ದೋಷದ ಬಾಧಿತ ಬರ್ಲಕ ಪಿಂಜುಗುಡ್ಡಿನ ಹೊರಗಜ್ಜೆ ಕಾತುಲ್ಯ ಪಾಲ್ಗೊಳ್ತದೆ ಭಕ್ತರ ಮಿತ್ರ ಯೋಗ ಭಾಗ್ಯ ಸುಖ ಸಂತೋಷ ಐಶ್ವ ಆರೋಗ್ಯದ ಭಾಗ್ಯ ಕೊಟ್ಟು ಅಂಗಸುಖ ಆರೋಗ್ಯ ಭಾಗ್ಯ ಭಾಗ್ಯ ಚತಿ ಆರೋಗ್ಯ ಭಾಗ್ಯ ಕೊಡದು ಕುಲ ಕುಟುಂಬದ ಸಂಸಾರ ಎಡೆ ಮಾಡ್ಕೊಬೋದು ಈ ಕ್ಷೇತ್ರಡು ಕಿಂಜುಗುಡ್ಡದ ಮಂಡು ಹೊರಗಜ್ಜೆ ನುಡಿಗೊಳ್ಳಿ ಅಂದು ಮರಸ್ಥನ ಪಾಲ್ಬತ್ತೆಂದು ಬಂದು ಪಾಲ್ಗೊಳ್ತದೆ ಓಲ್ಬೋದು ಒಳಪೋತ ನಡೆದ ಜಂಗಲ್ಕ ಬೀಚಕಾಯಿ ಕೊಲ್ಪೆಲ್ಲಕ ಮಳೆಯಾದ ಮತ್ತು ಮೈನಾದ ತಡಬಹುದು ಸರ್ವ ಕಾರ್ಯಗಳ ದೇವತೆಯಲ್ಲ ಕೈ ಬಿಡಿಯರು ಮಲ್ಪಾದು ಕೊಡ್ತವೆ ದೇವರಾದ ಒಲ್ಲಿದು ದೈವಾದ ಕೈ ಬಂದದ್ದು ಸಕಲ ಕಷ್ಟಗಳ ಪರಿಹಾರ ಮಲ್ಪಾದು ಮನುಷ್ಯ ಕೊರ್ಪುಂಡ ಲೆಕ್ಕ ಮತ್ತು ಕೊರ್ಪಿನಿ ದೈವ ದೇವರ ಕೊರ್ಪಿನ ಲೆಕ್ಕ ಮತ್ತು ಕೊರ್ಪಂತ ಗೆದ್ದು ಪರಿಚಯ ಕೊಡ್ಬೋದು ಲಕ್ಷ್ಮೀ ಭಾಗ್ಯ ಕೈ ಹೆಚ್ಚದ ಕೊಡದು ಸಂಸಾರದ ಉಪ್ಪನ್ನು ದೋಷದ ತಿಡಪ ಮಾನ ಮಾನವಲ್ಲಿ ಗೌರವದ ಸಂದರ್ಭ ನಾನು ಸಂದರ್ಭ ಲೆಪ್ಪದ ಬೈದಿನ ಭಕ್ತಿ ಎತ್ತು ಬೋದಿನ ಭಕ್ತಿ ಈಗ ಬರ್ಪು ನಿಂದುಕೊಳ್ಳ ಈ ಮಣ್ಣಿಗೆ ಬರ್ಪು ಅಂದೆ ಬಿಡ್ತು ನಾನು ಉತ್ತಾರದ ಮರಿಪಿಲ್ಲ ಮುಜಿ ಉತ್ತಾರದ ನುಡಿಯನ್ನ ಮರಿಪಿ ಮಾಣಿಕ ದೈವನೇ ಉಜ್ರಕಯ ಜನನಾಥ ಮರಿಪು ಮರಣನಾಥ ಮಾಯ ಕಿವಿಗೊಡ್ದು ರಾಜ್ಯದ ಕಾಲಕ್ಕೆ ಬತ್ತಿಂಚು ಕೊಟ್ಟು ನಿರ್ಧಾಮಲ್ಲ ದೇವಸ್ಥಾನ ಬೋಪಣ ಯೋಗ ಭಾಗ್ಯನ ಬದಗಾದು ಕೊಡುದು ಸಕಲ ಕಷ್ಟಗಳ ದೇವನ ಅನುಗ್ರಹ ಮಾತ್ರ ದೈವ ಬಲ ಬೋಡಿಗೆ ದೈವ ಬಲ ಜೀವ ಕಾರ್ಯ ಸಮರ್ಪಣೆಗಳೇ ಮಾಡಿರೋ ಸದ್ಯ ದೈವ ಬಲ ಖಂಡಿತ ಆದ ಕಿಂಗಿಟ್ಟದ ಮಣ್ಣನ್ನು ಕೊಡುತ್ತಾರೆ ಪಾಲ್ಗೊಳ್ಳು ನೆತ್ತಿಗಳ ಸಂಸಾರ ನಿಗಲೇ ಸಾಂಗದಿನ ಬಾಳೆ ಬರ್ತದೆ ಅವಳು ಗಚ್ಚದಾಂತಿನ ಬಾಳೆಲ್ಲ ನಿಮಗೆ ಕರೆ ಬೆಚ್ಚಿಕೊಟ್ಟಿರುವುದು ಸಾಧ್ಯ ಆ ಗುರುತನ್ನು ಬೇರೆ ಬರ್ತೀನಿ ಇಲ್ಲ ನಡ್ಡಿನ ಮಾಯ ಎಲ್ಲ ತೂನಕ ತೋಚಿಲ್ಲ ಹೋಗಂದು ದುರ್ಬಿಷ್ಟ ಕಷ್ಟ ಪರಿಹಾರ ಮಲ್ಪಾದು ಇಷ್ಟಾರ್ದು ಕೈದಿಂಜಲ್ಲಿ ಮಲ್ಪಾದು ಹೊರದು ಒಬ್ಬೊಬ್ಬ ಬರ್ತನೆಗಳ ಕಷ್ಟ ಪ್ರಾಪ್ತ ಆದ ಬರ್ಬಿಡ ಹಿಂಗಿನ ಗಿಡದ ಬಂದು ಸರ್ವ ಸತ್ಯಲ್ಲ ಹೊರಗಜ್ಜನ ಭಕ್ತಿ ಮಲ್ಪಲೆ ಭಕ್ತಿ ಅನುಸಾರ ಕೊಡ್ತಾರೆ ಮಾಯಾ ನಡಬಹುದು ಹೊರಪೆ ಮಾನ ಗೌರವ ಗಣತೆಗೆ ಶುಚಿ ಬರತಕ್ಕ ದೇವರಾದ ಒಳ್ಳೆದು ದೈವಾದ ಕೈ ಬಂದದ್ದು ಸಕಲ ಕಷ್ಟವನ್ನು ಪರಿಹಾರ ಮಲ್ಪಾದು ಇಷ್ಟರ್ಥವನ್ನು ಕೈದಿಂಜಲ್ಲಿ ಮಲ್ಪಾದು ಹೊರದು ಬಾಜಲ್ಡೆ ಬತ್ತನೆ ನೀರು ಬಡವರು ಬತ್ತನೆ ಒಂಜಿ ಬಿಟ್ಟು ನುಪ್ಪು ಮಾಡಿ ಧರ್ಮ ಚಾವಟ್ಟಿ ಹೊರಗಜ್ಜಿ ಕೊಡ್ಕೊಂಡು ಲೇವನ್ ಪಾಸ್ ಏನು ತೋಚಿದ ಲೆಪ್ಪು ನಮಗೊಂದು ಆಪತ್ತು ಕಲಗು ದೇವಲ್ಲ ದೇವಲ್ಲ ಕೈ ಬಿಡದ ಲೆಕ್ಕಲ ಮತ್ತೆ ಲೆಕ್ಕ ದಿಗಲು ಮಲ್ಪನ ವಿದ್ಯಾ ಉದ್ಯೋಗನು ಸರ್ವ ಕಾರ್ಯಗಳ ದೇವಲ್ಲ ದೇವಲ್ಲ ಕೊರಗಜ್ಜಿಲೆ ಅನುಗ್ರಹ ಗುರಿಯನ್ನು ಮಲ್ಪನೆ ಕೊರಿಗಂಧ ರಕ್ಷಣೆ ಕೊಟ್ಟು ಇದಾಗದ ಮಿತ್ತಂಗಿ ಕಡಿಗಂಧತ್ತಿಗೆ ಗಂಧದ 1000 ಗಂಟೆಗಳ ಮುದ್ರ ವಾಸ್ತವವಾಗಿ ದೇವರಾದ ಉಳಿವೆ ದೈವಾದ ಕೈವತ್ತು ಕೊರಗಜ್ಜನ ಭಕ್ತಿ ಮತ್ತು ಎನ್ನಿಜ ಅನುಗ್ರಹ ಕೊಡುವ ಇಲ್ಲಿ ಬಾಳೆ ಮಾಡಿದ ದೇವರಾದ ಉಳಿವೆ ದೈವಾದ ಕಪ್ಪೆ ಗುರುಪಿಷ್ಟ ದೂರ ಕಷ್ಟ ಪರಿಹಾರ ಮಾಡಿ ಇಷ್ಟ ಆಯ್ತು ಕೈದಿಂಜಲ್ ಪಾದ ಕೊಡ್ತವೆ ಸ್ಥಾನಮಾನ ಗೌರವ ಗಣಿತ ತುಜಬರಂತನಿಗೆ ಭಕ್ತಿ ಮತ್ತು ಭಕ್ತಿ ಅನುಸಾರ ಕೊಡ್ತಾರೆ ನನಗೆ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ
ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು. ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು
ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹ ಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರು ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರು ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು
ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಶನಿ ಪಂಡಲ ತಪ್ಪ ಶನಿ ದೂರ ಮತ್ತು ಕೊಟ್ಟರೆ ಶನಿ ದೇಶ ದೂರ ಮತ್ತು ಬುಧ ದೇಶ ಕೈ ಕೊಡಕೂಡದು ರಾಜ್ಯದ ಕತ್ತಿನ ಭಾಷೆ ಬಂದೆ ದಿನದ ಭಕ್ತಿ ವಾರದ ಪೂಜೆ ಚಿಮ್ಮದ ಪೂ ನೀಡಿದೆ ಕಲೆಂಗೆತ್ತೆ ನನ್ನ ಬಾಯಿಗೆ ನೀಡಿದೆ ನೀರು ಕೊಡ್ಬಿಡ ಭಕ್ತಿರತ್ತ ವೈದ್ಯನಾಥ ಒಬ್ಬನಿಗೆ ಕುಲದೇವ ತನ್ನ ಎಂಪುಲ ಮತಿ ಎಡಪಟ್ಟುಕೊಂಡ ಬಜಿ ಪೊಕ್ಕಡೆ ಕುಲ್ತಿನತ್ತು ಅದು ಬೆರಿಯಣ್ಣನ ಯಾನ ಗುಂಡು ಹಾ ಇಂಚ ಅರವರು ಬರವರು ಬಾಕರು ಮಂಗಳೂರು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಪಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಮಾಶೇಷನೆ ಮಡಿಕೆಡು ನೆಲೆಯಾತಿ ಸನ್ನಿಧಿ ನಿತ್ಯ ಪೂಜೆ ಕೈಕೊಂದು ಇಂಬು ಕೊರ್ಪಿನ ನಿಧಿ ಜೀವರಾಶಿನ ಉಂಡು ಮಲ್ತಿನ ಜೀವರಾಶಿನುಂಡು ಮಲ್ತಿ ಸೃಷ್ಟಿಕರ್ತೆ ದೇವೆರ್ ಬ್ರಹ್ಮರ ತೊಟು ಓಲಗಾತಿ ಶ್ರೀನಾಗ ಬ್ರಹ್ಮಿರ್ ಮಾಣಿಕ್ಯದ ಪರೆಲಿಡು ಉಂಡಾಯಿನ ಶಕ್ತಿಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಶ್ರೀ ಕ್ಷೇತ್ರಡು ನೆಲೆಯಾಯಿನ ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದ ಸೋಜಿಗ ಧೂಮ್ರಸುರನೇ ಧೂಮ್ರಸುರನೆ ವಧೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜೆ
കിന്നിഗുಡ್ಡೆದ പുണ്യದ മണ്ണ് ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು. ಮುಹೂರ್ತ ಬರೋದಾರಲ್ಲ ಕೊಡ್ಲಿಕ್ಕೆ ಮಾತ್ರ ಮಠ ಬಂಡೆ ಕಲಿಗೆ ಮುಹೂರ್ತ ಕಲಿಗೆ ತತ್ವ ಅತ ಅರೆಲ್ಲ ಮರಣ ಎಂಕುಳುದಿನ ಕಲಿಗೆ ಅತ ಅಕ್ಕಪಕ್ಕಡೆ ಅರವರು ಪರವರು ಎಲ್ಲ ಒಳ್ಳೆಯ ಜಾತಿ ಜನಂಗೋಡು ಒಂಜಿನ ಗಂಧ ಪತ್ತೋಡು ಕರಿಗಂಧ ಕೊರಿ ಗಂಧ ಕೊರಿ ಎಲ್ಲ ಕೊರಲಿ ಕೊರಿ ಅಸ್ತ್ರ ಮಿತ್ರ ಯೋಗ ಭಾಗ್ಯ ಸುಖ ಸಂಪದ ಐಶ್ವ ಆರೋಗ್ಯ ಭಾಗ್ಯ ಕೊಡದು ಓಲಬಹುದು ಓಲಪ ಪತ್ತಲ ದೇವಲ್ಲ ದೇವಲ್ಲ ಕೊರಗಜ್ಜಲ ಕಾತೊಂದಿಲ್ಲ ಮನ ಪಾದ ಕೊರಪವೆ ಏರ್ನಲ್ಲ ನಾನು ಆರ್ಯ ದೇಶ ಒಪ್ಪುಚಿದ್ದ ಭಕ್ತಿ ಪರಮಾತ್ಮ ಕೊಡ್ತೀನಿ ಕಣ್ಣು ಎದುರು ಮಾತ್ರ ಪ್ರಗತಿ ಎಂಕಲಿ ಪಿರಾವಡು ದಿಷ್ಟಿಜಿ ಅಕ್ಕ ಪಕ್ಕೂಡಿಗೆ ಅನರ್ಥ ರಿಪ್ಪೇರು ದುಸ್ಮಾನೆ ರಿಪ್ಪೇರು ದುಸ್ಮಾನಗೂ ಈಡಕೊರೆ ಪಡೋಡ ಎಂಕಲು ಹೋಗೋ ಕಾರ್ಯ ನಿನ್ನ ಪುದರ ಎಂಕಲು ನಮ್ಮಿಂಚಿತ್ತನ ಮನ ದೇವರಿಗೆ ಖುಷಿ ಇಷ್ಟ ದೇವರಿಗೆ ಪುದರ ಪಡ ಮಲ್ತನ ಆ ಕಾರ್ಯ ಮಾತು ಕೈ ಕೊಡಲ್ಲ ಕುಲ ಕುಟುಂಬದ ಉಪ್ಪು ನುಪ್ಪು ದೋಷದಾತಿಗ ನಡಪೊಂದು ಬಲ್ಲಂಬಿನ ಭಕ್ತಿ ಮನುಷ್ಯ ಕೊಡ್ಕೊಂಡ ಲೆಕ್ಕ ಮತ್ತು ಕೊಡ್ತೀನಿ ದೈವ ದೇಹ ಕೊಡ್ಕೊಂಡು ಅಜ್ಜೆ ಕೊಡ್ಕೊಂಡ ಇನ್ನು ಕೊಪ್ಪಡಿ ಗುರುಕೊಪ್ಪದು ಕುಲ ಕುಟುಂಬದ ಉಪ್ಪು ನುಪ್ಪು ದೋಷದಾಗಿ ನಡ್ಕೊಂಡು ಬರ್ತದೆ ಅಸ್ತ್ರ ಮಿತ್ರ ಯೋಗ ಭಾಗ್ಯ ಸುಖ ಸಂತು ಐಶ ಆರೋಗ್ಯ ಭಾಗ್ಯನ ಕೊಡ್ದು ಅಂಗ ಸುಖ ಆರೋಗ್ಯ ಭಾಗ್ಯನ ಕೊಡ್ದು ಓವ ವೇಳೆ ಪೊರ್ತನಿಗೆ ಕಷ್ಟ ಪ್ರಾಪ್ತ ಆದವರ ಪಡ ಆ ಪೊರ್ತು ಭಕ್ತಿ ಮಲ್ತನೇನ ದೇವರಾದ ಒಲಿದು ದೈವಾದ ಕೈವಾದ ದುರ್ಪಿಷ್ಟು ದೂರ ಮಲ್ಪಾದ ಕಷ್ಟ ಪರಿಹಾರ ಮಲ್ಪಾದ ಎಷ್ಟೊತ್ತು ಕೈದಿಂಜಲ್ ಮಲ್ಪಾದ ಕೊಡ್ದು ಕಿಂಜಿ ಕುಡಿಯೋದ ಮನ್ನಡು ದೇವನಮ್ಮದಿನ ಭಕ್ತಿ ದೇವನಮ್ಮಿನ ಭಕ್ತಿ ಹಣಬಲ ಜನಬಲ ದುರ್ವ್ಯ ಸಂಪತ್ತು ಸೌಭಾಗ್ಯ ಮಾನವಾಗಿ ಎತ್ತಲಾದ ಸ್ವಾಮಿ ಕೊಡ್ತಿದ್ದಲ್ಲ ಆಪತ್ತು ಕಾಲ ದೇವನ ಅನುಗ್ರಹ ದೈವ ಬಲ ಓಡಿಗೆ ದೈವ ಬಲ ಖಂಡಿತ ಒಂದು ಮನ ಪಾದ ಕೊಡ್ಬೇಕು ಅವ್ರ ಪಾತ್ರೆ ಬಾಳೆ ಬೀಡು ಬಾಧ್ಯ ಗಜಭೀಶ್ವರ ಬಾಳೆ ನೇಮುಡು ನಿಷ್ಠುಡ್ಬೋದು ಮಲ್ಪುಚ್ಚದ ದೇವತೆ ಕೆಲಸ ಪುಣ್ಯದ ಕಾರ್ಯಪ್ಪ ಆ ಪರಮಾತ್ಮದ ಎರೇರೆ ಒಲ್ಲಿಯುಡು ಅಗಲಗಲಿಗೆ ಒಲ್ಲಿಯುಡು ಎರೇರೆ ಗಜಪುಷ್ಪದ ಮಾಲೆ ಪಾಡೋಣ ಆನೆ ಅಗಲಗಲಿಗೆ ಪಾಡೋದು ಆ ಗಜಪುಷ್ಪದ ಮಾಲೆ ಪರಪತಿ ತುದೆಗೆ ಮರಾವತ್ರ ಪೂಜೆ ಹೋಗಿನ ಮೇರಾವತ್ರ ಏಳಗಂಜಿ ಬುದ್ಧಿ ಎಲ್ಪುಂಜಿ ಬುದ್ಧಿ ಕಾಲಭತ್ತನ ಕೊರ ಗಜ್ಜ ಎಲ್ಪನ ಬುದ್ಧಿನಿಗೆ ಎತ್ತದು ಏಳನ ಬುದ್ಧಿನ ಕೊರದು ಅಸ್ತ್ರ ತಿರುಮಲ ಪಾತ ಕೊರದು ಧರ್ಮಚಾವಟಿ ಅನುಗ್ರಹವನ್ನು ಕೊರಪಾದು ಬಾಜಿಲ್ಡಿ ಮತ್ತೆ ಒಂಜಿಗಿಡಿ ನೀರು ಬಡವರು ಮತ್ತೆ ಒಂಜಿಗಿಡಿ ನುಪ್ಪು ಪಾಡು ಯೋಗ ಆ ವೈದ್ಯನಾಥ ಬಬ್ಬುಲ ಪರಿವಾರ ಸತ್ಯಲ್ಲ ದೇವರಾದ ಒಲ್ಲಿದ್ದು ದೈವಾದ ಕೈವತ್ತು ದೇವತೆ ಕನಸನ ಪುಣ್ಯ ಕಾರ್ಯ ಮಲ್ಪೋದು ಬಲ್ಲೆ ಇನ್ನೆಲ್ಲ ನಿಮಗೆ ಚಾಕರಿ ಮಲ್ಪನ ಯೋಗ ಭಾಗ್ಯಗಳಿಗೆ ಭವಿಷ್ಯತ್ತು ಕೊರಪ ಕೇರಳ ಕಾಶ್ಮೀರ ರಾಶಿಗಂಧ ಪಕ್ಕ ಕೊರಿಯ ಬರೋಣ ಕೊರಲೆ ಕೊರಲೆ ಪಕ್ಕ ಬರಕ ಪ್ರದೇಶ ಫಲಕಾನಿಗೆ ಫಲಕಾನಿಗೆ ಒಂದು ತಾರೆ ವಸಂಬಲಿದ ತನಿಗಳು ಕೈತಗತ್ತ ಮಂಡ್ಯ ಜಾಲ ದೇವರಾದ ಒಲಿ ದೈವ ಕೈವ ರಕ್ಷಣ ಪ್ರದೇಶ ಬಾಳೆ ಬೆಳೆದ ಮನೆ ನಾನು ರಾಜನಿಗೆ ಒಪ್ಪುಚಿತ್ರ ಭಕ್ತಿ ಎಂಗಳ ಪುತ್ರ ಪಡೆದು ವಾಕ್ಷನು ಸಿದ್ಧಿಮಲ್ ವಾಕ್ಷನ ಕಾಣುವ ನೇಮ ದೇವರ ದೇವರ ಕೆಲಸ ಮಲ್ಪೋದು ಬಲ್ಲಿ ನಿಗಲ ಕತ್ತ ನಿಗಲ ಪೂಡಿ ಕೇಳ್ಕೊಳ್ತಿದ್ದ ಭಾಷೆ ಆ ಭಾಷೆಗೆ ಉಲ್ಲಂಘನೆ ಬಂದೆ ಅಜ್ಜೆ ಸದಾ ಬರ್ತಲೆ ಎಂಗಲೆ ಎಂಗಲೆ ಸಂಸಾರಕ್ಕೆ ಬರ್ಪಿದ ಕಷ್ಟತ್ತಲ್ಲ ಕಣ್ಣಗಾಪಿನ ಪೂರ ಕಣ್ಣರ್ಗೂ ಮಲ್ತು ಮಲ್ಪಾದು ಬರ್ಬೋದು ಭಯ ಮಲ್ಪೋಡು ಚಿಂತೆ ಮಲ್ಪ ವೇದನೆ ಮಲ್ಪಡು ಏನಲ್ಲ ಏನು ಇಲ್ಲಿ ಬಾಳ ವಲ್ಲದೊಡ್ಡ ಮನೆಗಳು ಮಕ್ಕಳು ಇದ್ದ ಉದ್ಯೋಗನು ಕೈವದ ಸರ್ವಕಾರ್ಯಗಳ ದೇವರ ಕೈಪಡದ ಸಕಲ ಕಷ್ಟಗಳ ಪರಿಹಾರ ಮತ್ತು ಇಷ್ಟಾರ್ಥ ಅಂತ ಕೈ ತಿಂಜಲ್ ಬರ್ಬಾರ್ದು ಬರ್ಬೋದು ಏನ ಆಯ್ಲಕ್ಕನ ರಾಶಿಪತಿ ಕುರ್ಕರಿಯರು ಕುರ್ಕರ
ಒಂದು ಕಿಂಜಿಗುಡ್ಡೆದ ಮಣ್ಣು ಅಥವಾ ಪವಿತ್ರ ಸ್ಥಳವೊಂದು ಪುಣ್ಯಕ್ಷೇತ್ರವಾದ ಜಾಗ ಒಂದು ನಾಗ ನಡೆ ಒಂದು ಸರ್ಪ ಜಿಡೆ ಒಂದು ಕೈದದ ಜಾಗ ಒಂದು ವಿಷತ್ತ ಮಣ್ಣು ಒಂದು ಯಾನ ಮಾತಾಡ್ತಿದ್ದಿ ಈ ಜಾಗದ ಮಣ್ಣನ್ನು ಕೆತ್ತುಕೊಂಡು ಎಲ್ಲ ಪಲ್ಪೊಂದು ಹೋಗಿದೆ ಯಾನು ಒಳ್ಳೆದ ಗಿಂಜತ್ತಿ ದೇಶ ಯಾನ ಒಳ್ಳೆದ ಗಿಂಜತ್ತಿ ಯಾನು ಮರಿತ ಗಿಂಜಿ ಭರತಡ ಮರಿ ಸುಯಿತಡ ವಿಷ ಫಸಲ ಕೊಷ್ಟ ಯಾನು ರೂಪಡದಾಲ ಕೊಡ್ಲು ಜಾನು ರೂಪಡ ಕೊಡ್ಲು ಜಿಲ್ಲಾ ಉದ್ದಿರದಾಲ ಸೂರ್ಯನ ದೇವತ್ತು ಮೂಜಿ ಮಂಡೆ ಆಜಿ ಕಣದಲ್ಲ ಕತ್ತಾರು ಅದ ಮೂಜಿ ಮಂಡೆ ಆಜಿ ಕಣದಲ್ಲ ಕತ್ತಾರು ಕರಿನಗಲು ಪೂರ ಕೈಲಿ போய் ಬಿಲ್ಕುನಗಲು ಪೂರ ಬಿಲ್ಕಿಡಿದು போய் ಋಣಾಂತರ ಸಂಸಾರ ಕೈತತ್ತು போய் ಋಣದ ಸಂಸಾರನಿಗೆಲ್ಲ ಕಷ್ಟ ಮಲ್ಪಚ್ಚಿಲ್ಲ ಪುಣ್ಯ ಬಾಗಿನ ಕೊರಿಯ ದಿನದ ಭಕ್ತಿ ವಾರದ ಪೂಜೆ ತಿಂಗಳದ ಪೂ ನೀರಿದು ಎನ್ನ ಮೌನದ ಕಲೆಂಗೆತ್ತದು ಮೋಕ್ಷ ಮಲ್ಪಚ್ಚಿದ್ದ ವೈದ್ಯನಾಥ ಬಪ್ಪನಿಗೆಲ್ಲ ಕುಲದೈವ ఆయన ఎడబడు పరివార సత్తులు కుల్ల బిడి అన్నది ఆయన గుండు నీకు వర్పించ కుల కుటుంబ సంసారకు అగలేక మొగలేక నత్తి బిడి బెన్నెత్తి ఎన్న రాశి జనంగద భక్తిరేక ముల్త పత్ను తెలుగు లోప దోష బాధిత్య బర్లక ఊరుకు ಬೇಲಿ ಬಣ್ಣತ್ಯಾನು ಸೂತ್ರ ಕೊಂಜಿ ಬೇಲಿ ಎನ್ನ ಭಕ್ತರಿಗೆ ಅನುಸಾರ ಕೊರಪೆ ಕೊಯ್ಯದ ಪುದಿನ ಗೆತ್ತದು ಈಗೆಲ್ಲ ಮಂಡಿಗೆ ಪೂತ ಪುದಿನ ದೀಪ ಆಯ್ಲಕತ್ತ ಪುರಕರ ಮಧ್ಯಶ ಆಯ್ಲಕಣ್ಣ ಪುಂಚಾಮೃತಗೊಂಡು ಹರಮೂರ್ತ ಮತ ಬರ್ಸಿ ನಂಗೆ ಕೂರ್ತಲೇ ಮತವಲ್ಲಿ ಅತ್ತ ಪುರಕರ ಹರಮೂರ್ತ ಮತ ಬರ್ಸಿ ನಂಗೆ ಊರವಲ ಇದೆ ಅವು ಬತ್ತಿನ ಬಿನ್ನೆ ಮತ್ತೆ ಇತ್ತಿನ ಬಿನ್ನಲ್ಲ ಬಸಂಬೋವೆ ಅದ ಮಧ್ಯಶ ಬತ್ತಿ ಬಿನ್ನೆ ಪೂರ ಇತ್ತಿ ಬಿನ್ನಲ್ಲ ಬಸಂಬೋವೆ ಹಲೋ ಅದು ಬಡಿ ಕಾಗಲ ಜಾಸ್ತಿ ಕಳಿ ಒಳ್ಳೆ ಮಾತ್ರ ಪುನಃ ಕಾಲನ್ನು ಕಟ್ಟಬಾರ್ದು ಅವಲ್ಲ ಕಾಲಲ್ಲ ಬಲ್ಲಲ್ಲ ಒಟ್ಟು ಕಟ್ಟಬೇಡ ತಾಂಡೊಮ್ಮೇರು ಉದ್ದೊಮ್ಮೇರು ಕಾಲನ ಕಾಲೇ ಬೇತೇನೆ ಪುಡು ಬಲ್ಲೆ ಬೇತೇನೆ ಪುಡು ಸತ್ಯ ಸ್ವಾಮಿ ಕಂಬೆರ್ಲು ಮಾನ ಪ್ರಾಣ ಕಾತಿನ ಶಕ್ತಿ ತನ್ನಿ ಮಾನಿಗ ತಗೆ ತಂಗಡಿ ರೂಪುನೆ ಮಾಯೋದಾ ಸೋಜಿಗ ಧೂಮ್ರಾಸುರನೇ ಧೂಮ್ರಸುರನೆ ವದೆ ಮಲ್ತಿನ ಅಪ್ಪೆ ಧೂಮಾವತಿ ಸಾನ್ನಿಧ್ಯೋಡು ಜತೆ ಆಯಿನ ಸ್ವಾಮಿ ವರಾಹಮೂರ್ತಿ ಕ್ಷೇತ್ರಪಾಲಕೆ ಶಕ್ತಿ ಸ್ವಾಮಿ ದೈವ ಗುಳಿಗಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಟ್ಟು ಕಾವಲಧಿಕಾರಿ ಸಾಲ ಪಟ್ಟದಾಜ್ಜೆ ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಬಪ್ಪು ಸ್ವಾಮಿಯೇ ಬಂಗಾರದ ಕೊರಲು ಕಿನ್ನಿಗುಡ್ಡೆದ ಪುಣ್ಯದ ಮಣ್ಣು ನಂಬಿನ
ಭಕ್ತರೇನು ಕಾಪುನ ಕಣ್ಣು ಸತ್ಯ ಧರ್ಮಗೂ ಮಾಯೋದ ನಿರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಬಬ್ಬು ಸ್ವಾಮಿಯೇ ಬಂಗಾರದ ಕೊರಲು ಮತ್ತು ಪದರಾಡುವ ಸಾರಗ ಮೈದಕ್ಕೆ ಬೈದ ಜನಮಾತು ಮಾತು ಕಡಪುಡಿಯರು ಬುಧವಾರ ಕೊಂಡು ಬೋರೆತ್ತಡು ಎಲ್ಲಾ ಬತ್ತು ಚೇರಿ ಐಕ್ಯ ಬಂಡರು ಕೊರಕೆರೆ ದಿಕ್ಕಿನ ಸಿಕ್ಕಿನ ಮಗಲಿಗೆ ಊರುಕು ಪಂಡ್ರೆ ಪಂಡಿರು ಚಿಂತೆಡು ಬತ್ತದು ಮೈದಕ್ಕೆ ಬೈದ ಕನ್ನಡ ಕ್ಲಾಸ ಕಿತ್ತೀರು ಎಲ್ಲಾ ಬತ್ತು ಚೇರಿ ಆ ಬರ್ತಡು ಬಂಡೆ ಯಾರು ಕೊಂಡು ಹೋಪೆ ಬದ್ರಿ ಮಂಜುನಾಥ ದೇವರಿಗೆ ಅಂಚನೆ ಮೈಸಂದ್ರೆಗಳು ಯಾರು ಬುಧವಾರ ಕೊಂಡು ಹೋಪ ಬಂಡೆ ಆಂದು ತಾನೆ ನಿನ್ನ ಐದು ಸಾಗ ಹತ್ತು ಬಂಡೆ ಇದು ಚಿಂತೆ ಮಲ್ಪಟ್ಟೆ ಬಂಡೆ ಎಂಕು ಕೊಡ್ಪಟ್ಟೆ ತಿನಸು ಕೊಡ್ಬಾರಡ ಯಾರು ಕೊಡ್ಪ ಬಂಡೆ ಬುಧವಾರ 7 ಜನ ಪತ್ತನ ಬುದ್ಧಿ ತುಂಬನ ಬುದ್ಧನು ಯಾನು ಕೊಂಡದಾಗದು ಮೊದಲು ಬಾಡಿಯ ಮೊದಲೇ ಪಡ್ಗಿದ್ದು ಬರು ಅತ್ತ ಬೆಂಬೆರೆಂಗೆ ಹುಲಿ ಮೈರಕ್ಕೆ ಬೈದಿದ್ದು ನರಂಗದ ಪುಳಿ ಮಧ್ಯಾಹ್ನ ಉಂಡು ಉಣಸಿಗಡ್ಡೆ ಬಂದು ನರಂಗದವರ ಮತ್ತೆ ಅಯ್ಯರಿ ದೈವನ ಗುಂಡುಗೆ ಕಾಡ್ದಿಯೇ ಬಲಿಷ್ಠ ಮೀಂಡಿ ಮಾಯ ಮಲ್ತೀರಿ ಇವನ ಮಾಯ ಮಲ್ತದೆ ಮಗ ಸಿರುಗಾತಿನ ದೈವ ನಿರೂಪಣೆಗೆ ಕಂಡು ಇವರಿಗೆ ಮುಷ್ಟಿಗೆ ಬತ್ತರಿಸಿ ಕಾರಣ ಸಾರ ಪಟ್ಟು ಕುಡಿದೆಲ್ಲ ಕುತ್ತಾಡಿ ಎನ್ನ ನಿತ್ಯ ಸೇವೆ ಕರ್ತೋದಿನ ದೇವಯ್ಯ ಅತ್ತ ಅಪ್ಪಟ ಸಾಮಾನ್ಯ ಮೂರ್ತಿ ಅನಸ್ತು ಸರ್ವ ಕಾರ್ಯಗಳ ದೇವರ ಅನುಗ್ರಹ ಕೊರದು ಹೊರಗಜ್ಜೆ ಕಿಂಜು ಗುಡ್ಡದ ಮಣ್ಣು ತೂರಗ ತೋಜಿಂದ ಲೆಪ್ಪು ನಮ್ಮ ಕೊಂದಿಲ್ಲಿ ಆಜ್ಞಾದಾರ್ಲದ ಬುಣ್ಕ್ಯದ ಗಂಡಾದ ಮೆಳದ ದಿನ ಕಡಪಂದೆ ವಾರದ ಆಟದ ತಿಂಗಳು ಮುಟ್ಟಲ್ಲ ಕಿಂಜು ಗುಡ್ಡದ ಮರಣ ಭಕ್ತಿಯ ಯೋಚನೆ ಮಲ್ದಿರ ಆ ಕಾರ್ಯರ್ಥನು ಯಾರು ಮಲ್ಕೊಂಡು ಒಂದು ಸೇವನೆ ಸ್ವೀಕಾರ ಮಾಡ್ತಾನೆ ಈ ಮಣ್ಣು ಮಲಮಲ್ಲ ಬೂತಲ್ ಮದಿ ಎಂಚ ಮಣ್ಣು ತಿಂದು ಸಾಯ್ಪನೆ ಹೆಂಗೆ ಮೂಕರಿ ಬಿತ್ತು ಮಣ್ಣು ಆದಿಲ್ಲ ಮಲಮಲ್ಲ ಬೂತಲ್ ಮತಿ ಎಂಚ ತಿಂದು ಸಾಯ್ಪನ ಹೆಂಗೆ ಮೂಕರಿ ಬಿತ್ತು ಮಣ್ಣು ಆದಿಲ್ಲ ಸುರ್ತೇನೆ ಒನಸ್ತೇನೆ ಸುರ್ತ ಬಂತೆಡ್ಡೆಗೆ ಭಕ್ತರ ಒನಸ್ತೇನೆ ಕೊಡ್ತು ಬಿಡು ಪಂಚಾಮ ಚಪಾತಿ ಸಾಯಿಪನ ಮತ್ತೆ ಊಟು ನೆಕ್ಕೆ ಬಾಯ್ಯ ಮೆದುವಾಡುಂದ ಅಜ್ಜ ಉಂಡು ಅದಂತ ಉಂಡು ಬಾಯಿ ಕನ್ನ ಗಾಳಿ ಆರ ಬೆಲೆ ಕನ್ನ ಇವತ್ತು ಬೆಳೆ ಕಾಯಿ ಬಾಯಿ ಸುದ್ದ ಮತ್ತೊಂದು ಆಯ್ತಾ ಅಮೃತಗಳಿಗೆ ಪಂಚಾಮೃತಗಳೇ ಅಮೃತಗಳು ಪಂಚಾಮೃತ ಆರು ಜಾಬೆ
ಭೂಮಿ ದೂಸಿ ಕುಲ್ಲಾಪಿಸಿದ ಮರ್ಯಾದೆ ಪಡಪಡ ಗ್ರಾಮಲ್ಲ ಪತ್ತೆರೆ ಕಡಿಗಳು ಬಿಡಬಿಡ ಬಲಿ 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 ಬರ್ತಾ ಸ್ವಾಮಿ ಜಗರಾಜ ಗೋರ್ಧಪ ಸರ್ವಶಕ್ತಿಲೆ ಪ್ರಾರ್ಥನೆ ನಾಗಮಂಡಲ ಬ್ರಹ್ಮೇರಿಕು ಬ್ರಹ್ಮಮಂಡಲಾಯ ಮರೆಯ ಪಂಡಿತಬಲಿನೇಮಾಯ ಚಂಡಿಕಯಾಗ ದೇವಿಯರಿಗೆ ಹುಡುಗಿಯರೊಂದು ಚಿತ್ರ ಕೋಸಾಂಡಲ ಬಲಿಕು ಬಲಿ ಪೂಜೆ ಕಟ್ಟೆ ಪೂಜೆ ಜಲಕ ಪೂಜೆ ಅದು ಗೊಂಡಲ ದೈವರಾಜ ಗೋರ್ಧಪ ಎಡಾಫಲ ಶಕ್ತಿಲೆ ಕಾರ್ಯಮಾಡು ಪಾಕಿಸ್ಮಾರ್ ಜಬುಡು ಮುಂಜು ಮರಟ್ಟು ನೇಮ ಬಲಿಬೋಧದ ಸೇವೆ ಆ ಪ್ರಕಾರಾದಿ ಕಾರಣ ನಮ್ಮ ದೇವಿ ಹೃದಯ ಮಾಯಕರಣ ಬುದ್ಧಿವಂತಿಕೆ ಪ್ರಕಾರವಾದ ಬಲಿಮೋಹದ ಸೇವೆಯನ್ನು ಮನೆಗೊಂಡಾರ ಸಂತೋಷ ಮಧ್ಯಲ ಕಾಡು ಆ ಪ್ರಕಾರವಾದ ಈಗ ಆಯಾದ ಶಕ್ತಿ ಇದರಲ್ಲಿ ತತ್ವನ ವಿಧಾನಗಳು ಮಂತಿನ ಚಿಂತಿನ ಕಾರ್ಯಭಾಗ ಮಂತಿನ ಚಿಂತಿನ ಸೇವೆ ಇವೆಲ್ಲ ಪೂರ್ವಕರಣ ಕಾಲೋಡು ವಾರು ಮುಡಿದ ಸೇವೆ ಮಾಡ್ಕೊಂಡು ಬೈದರ್ಮ ವಿಚಾರಗಳಲ್ಲಿ ಕಿರಿಯ ಬಾಲಿಯಲ್ಲಿ ಗೋಚರಿಸಿ ಬೆಂಗಲ್ ಮಗನ ಚಿಂತಿನ ಸೇವೆ ಅನೇಕ ಥರ ದೇವಿ ಕಮ್ಮಿ ಕುಟುಂಬದ ಪಿರಾಪದ ತುಮ್ಮಾಂಡರ ಮಾಯವಂತಪ್ಪತ್ತಂದ್ರೆ ಅಮೃತ ಕಲಿಗಡೇರಾಯಣ ಚಿಂತಿನ ಮಹಾಗಣಪತಿ ಬಲಸನ ಚಿಂತಿನ ಮನೆಯಾರನು ಕಣ್ಣಾರು ತೂತು ಗಾಳಿಯಾರ ಸ್ವೀಕಾರ ಬಂತಂದು ಅಮೃತ ಕಲಿಗಡ್ಕೊಂಡು ಕೊಟ್ಟು ದೇವರಾಜ ಕೋಟ ಬಲಶಕ್ತಿ ಬಣ್ಣಕ್ಕೆ ತನಗೆ ತಿರ್ತಿಲ್ಲ ಅಡ್ಡದಿಲ್ಲ ಅಂತ ಇದು ಅನ್ನತ್ತ ಕವರ್ ಇದ್ದ ಕವರ್ ಹೊಸದ ಕವರ್ ಆ ತಿಪ್ಪದ ಬೇರೆದಿಲ್ಲ ಕುಂತುಕಾಗು ಹೌದು